ಹ್ಞೂ ಎಂಕುಲು ಬತ್ತ ಗೈಸ್ ನಿಕ್ಲ ಬಲಿ ಬನ್ನಿ ಗೈಸ್ ಮಾತಾಡೋಣ. ಎಂಕುಲು ಬತ್ತ ನಿಕ್ಲು ಬಲೆ ಏರುಲ್ಲರು. ಮೂಜಿ ಜನ ಇಡ್ಡುಲ್ಲೇರು ಕಮೆಂಟ್ ಒಳ್ಳೆ ಗೈಸ್ ಪಾತಿರ್ಲೆ ಇಂಚಲ್ಲರು. ಖುಷಿ ಬತ್ತೀರ್ ಹಾಯ್ ಪನೊಂದುಲ್ಲೇರ್ ಹಾಯ್ ಎಂಚಲ್ಲರು ಒನಸಾಂಡೆ ಏರ್ನ ಲೈಕ್ ಕೊರ್ ಜರ್ನ ಕೊಂಚ ಲೈಕ್ ಕೊರ್ಲೆ. ಇರ್ನ ಪುದರ್ದಾದೆ ಖುಷಿ ಚಾನೆಲ್ ಇರ್ನ ಖುಷಿ ಅಕ್ಕ ಪುದರ್ ಮುರಾಣಿ ಪಂಡಾರ ಗೊತ್ತುಜಿ ಮಾರೆ. ಖುಷಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲವೇ. ಖುಷಿ ಅಕ್ಕ ಉಲ್ಲರೆ ಮತ್ತೆ ಎಂಕ್ಲೆಮ್ಲ ನೆಟ್ವರ್ಕ್ ಪ್ರಾಬ್ಲಮ್ ಈ ನನ್ ಗೊತ್ತುಜ. ಲೀಲಾಧರ್ ಹಾಂ ಖುಷಿ ಚಾನಲ್ ಇರ ಅನ್ನೆತೆ ಅಣ್ಣೆ ಅಣ್ಣೆ ಯಾರ ಅಕ್ಕತ್ ಪಂತನ ಆರ್ ನೇಮ ಬ್ರದರ್ ಅರ್ನ ಪುದರ್ ದಾದ ಪಂಡೇರ್ ಗೊತ್ತಾಯ್ತು ಅವನೊಂದು ಮನೆ. ಈರಣ್ಣ ಪುದರ್ ಬಂತೇರ ಅರ್ನ ಡೈಲಿ ಬತ್ತ ಲೈವ್ ಬತ್ತೇರ ನೆನಪಾಪುಂಡು. ಓ ನಾಗೇಶ್ ನೀನು ಬೇಗ ಬತ್ತೀರ ಜೈ ಓ ಶ್ರೀರಾಮ್ ಜಿ ಜೈ ಶ್ರೀರಾಮ್ ಜಿ. ಬಲೆ ನಾಗೇಶ್ ಬಲೆ ಲೈಕ್ ನಾಗೇಶ್ ಕೊರ್ಯಾರ ಅನ್ನ ಆರ್ ಕೊರ್ಪೇರು. ಖುಷಿ ಅಕ್ಕ ಲೈಕ್ ಕೊಡ್ತು ಜರ ಅಂದ್ ಖುಷಿ ಅಕ್ಕತ್ತ ಖುಷಿ ಅನ್ನೆ ಅಕ್ಕತ್ ಮಾರೆ ಖುಷಿ ಅನ್ನೆ ಅನ್ನೆ ಅವು ನಾಗೇಶ್ ಅನ್ನ ಹಾಯ್ ಗುಡ್ ಈವ್ನಿಂಗ್ ಶುಭಾಕ್ಕಲ ಬತ್ತೇರ್ ಓ ಹಾಯ್ ಗುಡ್ ಈವ್ನಿಂಗ್ ಶುಭಾಕ್ಕ. ಲೈಕ್ ಜರ್ನ ಕೊಂಚ ಲೈಕ್ ಕೊರ್ಲಿ. ಹಾಯ್ ಹಾಯ್ ಶುಭಾಕ್ಕ ಲೈಕ್ ಕೊರ್ ಜರ್ ಯಾರಾರು 2 ಜನ ಲೈಕ್ ಕೊರ್ ಜರ್ ಲೈಕ್ ಕೊರ್ಲಿ. ನಾಗೇಶ್ ಅನ್ನೆ ಬಾರಿ ಅಪರೂಪ ಆತೀರಿ ಇನಿ ಬೇಗ ಆತೀರಿ ನಾಗೇಶ್ ಬಾರಿ ಅನ್ನೆ. ಪಿರಿ ಆತಿರ್ ನಾಗೇಶ ನಿತ್ಯ ನಾಗೇಶ್ ಅಣ್ಣೆ ತೂವರ್ನ ಇಜ್ಜಾರ್ ದಾಂತಿಪ್ಪುನಗ ನಾಗೇಶ್ ಅಣ್ಣೆ ಲೈಕ್ ಕೊರಿಯರ್ಗೆ. ಆಯಿಷಾ ಶೆಟ್ಟಿ ಫಸ್ಟ್ ಟೈಮ್ ಅದ ಭಯಂಕರ ಮಾರ ಇರು. ಏರಿ ಆಯುಷಾ ಶೆಟ್ಟಿ ಯಾರ್ಲು ಫಸ್ಟ್ ಟೈಮ್ ಲೈವ್ ಬತ್ತನಂದ ಭಯಂಕರ ಆಯುಷಾ ಇರ್ ಬಂಡದ ಅದ ಗೊತ್ತಾಯ್ತು ಆಯುಷ್ ಶೆಟ್ಟಿ. ಅಂಚ ಆಯುಷ್ ಬ್ರದರ್ ಎಂಚಲ್ಲರು ಒನಸಂಡೆ. ಆರ್ ಭಯಂಕರ ಉಂಡು ದಾದ ಹಿಂಗೆ ಅರ್ಥ ಆಯ್ತು. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಸೋಡಾ ಲೈಕ್ ಕೊರ್ಲೆ ಸರ್ಬತ್. ಲೈಕ್ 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 ಏರ್ ಲೈಕ್ ಕೊರ್ತುಜೆರ್. ಆಯುಷ್ ಬ್ರದರ್ ಉಲ್ಲಾರ ಈ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ಅಂದ ಆಯುಷ್ ಬ್ರದರ್. ಅರೆ ಭಯಂಕರ ಒಂಡಿ ದಾದಕ್ ಭಯಂಕರ ಒಂಡಿ ನರ್ತಾಗಿಂಕ್. ನಾಗೇಶ್ ಅಣ್ಣ ದೂರ ಹೋತಾರಿ ಒನ ಸಾಂಡಗೆ ಏನಂದಿಲ್ಲ ಶುಭಾಕ ಒನ ಸಾಂಡ್ ಸಾಂಡ್ ಶುಭಾಕ ಇಲ್ಲ ಇನಿ ಎಗ್ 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 ಇರೇದಾದ ಎಗ್ ಗ್ರೇವಿ ಸ್ಪೆಷಲ್ ಇತ್ತುಂಡು. ಎನ್ನ ಪುದರ್ ಖುಷಿಟ್ ಎನ್ನ ನಿಕ್ ನೇಮ್ ಇರ್ನ ಪುದಾರ್ ದಾದ ಖುಷಿ ಅನ್ನ ಈರ್ನ ಪುದಾರ್ ದಾದ. ಗೋಪಾಲ್ ಕೃಷ್ಣನ ಹತ್ರ ಹಾಯ್ ಪನ್ನೊಂದುಲ್ಲೆ ಹಾಯ್ ಹಾಯ್ ಗೋಪಾಲ್ ಕೃಷ್ಣನ್ ಎಂಚಲ್ಲರು. ಸತೀಶ್ ಅನ್ನ ಮದುವೆಗೆ ಹೋಗಿ ಬಂದು ಕುಳಿತು ಅವರ ಮನೆಗೆ ಬಂದು ನನ್ನ ಮನೆಗೆ ಬಂದೆ. ಸತೀಶ್ ಅಣ್ಣ ಮದ್ಮೆ ಅಂಡೆ ನಾಗೇಶ್ ಅನ್ನ ಇರಾರ ಮದ್ಮೆ ಬೋದಿತ್ತಾರ ಮಾರ ಓ ಸತೀಶ್ ಅಣ್ಣನ ಮದುವೆಗೆ ಹೋಗಿ ಬಂದು ಕುಳಿತು ಅವರ ಮನೆಗೆ ಬಂದು ನನ್ನ ಮನೆಗೆ ಬಂದೆ ಓ ಪಂತುನೆ ಎಜ್ಜಿ ಮಾರ ಎಂಕ್ಲೆಗಾರ. ಕುಳ್ಳಿ ಬೊಕ ಒತ್ತು ಕುಳ್ಳಿಯರ ಎಂಗೆಲ್ ರೋಸ್ಟ್ ಅಂದೆ ನಾಗೇಶ್ ಅನ್ನ ಎಂಕ್ಲೆ ಪಂತಿಜೆರ್ ಮಾರ ಇರೆ ಮಾತ್ರ ಪಂತಿನಿ ಅಂದ್ ನಾಗೇಶ್ ಅನ್ನ. ಈರ್ಲ ಒಂಜಿ ಪಂಡಿಜೆರತ್ತ ಮಾರ ಎಂಕ್ಲೆಗ್ ಇಜಿನೆ ಎಂಕ್ಲೆ ಬರ್ಪೆದತ್ತ ಛೇ. ಅವಳಿ ಮಾರ ನಾಗೇಶ್ ಅನ್ನ ಇರ್ ಬಾರಿ ಗಮ್ಮತ್ ಇತ್ತುನತೆ ಎಂಕ್ಲೆ ಇತ್ತೆ ಪನ್ಪುನತೆ ಇರ್ ಪೋದು ಅತ್ತುದು ಆರ್ ಒಂಜಿ ಪಂಡೆರ ಮಾರ್ರೆ. ಮಲ್ಪೊಲಿ ಅಜಲ್ನಿ ಇಂಚ ಮಲ್ಪೊಲಿ ನಾಗೇಶ್ ಅನ್ನ ಇರ್ ಮೋಸ ಮಲ್ಪೊಲಿ ಇರ್ಲ ಅಂಜಲ್ ಮೋಸ ಮಲ್ತಾರತ್ತ.
ಐ ಕೊರಿಯರ್ ಆಯ್ತಾ ಅರ್ದೋಡು ಯಾನ್ ಈರೊಂದು ಎಡ್ಡೆ ಜನ ಅಂದ ಎನ್ನುತ್ತೀನಿ ನಾಗೇಶನ್ನ ಅರ್ದೋಡು ಕೈ ಬಿಡಿಯರ್ ಆಯ್ತು ಇವನ್ ಈರ್ ಪೂರ ಗಮ್ಮತ್ತಾಯಿ ಬೊಕ್ಕ ಯಾನ್ ಪೋದು ಬತ್ತೆ ಪೊನೊಂದುಲ್ಲಾರತ್ತ ಛೇ ಬಾರಿ ಬೇಜಾರಾಣೆಂಕ್ ರಾವೋಲಿ ಮಾರೆ ಓಲಿತ್ತು ನೀ ಮದ್ಮೆ ಕುಡ್ಲಾಡೇನ ನಾಗೇಶನ್ನ ಕುಡ್ಲಾಡೇನ ಮದ್ಮೆ ಆರು ಭಯಂಕರ ಪಂಡಿರತ್ತೆ ಅರ್ದುರೇರು ಆಯುಷ್ ಬ್ರದರ್ ಉಲ್ಲಾರ ಆರು ಭಯಂಕರ ಪಂಡಿರ್ದು ಅದಕ್ಕೆ ಭಯಂಕರ ಅನ್ಕಿನ್ನೆ ಆನ್ಸರ್ ಕೊಡ್ಜಾರ ಅದು ಬ್ರದರಾ ಸಿಸ್ಟರಾ ಏರಿಂದ ಗೊತ್ತುಜಿ ಅದು ಒಂಜು ಕಮೆಂಟ್ ಬರ್ದು ಎಂಕ್ಲಿಗೆ ನಾವು ಆನ್ಸರ್ ಕೊಡ್ತೀನಿ ಕಮೆಂಟ್ ಕೊಡೋ ಇಂಚನೆ ಗೊತ್ತಾಗ್ತದೆ ಏರ್ದಾದ ಅಂದು 4 ಜನ ಉಳ್ಳೇರು ಈರ್ನ ಪುದಾರ್ದ ಆಯ್ತಾ ಯಾನ್ ಈರ್ನ ಪುದಾರ್ಕೆ ಎನ್ನಿ ಮಾರಿ ಈರ್ ಪಂಡಿಜರ್ ಇತ್ತೆನ್ನ ಪುದಾರ್ ದಾದ ಅಂದ್ ಈರ್ಕೇನ ಅಂದುಲ್ಲಾರು ಖುಷಿ ಬ್ರದರ್ ಎನ್ನ ಪುದಾರ್ ಸುರೇಂದ್ರ ಅಂದ್ ಎನ್ನ ಪುದಾರ್ ಸುರೇಂದ್ರ ಈರ್ನ ಖುಷಿ ಪುದಾರ್ ಲೀಲಾಧಾರ ಅಂದುಂಡವ್ ಲೀಲಾಧಾರೇನ ಈರ್ನ ಪುದಾರ್ ಖುಷಿ ಬ್ರದರ್ ಈರ್ನ ಪುದಾರ್ ಲೀಲಾಧಾರೇನ ನಾಗೇಶನ್ನ ಇನಿ ಅಂಚಪುರ ಇನಿ ರಜೆನೇರ್ನ ಡ್ಯೂಟಿಗ್ ಮದಿಮೆ ಪೋತಿನ ರತೆ ಭಯಂಕರ ಮಾರೆ ನನಗೆ ಎಗ್ ರೋಸ್ಟು ಅಂದೆ ಶಿಬಾಕರೆ ಎಗ್ ರೋಸ್ಟಾ ಓಕೆ ಓಕೆ ಎಗ್ ಗ್ರೇವಿ ಎಗ್ ರೋಸ್ಟು ನಮಗೆ ಎಗ್ ಗ್ರೇವಿ ಆಜು ಜನ 7 ಜನ ಉಳ್ಳೇರು ಎಸ್ ಬನಂದುಲ್ಲೇರು ಎಸ್ ಎಸ್ ನಾಗೇಶನ ಅವಲ್ ಪೋಯಾರು ಜ್ಯೂಸ್ ಕೊನಾರ ಪೋಯರ ಕಡಿಮೆ ಅಪ್ನೇಕ್ ಆಜು ಜನ ಉಳ್ಳಾರು ಕಮೆಂಟ್ ಬರಲೆ ಪಾತಿರ್ಲೆ ಅక్కడ ಕೆದಿದರೊಂದಿಲ್ಲೇರು ದಾದ ಪಾತಿರ್ವೇರು ಮಗಳೊಂದು ಅక్కడ ಪೋಯಿರು ಶಿಬಕ ಬಿದ್ದಾಡ್ಯಾರ ಓಕೆ ಬಾಯ್ ಬನಂದುಲ್ಲೇರು ಓಕೆ ಓಕೆ ಬಾಯ್ ಇದು ಪೊಟ್ಟು ಬತ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಯಾರು ಫಸ್ಟ್ ಬೈದಿರಿ ನೀ ಬೇಗ ಬೈದಿರಿ ಶಿಬಕ್ಕ ಜಿನ ಲೇಟ್ ಆಪುಂಡು ನಾಗೇಶನ್ನೆಲ್ಲ ಬೇಗ ಥ್ಯಾಂಕ್ ಯು ಟಾಟಾ ಟಾಟಾ ಬಾಯ್ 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 ಟಾಟಾ ನಾಗೇಶನ್ನೇ ಬತ್ತದ ಪೋಯರ ಅಂದ್ ಮಾರೆ ನಾನು ಬಿಸಿ ಇಲ್ಲೇರ ಅಂದ್ ಅರೆಗೆ ಮದಿಮೆದಿಲ್ಲ ತಿಂದದು ಓಲ್ಲ ಮದಿಮೆದಿಲ್ಲಡೆ ಉಲ್ಲಾರ ಓಲ್ಲಾರಿ ನಾಗೇಶನ್ನ ಅದು ಗುರ್ಸೋತಾಯ್ಜಿ ಅಂತೀರ ಸೀದಾ ಪೋಯಾರ ರೆಸ್ಟ್ ಮಾಡ್ಬಿಡತಿ ಮಧ್ಯಾಹ್ನದ ತಿಂದಿದ್ದು ಡಿನ್ನರ್ ಮದಿಮೆದ ವನಸ್ಪುರ ಎನ್ನ ಪುದಾರ್ ಖುಷಿತ್ ಈರ್ನ ಪುದಾರ್ ಖುಷಿತ್ತಾ ಓಹೋ ಅಂಚ ಅದು ಒಂದು ಬರೋ ಒಂದಿತ್ತಿರಲ್ಲ ಇವಾಗ ನೆನಪಾಪ್ನಾರ ಪುದಾರು
ಸುರೇಂದ್ರ ಹೆಗಡೆ 10. ಮಂಜುನಾಥನ್ನ ಲೈಕ್ ಕೊರ್ಜನೊಂದು ಲೈಕ್ ಕೊರ್ಲಿ ಮಂಜು ಅಣ್ಣ ಅಂಜಿ ಲೈಕ್ ಕೊರ್ಲೇವೆ. ಡಬಲ್ ಟ್ಯಾಪ್ ಮಲ್ಪ್ಲಿ ಸ್ಕ್ರೀನ್ ನಿಮಿತ್ತ ಲೈಕ್ ಬೋರ್ಂಡು. ಖುಷಿತನ್ನ ಲೈಕ್ ಕೊರಿಯರೆ. ಖುಷಿ ಅಣ್ಣ ಲೈಕ್ ಕೊರ್ಜನೊಂದು ಲೈಕ್ ಕೊರ್ಲಿ ಡಬಲ್ ಟ್ಯಾಪ್ ಮಲ್ಪ್ಲಿ ಒಂಜಿ ಲೈಕ್ ಬೋರ್ಂಡು. ನಾಗೇಶ್ ಅಣ್ಣ ಒಂಜಿ ಲೈಕ್ ಕೊರ್ಜನೊಂದು ಲೈಕ್ ಕೊರ್ಲಿ ಡಬಲ್ ಟ್ಯಾಪ್ ಮಲ್ಪ್ಲಿ ನಾಗೇಶ್ ಅಣ್ಣ ಕಡೆ ಕೊಡ್ತೀರ ಬರ್ನಗನೆ ಕೊರೊಂದು ಬರ್ಪೀರ ಅರೆ ಎಣ್ಣೆ ಫಸ್ಟ್ ಟೈಮ್ ಜಾಯಿನ್ ಆಯ್ನ ಕೆಲವು ಮತ್ತೆ ಕಮೆಂಟ್ ಪಾಡ್ವೇರು ಲೈಕ್ ಕೊರ್ಪುಜರತೆ. ಕುಸಿತ್ ಚಾನೆಲ್ ಟಾಟಾ. ಕೈದೆ ತೊಂದುಲ್ಲೆರ ಟಾಟಾ ಮಲ್ತೊಂದುಲ್ಲೆರು. ಏನ ಧರ್ಮಸ್ಥಳನೇ ಮುರಾಣಿ ಧರ್ಮಸ್ಥಳ ಪಲ್ಲೆ ಕಾಂಡು. ಖುಷಿ ಅನ್ನ ಧರ್ಮಸ್ಥಳನ. ಓ ಚಾಣ ನಾಗೇಶ್ ಅನ್ನ 90 ಬಂತು. ಕುಡೀರಿ ಕುಡೀರಿ. ಗೊತ್ತುಜಿ ಎಕಡೆ ಬರ್ತನೆ ಯಾವುಜೆ ಮದ್ಮೆದವಳು ನಾಗೇಶ್ ಅನ್ನ. ಟೈಟ್ ಮಲ್ ಬಂದಾಜಿ ಸರೋಜ ಯಾನ್ ಇತ್ತೆ ಕೊರಿಯೋ ಸರೋಜಕ್ಕ ಭಾರಿ ಅಪರೂಪ ಮಾರೆ. ಸರೋಜಕ್ಕ ದೂರ ಬೋದಿತ್ತೇರು. ಯಾನಿತ್ತ ಗೋರ್ನಿ ಸರೋಜಕ್ಕ ಕೊರಿಯರ್ಗೆ ಅಂಚ ನೀರು ಕೊಡ್ತುಜೀರು ಮಂಜನ ತನ್ನೆ ಕೊಡ್ತುಜೇರಾ ಅಂದು. ಸರೋಜಕ್ಕ ಎಂಚಲ್ಲಾರು ಸರೋಜಕ್ಕ ಕೊರಿಯರ್ನ ಪನ್ಪಿರಾರೆ ಲೈಕ್ ಕೊರಿಯ ಅಂದು. ನಾಗೇಶನ್ನೆಲ್ಲ ಪನ್ಪೇರು ಲೈಕ್ ಕೊರಿಯನೆ ಲೈಕ್ ಕೊರಿಯ ಎಂದು. ಯಾನಿತ್ತೆ ಕೊರಿಯ ಬಂಡೇರ್ ಲೈಕ್ ಕೊರಿಯರ ನನ್ ಗೊತ್ತುಜಿ ಸರೋಜಕ್ಕ. ಗುಡ್ ನೈಟ್ ಅತ್ತಿತ್ತ ಅಂಗಡಿ ಡುಲ್ಲೆರ ಅದಲ್ಲ ದಲ ದಲ ಕೊರಿಯರ್ ಅವಳು ಅಂಗಡಿದಾಗಲಿ ಈರ್ ಕೋಡೆ ಅಜ್ಜೇರ್ ನಡೆ ಪೋತಾರ. ಏರ್ನ ಅಜ್ಜೇರ್ ನಡೆ ಹಾ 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 ಅಜ್ಜಿ ಕತೆ ಕೋಡೆ ಅಜ್ಜೇರ್ ನಡೆ ಅಂದ ಕೋಡೆ ಅಜ್ಜೇರ್ ನಡೆ ಹೋತನು ಅವಳು ಶಿಕಾರಿ ಬರೆತ್ತನತೆ. ಶಿಕಾರಿಗೆ ಪೋಯಿನಿ ಅಂಚ ಅಜ್ಜೇರ್ ನಡೆ ಅವಳು ಅಜ್ಜಿಲ ಎತ್ತೀರಿಯ ಸರೋಜಕ್ಕ. ಸತೀಶನ್ನೇ ಬರ್ತೀರ ಹಾಯ್ ದನಿಕ್ಕುಲು ದನಿಕ್ಕುಲ್ಲು ದನಿಕ್ಕುಲು ಅಲ್ಲೇರು ಮಾರೆ ಸತೀಶ್ ಅಣ್ಣ. ಇರೇ ಮದ್ಮೆ ಅಂಡಿಗೆ ಅತ್ತೆ ನಾಗೇಶ್ ಅನ್ನೆ ಪಂಡೇರು ಸತೀಶ್ ಅಣ್ಣ ಇರ ಮದ್ಮೆಗೆ ಬಾರಿ ಗಮ್ಮತ್ತಿತ್ತು ಬಂಡೇರು ನಾಗೇಶ್ ಅನ್ನೆ. ಇನ್ನು ಬೇಗ ಒಯ್ದೇರು ನಾಗೇಶ್ ಅನ್ನೆ. ಸತೀಶ್ ಅಣ್ಣ ಮದ್ಮೆಗೆ ಪೋದು ಬರ್ತೀನಿ ಬಾರಿ ಗಮ್ಮತ್ತಿತ್ತು ಬಂಡೇರು. ಮದ್ಮೆ ಇಲ್ಲಾಡ್ ಕುಳ್ಳುದಿಗೆ 6 ಕುಳ್ಳುದೇರು ಲೈಕ್ ಕೊರಿಯಾರ ಸತೀಶ್ ಅಣ್ಣ. ಸತೀಶ್ ಅಣ್ಣ ಲೈಕ್ ಕೊರ್ಪೇರು. ನೆಟ್ವರ್ಕ್ ಪ್ರಾಬ್ಲಮ್ ನನಗೆ ಗೊತ್ತಿಲ್ಲ ಲೈಕ್ ಬರೋಂಗಿಜ್ಜಿ ನೋಡ. ಇನಿ ರಾತ್ರಿ ಮನೆಯಲ್ಲಿ ಡಿಜೆ. ಇನಿ ರಾತ್ರಿ ಡಿಜೆ ಉಂಡ ಅವಲಿ ಮಾರೆ. ಸತೀಶ್ ಅಣ್ಣ ಇಲ್ಲಡ ಡಿಜೆ ಯಬ್ಬಾ ಎಂಕ್ಲೆಗ್ ಪಂಡಿಜೇರು ಅಂದಿ ಎಂಕ್ಲೆ ಪಂಡಿಜೇರು ಎಂಕ್ಲೆ ಪಂಡಿಜೇರು ಎಂಕ್ಲೆಗ್ ಪಂಡಿಜೇರು ಮಾರ್ರೆ ಪೂರ ಇರುವೇರೆ ನಾಗೇಶ್ ಅನ್ನೆ ಬೋದಿತ್ತೇರ್ಗೆ ಎಂಕ್ಲೆದಲ್ಲ ಬಂತು ಇನಿ ರಾತ್ರಿ ಡಿಜೆ ಇಲ್ಲ ಡಿಜೆ ಉಂಡುಗೆ ಎಂಕ್ಲೆ ಒಯ್ಕ್ಲ ಪಂಡಿಜೇರು ಮಾರ್ರೆ. ಮದಿಮೆ ಆಂಡಿ ಅನ್ನ ಮಾರೆ ಎಂಕ್ಲೆ ಪಂಡಿಜೇರತ್ತ ಮಾರ್ರೆ. ಈರ್ ಗುಟ್ಟುಡೆ ಮದಿಮೆ ಆಯ್ನತ್ತ ಎಡ್ಡೆ ಜನ ಮಾರೆ ಸತೀಶ್ ಅಣ್ಣ. ಅಗ 2 ಜನ ಒಟ್ಟಿಗೆ ಆಯ್ನಿ ಅಂದ್ಯ ಸರೋಜಕ್ಕ ಇತ್ತಪ್ಪ ನಂದುಲ್ಲೇರು 2 ಜನ ನಾಗೇಶ್ ಅಣ್ಣ ಎಲ್ಲ ಸತೀಶ್ ಅಣ್ಣ ಎಲ್ಲ ಒಟ್ಟಿಗೆ ಆಯ್ನಿ ಮದುವೆ. ಎಂಗ್ಲೆ ಏರೆಗ್ಲ ಪಂಡಿಜೇರತ್ತ ಮಾರೆ ಬಾರಿ ಬೇಜಾರಾಂಡು. ಹೇಮಕ್ಕ ಬತ್ತೇರು ಹಾಯ್ ಹೇಮಕ್ಕ ಎಂಚೊಲ್ಲಾರು ಒನಸಾಂಡ ಹೇಮಕ್ಕನ ಹೇಮಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ ಎಂಚೊಲ್ಲಾರು ಹೇಮಕ್ಕ. ಸತೀಶನೇ ದೂರ போயிரு ಮಾರ ಯಾರು ಖಾಲಿ ಮದಿಮೆ ಆಂಡ್ ಪನರ ಮಾತ್ರ ಬತ್ತಿನ ಅಂದ್ ಮದಿಮೆ ಆಯ್ತ ಮಾರ್ರೆ ಇರ್ಲೊಂಜಿ ಕೇನುಂಚ ಸರಿಯಾ. ಲತಿಕಕ್ಕ ದಾನೆ ಮಾಮ ಹಾಗೆ ನಂದಲ್ಲೇರು ದಾನೆ ಮಾಮಿ ಎಡ್ಡೆ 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 ದಾನೆ ಮಾಮಿಗೆ
ఎడ్డే నీకు ఎంచొల్లరు సౌఖ్య నీకులు ఎంచే ఉల్లారు కేనందులరు ఏమక్క ఓ ఓ ఓ ಲತಿಕಕ್ಕ ಅಂಜಿ ಲೈಕ್ ಕೊರ್ಲೇವೆ ಏನು ಬಾಬಾ ಎಂಕ್ಲು ಹುಷಾರುಲ್ಲ ಏಮಕ್ಕ ಎಂಕ್ಲ ಹುಷಾರುಲ್ಲ ಸತೀಶನ ದಾದ ಡಿಜೆ ಮಾರೆ పొన్ను మామిల్లాగు పోతోలు పొన్ను మామిల్లాగు పోండాని డీజే పాడాడు పొన్ను ఇప్పినాక డీజే పాండ అవి ఆవంది సతీష్ అన్న ఓ పొన్ను మామిల్లాగు పోనా కానీ డీజే పాడాడు ఏమక్క సతీష్ అన్న మదిమే అండికి అతే ఎంక్లే పంత్ చేరి ಗುಟ್ಟುಡೆ ಐನಿಯಗಳು ಡಿಜೆದ ಸೌಂಡ್ಗೆ ಬಲ್ತೀನಿ ಪೊನ್ನುಕೇನೊಂದುಲ್ಲೇರು ಅತ್ತೆ ಏಮಕ್ಕ ಸತೀಶ್ ಅಣ್ಣಗ ಮದಿಮೆ ಅಂಡಿಗೆ ನಾಗೇಶ್ ಅನ್ನೆ ಮಾತ್ರ ಪೋತೀನಿ ಕೇರೆಗ್ಲ ಬಂತಜೇರಿ ಬುಡೇದಿ ಲೈವ್ಗೆ ವರ ಬುಡ್ಪುಜೇರಿ ತುಲೆ ಏಮಕ್ಕ ಬುಡೇದಿ ಲೈವ್ಗೆ ವರ ಬುಡ್ಪುಜೇರಿಗೆ ಇನಿ ಮದಿಮೆ ಆಯ್ನಿ ಏಮಕ್ಕ ಎಂಕ್ಲೆಗ್ ಏರೆಗ್ಲ ಬಂತಜೇರು ಕಾಮಿಡಿ ಅಂದಿ ಏಮಕ್ಕ ಪೊಕ್ಕಡತ್ತು ಸತೀಶ್ ಅನ್ನೆ ಪೋತೀರ ಮದಿಮೆಗ್ ನಮಕ್ ತುಲೆ ಏರೆಗ್ಲ ಬಂತಜೇರು ನಾಗೇಶನೇ మళ్ళా కల్వానగ్లి అగలు మించిన ఏమక్క కూడా సత్య నాకేనందులేరు అంది ఏమక్క సుల్లు దాయివనుడు ಮತ್ತೆ ಅಂತಿದ್ದೀರು ಅದೇನ ಗೊತ್ತುನಾ ಇಂಕಾರ ಪನ್ನಗ ಏನೇ ಅಂದಿ ಏಮಕ್ಕ ನಮಕ್ ಪಂಡಿಜೇರು ಮಾರು ಲೈವ್ ಬರ್ಪರ್ ಮುನ್ನಡೆ ನೆನಪ ಮುನ್ನಡೆ ಬರೋಂತಿರತ್ತ ಏನ ಬುಡ್ ಪುಜ್ಜೊಲ್ಲಿ ಲೈವ್ ಬರ ನಿಂಗೆ ಕವಿ ತಿಳಿಕೆ ಬರ್ತಂಡು ಇನಿ ಮದಿಮೆ ಆಯ್ನಿ ಏಮಕ್ಕ ಇನಿ ಆಯ್ನಿ ಪನಂದೇನೆ ನಾಗೇಶ್ ಎಣ್ಣೆ ಅಂಜಿ ಪೋತೇರ್ಗೆ ಒಲ್ತ ಪೊನ್ನುಗೆ ಪೊನ್ನು ಒಲ್ತ ಅಂದ್ಲ ಗೊತ್ತು ಜಿ ಮದಿಮೆ ಅಂದ್ ಮಾತ್ರ ಗೊತ್ತು ಅವೇ ಆರ್ ಬಿಸಿ ಅಂದ್ಯ ಸರೋಜಕ್ಕ ಅಂಚ ಆರ್ ಬಿಸಿಲಿ ಇರ್ತಲೆ ಒಂಜಿ ಕಮೆಂಟ್ ಲ ಬಾರಿ ಕಡಿಮೆ ಬರೊಂದುಂಡಾರ್ನ ಲೈವ್ ಬರೇ ನನ್ನ ಲೈವ್ ಬರ್ಪುಜೇರ ಅಂದಾರು ಬಿಸಿ ಫುಲ್ ಬಿಸಿ ಆತೇರು ಇನಿ ಸಿಂಗೋಡೆ ಅತ್ತೆ ಮದಿಮೆ ಆಪುಂಡ ಅರೆ ಸಿಂಗೋಡೆ ಲೆಜ್ಜಿ ದಾಲೆಜ್ಜಿ ಬಂಗುಡೆ ಲೆಜ್ಜಿ ಅರೆ ಸಿಂಗೋಡೆ ಲೆಜ್ಜಿ ಬಂಗುಡೆ ಲೆಜ್ಜಿ ಆರು ಆತೇರೇನಿ ಅವು ಸಿಂಗೋಡೆ ಪೂರ ದುಂಬುದಾಗಲ್ಲಡಾಂಡಿ ಇತ್ತೆ ದಾಲೆಜ್ಜಿ ಅರ್ಜೆಂಟ್ ಉಂಡು ಪಂಡೇರತ್ತೆ ಅರ್ಜೆಂಟ್ ಇಪ್ಪನಾಗ ಸಿಂಗೋಡೆ ಲೆಜ್ಜಿ ದಾಲೆಜ್ಜಿ ಅವೇ ಒಕ್ಕಡೆ ಇಜ್ಜಿ ಹೇಮಕ್ಕ ಸತ್ಯ ತುಲೆ ಯಾರು ಕಮೆಂಟ್ ಅಲ್ಲಿ ಅಂದು ಹೇಮಕ್ಕ ಅಂತಲೇ ಯಾರೇ ಪನಂದುಲ್ಲೇರು ಅಂದು ಹೇಮಕ್ಕ ಅನ್ಪನಂದುಲ್ಲೇರು ತುಲೆ ಆರು ಅರ್ಜೆಂಟ್ ಇತ್ತನತ್ತೆ ಅರೆ ಸಿಂಗೋಡೆದ ಪೂರ ನೆನೆಪೆ ಅಜ್ಜಿಗೆ ಆ ಸಿಂಗೋಡೆ ಪೂರ ಮದಿಮೆ ಆತನಾಗ್ಲೆ ಮಾತ್ರ ಹೇಮಕ್ಕ ಮದಿಮೆ ಆವನ್ನಾಗ್ಲೆ ಸಿಂಗೋಡೆ ಅಜ್ಜಿ ಇರೇಗಿನಿ ಬಂಗುಡೇನಕ್ಕೆ ನಂದುಲೆ ಸರೋಜ ಅಕ್ಕ ಇಜ್ಜಿ ಅರೆಗಿನಿ ಬಂಗುಡೇನೆ ಬಂಗುಡೇನ ದಾದನ್ ಗೊತ್ತು ಜಾರೆಗ್ ಬೊಕದಾನೆ ಲೇಜರ್ ಅನ್ನ ಮದಿಮೆಗೆ ದಾದನ್ ಗೊತ್ತುಜ್ಜಿ ಹೇಮಕ್ಕ ಜನ ಜಾಸ್ತಿ ಆಪುಂಡುಗೆ ಬೊಕ್ಕ ಸಿಂಪಲ್ ಡಾಯ್ನಿಗೆ ಕಮ್ಮಿ ಜನಗೆ ನಾಗೇಶ್ ಎನ್ನಂಜಿ ಪೋತೇರು ಎಂಕ್ಲೆಡ ಪೊನ್ನು ತೂಲೆಂದು ಮಾತ್ರ ಪನ್ಪುನ ಅಂದ್ ಎಂಕ್ಲೆಡ ಪೊನ್ನು ತೂಲೆಂದು ಮಾತ್ರ ಪನ್ಪುನ ಆರು ಮದಿಮೆ ಆತೇರು ನನ್ನ ತೂವಡ್ಚಿ ಪೊನ್ನು ನೇಪಾಳಿದ ಪೊನ್ನುಗೆ ಏಮಕ್ಕ ಪೊನ್ನು ನೇಪಾಳಿದಾಗೆ ಬಾರಿ ದೂರದ ಓ ನೇಪಾಳಿಯ ಪನಂದುಲ ರೇಮಕ್ಕ ಅಂದಿಯ ನೇಪಾಳಿದಾಗೆ ಅಂಚಾದೆ ನಮಕ್ ಬಂತುಜೀರು ನೇಪಾಳಿದ ಪೊನ್ನತೆ ಅಂಚ ನಮಕ್ ಬಂತುಜೀರು ನನ್ನ ಲೈವ್ಗೆ ಬರ್ಪನ ಕಷ್ಟ ನಾನು ತೋಜಿ ನಾವು ನೇಪಾಳಿದತ್ತ ಊರ್ದಂಡ ಆತು ಅನಿಲನ್ನೇ ಬತ್ತೇರು ಹಾಯ್ ಜನರೇ ಪನಂದುಲ್ಲೇರು ಹಾಯ್ ಅನಿಲನ್ನ ಬತ್ತೇರು ಲತಿಕಕ್ಕ ತೆಲ್ಲರಡು ಬಾರಿ ಗೌಜಿ ಉಂಡ ತೆಲ್ಲರಡು ಅತ್ತಿ ಲತಿಕಕ್ಕ ಅವು ಅವಳು ಬೇತೆ ದೂರ ಸತೀಶನನ ಊರುಡು ತೆಲ್ಲರಡು ದಾಲ ಎಜ್ಜಿ ಲತಿಕಕ್ಕ ಅವಲೇ ಅವೆ ಸತೀಶನನ ಊರುಡು ಭಾಷೆ ಬರ್ಪುಂಡು ಅರೆಗು ಕೇನ್ಲೆ ಸರೋಜಕ್ಕ ನಂದುಲ್ಲೇರು ಭಾಷೆ ಬರಂದ ಯಾರು ಆತನೆ ಅವು ಭಾಷೆ ಬಕ್ಕ ಕಲ್ಪ ಬೇರಾರು ಅವೇ ಸರೋಜಕ್ಕ ಭಾಷೆ ಕಲ್ಪ ಬೇರಾರು ಆರು ಅಡೆಗ್ ಎತ್ತಿಯರ ನೇಪಾಳಿಗೆ ಅಂದಿ ಅವು ದುಂಬೆ ಸಟ್ಟ ಅದು ಇತ್ತಂಡಿಗೆ ಅವು ಆರು ಪಂತಿಜರಾತೆ ನಿಗಳ ಪೊನ್ನು ತೂಲೆಂದು ಮಾತ್ರ ಬಂದಿತ್ತು ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಅನಿಲನ್ನ ಉಳ್ಳರೆ ಹಾಯ್ ಜನರೇ ಬಂಡೇರ ಅನಿಲನ್ನ ಅಂಜಿ ಲೈಕ್ ಕೋರ್ಲೇವೆ ದಾದ ಕಜುಪು ಅಮ್ಮ ಅಪ್ಪ ಅಣ್ಣನ ದಾದ ಅನ್ಪೇರು ಕೇಳಿ
ನೀನೆಂತದ ಆಯೇ 19 ದಿನ ಮರ್ದು ಹೊಡಿತ ಖುಷಿ ಚಾನೆಲ್ ಥ್ಯಾಂಕ್ ಯು. ನಾವು ಖುಷಿಯನ್ನೇ ಮದುವೆ ಬರ್ತಾರೆ. ನಾಗೇಶನ ದಾದಾಪುರ ಸ್ಪೆಷಲ್ ಇತ್ತಿನಿ ಮದುವೆ ಸ್ವಲ್ಪ ನಮ್ಮ ಪಾತೇರ ಇರದ ನೇಪಾಳಿದ ಬನ್ನತಿ ಗುರ್ತದಿಕ್ಕೋಗಿಯಲ್ಲಿ ನಮ್ಮನ ಗುರ್ತದಿಕ್ಕಂದು ಮಾರ್ರೆ ಅಂಚಿದಾಗ ಪುರ್ಲತ್ತೀಯ ನೇಪಾಳಿದಾಗ ಬಲೂದದು ಕಣ್ಣು ಕೂಡ ಬಳ್ದು ಬಳ್ದು. ಅರೆ ಕಂಗ್ರ್ಯಾಚುಲೇಷನ್ ಸತೀಶ್ ಅಣ್ಣ ಅನ್ನೊಂದು ಕಂಗ್ರ್ಯಾಚುಲೇಷನ್ ಬಲ್ಲೆ ಸತೀಶ್ ಅಣ್ಣ ಗವೆ ನಾಗೇಶ್ ಅನ್ನೆ ತೂತಿನಿ ಪೊನ್ನು ಎಂಕ್ ಅಯ್ಯೋ ಕೊಡ್ತೆ ನಾಗೇಶ್ ಅಣ್ಣಗ ಅಲ್ಲೇ ನಾಗೇಶ್ ಅನ್ನೆ ಪೊನ್ನು ತೂತಿನಿಗೆ ಬದಿ ಬದಿ ಅಂದು ಅಯ್ಯೋ ಕೊಡ್ತೇರ್ಗೆ ಅಯ್ಯೋ ಏನ ಕೊಡ್ತೇರ ಗೊತ್ತುಜ್ಜಿ ಅಯ್ಯೋ 90 ಸರೋಜಕ್ಕ ತುಲೆ ನಾಗೇಶ್ ಅನ್ನೆ ಸತೀಶ್ ಅಣ್ಣಗ ಪೊನ್ನು ತೂತನಿಗೆ ಅಯ್ಯೋ ಕೊಡ್ತೇರ್ಗೆ ನಾಗೇಶ್ ಅಣ್ಣಗ ನಾನು ಅಯ್ಯೋ ಕೊರ್ರಂಡೆ ಬಾಕಿಂಡ ಸತೀಶ್ ಅಣ್ಣ ಖುಷಿ ಅನ್ನೆ ಇಜ್ಜಿ ಬಂದ್ಲೇರ ಆರ್ ಮದ್ಮೆ ಬೋತಿದ್ಯರ್ಗೆ ಹೇಮಕ್ಕ ಅಯ್ಯೋ ಕೊಡ್ತೇರ್ಗೆ ನಾನು ಅಯ್ಯೋ ಬಾಕಿ ಉಂಡ ದಾದನ ಗೊತ್ತುಜ್ಜಿ ಪೊನ್ನು ತುಯ್ನಾಯ್ಕ್ ಕಂಗ್ರಾಚುಲೇಷನ್ ಲೇಟ್ ಉಂಡು ಸರೋಜ ಅಕ್ಕ ಕಂಗ್ರಾಚುಲೇಷನ್ ಲೇಟ್ ಉಂಡ ಇತ್ತೆ ಬರ್ಚಿಗೆ ಯಾರಿಗೆ ಆರ್ ಸೋಡಾ ಪರ್ದು ಎಂಚ ಮಾರ್ರೆ ಆರ್ ಸೋಡಾ ಪರ್ದು ಎಂಚ ಆರ್ ಪೊನ್ನು ತೂತಿರು ಮೇರೆ ಮದ್ಮೆ ಆತಿರು ಬೊಕದಾದ ಆರ್ ಅರ್ಜೆಂಟ್ ಉಂಡು ಬಂತಿರದ ಅಂಚೆ ನಾಗೇಶನ್ ತೀಯರು ನಾಗೇಶನ್ನ ಈರು ಆತಾರ ಅಂದ್ ನಾಗೇಶನ್ನಾಗ ಆತಂಡು ಅರೆಗ ಆತನ್ ನಾಗೇಶನ್ನ ಥ್ಯಾಂಕ್ ಯು. ಕಿರಣ್ ಅಣ್ಣ ಇವತ್ತು ರಾಯ್ ಬಂದ್ರೆ ರಾಯ್ ಕಿರಣ್ ಅಣ್ಣ ಎಂಚೊಲ್ಲರು ಕಿರಣ್ ಅಣ್ಣ ಅಂಜಿ ಲೈಕ್ ಕೊರ್ಲೇವಿ ಕಿರಣ್ ಅಣ್ಣ ಒನಸಾಂಡ ಇರ್ನ ದಾದೆ ಕಜಿಪು ಬರ್ಸೊಂಡೆ ಕಿರಣಣ್ಣ 10 ಜನ ಒಳ್ಳೆ ರಾಜಿ ಲೈಕ್ ಬೇದನು ಮಾರೆ ಲೈಕ್ ಯಾರ ಕೊರ್ಪುಜೆ ಕೆಲ ಕೊರ್ಪೆರಿಗೆಲ್ಲ ಕೊರ್ಪುಜೆ ದಾದೆ ಕಜಿಪು ಅಕ್ಕ ನಂದುಲೆ ರೇಮಕ್ಕ ಎಗ್ ಗ್ರೇವಿ ಎಂಗ್ ಪೆರ್ಗುಡೆ ಕಜಿಪು ಹೇಮಕ್ಕ ಎಂಕ್ಲೆಗೆ ಎಂಕಿನಿ ಪೆರ್ಗುಡೆ ಸತೀಶ್ ಅಣ್ಣ ಮದಿಮೆದೆಲ್ಲ ಕೊಡೆ ಎಂಕ್ ಪೆರ್ಗುಡೆ ಕಜಿಪಿನಿ ಪೆರ್ಗುಡೆ ಬಿರಿಯಾನಿ ಹೇಮಕ್ಕ ದಾದೆ ಕೊಂಡೆದ ಕಜಿಪಾರು ಹೇಮಕ್ಕ ಕಜಿಪು ದಾದ ಅಂತ ಗೊತ್ತು ಹೇಮಕ್ಕ ದಾದೆ ಕಜಿಪು ಸರೋಜಕ್ಕ ಉಲ್ಲರೆ ದಾದೆ ಕಜಿಪು ಸರೋಜಕ್ಕ ಹ್ಯಾಪಿ ಮ್ಯಾರೇಜ್ ಲೈಫ್ ಸತೀಶ್ ಅಣ್ಣ ಅಂದಂದು ಮಾತೆಲ್ಲ ಬಲ್ಲೆ ಹ್ಯಾಪಿ ಮ್ಯಾರೇಜ್ ಲೈಫ್ ಸತೀಶ್ ಅಣ್ಣಗ್ ವಿಶ್ ಮಾಡ್ಪ್ಲೆ ಮಾತೆಲ್ಲ ಸತೀಶ್ ಅಣ್ಣ ಕೊಂಚ ವಿಶ್ ಮಲ್ಪಲೆ ನಾನ ಕೊರ್ರೆಗ್ ಪೊನ್ನ ಮಾಮಿಲ್ಲಾಗ್ ಪೋತೋಲಿ ನಾನ ಕೊರ್ರ ಆಪುಜಿ ಕಾಸು ನನ ಕಾಸು ಕೊರ್ರ ಆಪು ಜೊತೆ ಹೊರಿದಿನ ನನ್ನ ಇಲ್ಲ ಪೊನ್ನ ಇಲ್ಲಡ ಬತ್ತೇವ ಕಾಸು ಕೊರ್ಲೆ ಯಾರನ್ನ ದಿವ ನೋಡ್ಚಿ ಮಾರ್ರೆ ಹೇಮಕ್ಕ ಮೀನಿಗೆ ಕಜಿಪು ಸರೋಜಕ್ಕ ಮುಜೆ ಇಜ್ಜಾಂಡ ಕೇನಂದುಲ್ಲೇರು ಕಿರಣ್ ಅಣ್ಣೆ ಊಟ ಆಗಿಲ್ಲ ಚಿಕನ್ ಸಾರು ಹೌದಾ ಕಿರಣ್ ನಿಮ್ಗೆ ಚಿಕನ್ ಸಾರಾ ಓಕೆ ಓಕೆ ಬ್ಯಾಡ್ ಡ್ಯಾಡ್ ಬೊರ್ಚಿ ಕಜಿಪು ಬನಂದುಲ್ಲೇರು ಬ್ಯಾಡ್ ಡ್ಯಾಡ್ ಆರು ಫಸ್ಟ್ ಟೈಮ್ ಲೈವ್ ಬತ್ತ ನಂದು ಬ್ಯಾಡ್ ಡ್ಯಾಡ್ ಕಜಿಪು ಬೊಡ್ಚಿ ಬನಂದುಲ್ಲೇರು ದಾದೇವ್ ಕಜಿಪು ಬೊಡ್ಚಿ ಆರು ಫಸ್ಟ್ ಟೈಮ್ ಲೈವ್ ಬತ್ತಿನತ್ತೇನಿ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಸೋಡಾ ಸರ್ಬತ್ ಚಾನಲ್ ಗೊಂಚಿ ಕನೆಕ್ಟ್ ಆಯ್ತು ಕನೆಕ್ಟ್ ಆಲೆ ಹೊಸತದಕ್ಲೆ ಅರೆನ ಜ್ಯೂಸ್ ಕೊರೊಂದಿಲ್ಲ ನಾಗೇಶ್ ಅಣ್ಣೆ ಎಡ್ಡೆ ಪೊನ್ನು ತೂಲೆ ಪೂರಾ ಜನಕ್ಲ ಪನ್ಪೆ ಮದಿಮೆಗು ಕುಡ ಪೊನ್ನು ಬೋಡ ಮಾರ್ರೆ ನೇಪಾಳಿ ಜಾತಿ ಬಂದಿದ್ದಾರೆ ಸತೀಶ್ ಅಣ್ಣ ಅಪ್ಪಿ ಜರ್ನಿ ಇವನ್ ಅಂದುಲೆ ನಾಗೇಶ್ ಅನ್ನೆ ಸತೀಶ್ ಅಣ್ಣ ಇರೆಗ ಅಪ್ಪಿ ಜರ್ನಿಗೆ ಫ್ಲೈಟ್ ಕಡ ಪುಡ್ದೇರ್ ತಿರ್ಗಾರ ಬರಕ್ಲಿಗೆ ಸತೀಶ್ ಅಣ್ಣ ಅಪ್ಪಿ ಜರ್ನಿ
ಫ್ಲೈಟ್ ಕಾಟ ಬರ್ತೀರಿ ಎಲ್ಲ ತಿರ್ಗಾರ ಹನಿಮೂನ್ ಹೋದ್ವಲ್ಲಿ. ಹನಿಮೂನ್ ಕಿರಣ್ ಅಣ್ಣೆ ಮಳೆ ಉಂಟಾ ನಿಮ್ಮ ಊರಲ್ಲಿ? ಮಳೆ ಕಡಿಮೆ ಈಗ. ಪೆರ್ಗುಡೆ ಪಂಡರ್ ಇರೆಗ್ ಡಿಲೀಟ್ ಮಾಡ್ತೀರ ಮಾರ ಸರೋಜಕ್ಕ. ಪೆರ್ಗುಡೆ ಪಂಡಾರತ್ತ ದಾದಂದ ಪಾಡ್ದಿತ್ತಾರ ಕಮೆಂಟ್. ಏಮಕ್ಕ ಎಡ್ಡೆ ಪೊಣ್ಣು ಪಂಡ ಎಂಚಾಯ್ ಏಕೆನಂದುಲ್ಲೇರು ಸತೀಶಣ್ಣ ಎಡ್ಡೆ ಪೊಣ್ಣು ಪಂಡ ಎಂಚಾಯ್ ಕೇನಂದುಲ್ಲೇರು. ಕಿರಣ್ ಅಣ್ಣೆ ಹಾಯ್ ಪಾಪು ಪನಂದುಲ್ಲೇರು. ಹಾಯ್ ಮಾಮ ಹಾಯ್ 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 ಮಾಮ ಹಾಯ್ ಮಾಮ ಬನ್ನಿ ಹಾಯ್ ಮಾಮ ಹಾಯ್ ಮಾಮ. ಸರೋಜಕ್ಕ ದಾದ ಡಿಲೀಟ್ ಮಾಡ್ತೀನಿ ನಾವು. ಸತೀಶಣ್ಣ ಎಡ್ಡೆ ಪೊಣ್ಣು ಪಂಡ ಎಂಚ ಏಮಕ್ಕ ಏನಂದುಲ್ಲೇರು. ಗುಣ ಇಂಚ ಗುಣ ಬೋಡು ಒಂದು ಕ್ವಾಲಿಟಿ ಇಪ್ಪು ಇಂಚ ಗುಣ ಬೋಡು ಅಂಚ ಪ್ರಿಪ್ಪು. ಪೊಲೆ ದೊಡ್ಡ ಬೋಚಿ ಚಕನೆ ನಾನೆ ಬೋಚಿ ಚೇಚರ ಟಿಕ್ಲು ಪೊಲೆ. ಸಂತೋಷ್ ಕುಮಾರ್ ಬಾಲೆಗ್ ನಮಸ್ತೆ ಪನಂದುಲ್ಲೇರು. ಆರ್ಲ ಫಸ್ಟ್ ಟೈಮ್ ಲೈಕ್ ಬತ್ತ ನಾನು ಸಂತೋಷ್ ಬ್ರದರ್ ಬಾಲೆಗ್ ಸಮಸ್ತೆಗೆ ನಮಸ್ತೆ ಬನ್ನಿ ಮಬ್ಬ ಹಾಯ್ ಪಲ್ಲೆ ಹಾಯ್ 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 ಮಾಮ ಅಂದೆ ಹಾಯ್ ಮಾಮ ಹಾಯ್ ಮಾಮ. ಸಂತೋಷ್ ಬ್ರದರ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲೇವೆ ಲೈವ್ ಬತ್ತನಾಯಕ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಸಂತೋಷ್ ಬ್ರದರ್. ಲೈಕ್ ಕೊರ್ಜಾರ್ನ ಸಂತೋಷ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ ಸ್ಕ್ರೀನ್ ದ ಮಿತ್ ಡಬಲ್ ಟ್ಯಾಪ್ ಮಲ್ಪಲೆ ಲೈಕ್ ಕೊರ್ರು. ಓಕೆ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆಯ್ತದ ಏರ್ ಪೂರ ಚಾನೆಲ್ ಕನೆಕ್ಟ್ ಆತ ಜರ ಚಾನೆಲ್ ಕನೆಕ್ಟ್ ಆಲಿ ಬಕ ಉಣಸ್ ಮಲ್ತಾರೆ ಸಂತೋಷ್ ಅಣ್ಣ ದಾದೆ ಕಜಿಪ್ಪು ಇರನ ಊರುಡು ಬಸ್ ಉಂಡೆ ನನ್ನ ಕಮೆಂಟ್ ಮಾಡ್ಪಾಡು. ಸತೀಶ್ ಅಣ್ಣ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಅವೇ ಸುಮ್ಮನೆ ಕೂತ್ಕೊಳ್ಳ ಆಣ ಬೇತನ ಬೇಲೆ ಅವನೊಂದು ಎಡ್ಡೆ ಬಂಡ ಪಾಪದ ಮಸ್ತ್ ಓ ಮಸ್ತ್ ಪಾಪದಾಗೆ ಹೇಮಕ್ಕ ತುಲೆ ಎಡ್ಡೆ ಬಂಡ ಮಸ್ತ್ ಪಾಪದಾಗೆ ಹೇಮಕ್ಕ ಬಿಯಾರ್ ಉಂಡಾಗೆ ನಂದುಲ್ಲೇರು. ಅವ ಹೇಮಕ್ಕಕ್ಕೆ ಎన్ని ಎತ್ತು ಬಿಯಾರ್ ಉಂಡ ಅಂದ ಹಸ್ಬೆಂಡ್ಗೆ ಎన్ని ಸತೀಶ್ ಅಣ್ಣ ಹಸ್ಬೆಂಡ್ಗೆ ಎన్ని ಯಾರನ ಹಸ್ಬೆಂಡ್. ಸಂತೋಷ್ ಬ್ರದರ್ ಊರು ಅಲ್ಪ ಫೇಸ್ ಲೈವ್ ಬಲೆ ಫೇಸ್ ಲೈವ್ ತೂಲೆ ಸಂತೋಷ್ ಅಣ್ಣ ಫೇಸ್ ಲೈವ್ ಆಪುಜಿ ಮುಲ್ಪ ಕರೆಂಟ್ ಇಜ್ಜಿ ಮರೆ ಅಲ್ಪ ಅಂಚಿ ಪಂಡ ನೆಟ್ವರ್ಕ್ ಇಜ್ಜಿ ಅಂಚ ಫೇಸ್ ಲೈವ್ ಆಪುಜಿ ಸಂತೋಷ್ ಬ್ರದರ್ ಫೇಸ್ ತೋಜಿಂಡೆ ಇಜ್ಜಾತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಅಂಚ ಫೇಸ್ ಲೈವ್ ನೋ ಫೇಸ್. ಊರು ಕಾರ್ಕಳ ಎಂಕಲ್ನ ಸತೀಶ್ ಅಣ್ಣ ಪೊನ್ನು ಇಜ್ಜಿ ಒಡೆಗ್ ಜರ್ನಿ ನಾಗೇಶ್ ಅಣ್ಣ ಪೊನ್ನೆ ಇಜ್ಜಿಗೆ ಜರ್ನಿ ಒಡೆಗಿ ಹೇಮಕ್ಕ ಹಾ ಪನಂದುಲ್ಲೇರು ಸಂತೋಷ್ ಅಣ್ಣ ನೋ ಪನಂದುಲ್ಲೇರು ದಾದೆ ಸಂತೋಷ್ ಅಣ್ಣ ನೋ. ಸತೀಶ್ ಅಣ್ಣ ಇನಿ ಬಿಯಾರ್ ಇಜ್ಜಿ ಬರ್ಸಾತ ನೀರುಂಡು ಪನಂದುಲ್ಲೇರು ಹೇಮಕ್ಕ ಇನಿ ಬಿಯಾರ್ ಇಜ್ಜಿಗೆ ಬರ್ಸತ್ತೆ ನೀರುಂಡು ಪನಂದುಲ್ಲೇರು. ಇತ್ತೆದ ಜೋರುಂಡು ಪೊನ್ನು ಇತ್ತೆದ ಪೊನ್ನು ಜೋರುಂಡುಗೆ ಹೇಮಕ್ಕ ಮಾಲುಂಡಾಕೆ ನಂದುಲ್ಲೇರು ಮಾಲುಂಡು ಮಾಲೋ ಒಂದೇರು. ಕಿರಣ್ ಅಣ್ಣಕ್ಕೆ ಏನಂದ್ರೆ ಊಟ ಆಯ್ತಾ ಏನು ಸರ್ ನಿಮಗೆ? ಮೊಟ್ಟೆ ಗ್ರೇವಿ ಊಟ ಎಗ್ ಮಸಾಲ. ನಾಗೇಶ್ ಅಣ್ಣ ಅಲ್ಲೇ ಮಾಲ್ ಬತ್ತುಂಡೆ ಹೇಮಕ್ಕ ಐನ್ ಗ್ಲಾಸ್ 90 ಉಂಡು ಮಾಲ್ ಬತ್ತನ್. ಅಪ್ಪು ಬಾಸ್ ಬಂದ್ರು ಲೈಕ್ ಡನ್ ಥ್ಯಾಂಕ್ ಯು ರೀ. ಹೇಗಿದ್ದೀರಿ ಅಪ್ಪು ಬಾಸ್ ಅವರೇ? ಊಟ ಆಯ್ತು ಅಪ್ಪು ಬಾಸ್ ಅವರೇ ಊಟ ಆಯ್ತಾ ಅಪ್ಪು ಬಾಸ್? ಮಳೆ ಉಂಟು ಅಪ್ಪು ಬಾಸ್ ಅವರೇ? ಒರ ಮಡೆಮಿ ಮೇಡ್ಮಿ ಅಂಡ್ ದಾದೆ ಸರೋಜಕ್ಕವು ಸಂತೋಷ್ ಬ್ರದರ್ ಈರು ಏರ್ಕೆ ನಂದುಲ್ಲೇರಿ ಯಾನೆ ಈ ರೆಕಾರ್ಡ್ ದಿಂಚುಲ್ಲಾರ ಈ ಏರ್ಕೆ ನಂದುಲ್ಲಾರ ತಮಾರ ಕಂಪಿಸ ಒಂದುಂಡು ಅಂದಿಯೇ
ಊಟ ಮಾಡಿದ್ದೀರಾ ಅಪ್ಪು ಬಾಸ್ಗೆ ಅಂದ್ರೆ ಊಟ ಆಯ್ತು ಅಪ್ಪು ಬಾಸ್, ನಿಮ್ದು ಊಟ ಆಯ್ತಾ? ಹೇಮಕ್ಕ ಅಮ್ಮೇರ್ ಪೊಲೀಸ ಅಂದ ಅಮ್ಮೇರ್ ಪೊಲೀಸ್ ಯಾರು ಬೇಲೆಡುಲ್ಲೇರು ಅವರ್ ಹಸ್ಬೆಂಡ್ ಅಮ್ಮೇರ್ ಪೊಲೀಸ್ ಕೂಡ ದಾದ ಅರೆಗ್ ಏರೆಗ್ ಸರೋಜ ಅಕ್ಕ ನಾಗೇಶ್ ಅನ್ನೆ ಮಾಲ್ ಹಮ್ಕೋ ಮಾಲ್ ಅವಂಗ ಬರ್ಪುಜೆ ಹೋದಾರ ಹಮ್ಕೋ ಮಾಲ್ ಪಿಯಂಗೆ ಮಾಲ್ ಪಿಯಂಗೆ ಹಮ್ಕೋ ಮಾಲ್ ಪಿಯಂಗೆ ಇರ್ನ ಹಿಂದಿ ಬರ್ಪುಜಿ ಹಸ್ಬೆಂಡ್ಗ್ ಬೋರ್ಡ್ಗೆ ನಾ ಬಿಯರ್ ಅಂದಿಗೆ ಹಸ್ಬೆಂಡ್ಗೆ ಬಿಯರ್ ಬೋರ್ಡ್ಗೆ ಕಿರಣನೆ ಗಮ್ಮತ್ತಗೆ ನಂದಿಲ್ಲೇರು ಗಮ್ಮತ್ ಗಮ್ಮತ್ ಗಮ್ಮತ್ಗೆ ಭಾರಿ ಗಮ್ಮತ್ಗೆ ಆರು ಪುದರ್ದಾದ ಏನಾರು ಬೋದು ಹೀರೆಯರಿಗೆ ಕೆಪ್ಪು ಮುಪ್ಪ ಆಪುಂಡು ಅಂದಿಯ ಕೆಪ್ಪು ಮುಪ್ಪ ಆಪುಂಡಿಯ ಸರೋಜ ಅಕ್ಕದ ಅದ ಅಲ್ಪನು ಕೆಪ್ಪು ಮುಪ್ಪ ಆಪುಂಡು ಕಿಶೋರ್ ಬ್ರದರ್ ಬರ್ತೀರಾ ಕಿಶೋರ್ ಬ್ರದರ್ ಇರ್ಲ ಫಸ್ಟ್ ಟೈಮ್ ಮತ್ತೆ ಲೈವ್ಗೆ ಬರ್ತೀನಿ ಲೈವ್ ಒಂಜಿ ಲೈಕ್ ಕೊರ್ಲವೇ ಒಲ್ಪ ಗಮ್ಮತ್ಗೆ ನಂದುಲ್ಲೇರು ಗಮ್ಮತ್ ಪೂರ ಮುಗ್ಗಿಂಡು ಕಿಶೋರ್ ಅನ್ನ ಗಮ್ಮತ್ ಪೂರ ಮುಗ್ಗಿಂಡ್ಗೆ ವೀರೇಶ್ ಟಿ ಹಾಯ್ ಪುಟ್ಟಿ ಊಟ ಆಯ್ತಾ ಕೇನಂದುಲ್ಲೇರು ಒಂದು ಪುಟ್ಟೆ ಪುಟ್ಟಿ ಅಲ್ವಾ ಪುಟ್ಟಿ ಅಲ್ಲ ಪುಟ್ಟಿ ಪುಟ್ಟ ಪುಟ್ಟ ಇದು ವೀರೇಶ್ ಅಣ್ಣ ಇದು ಪುಟ್ಟ ಕಿಶೋರ್ ಅಣ್ಣ ಲೈಕ್ ಗುಡ್ ನೈಟ್ ಪಂಡಾವಾ ಆಪುಂಡು ಆಪುಂಡಿ ಸರೋಜ ಅಕ್ಕ ಗುಡ್ ನೈಟ್ ಪಂಡ ಆಪುಂಡು ಲೈಕ್ ಕೊರ್ತಿಚರ್ ಲೈಕ್ ಕೊರ್ಲೆ ನೀವು ಇಬ್ಬರು ಚೆನ್ನಾಗಿ ಇದ್ರೆ ಇಡೀ ಜಗತ್ತು ಚೆನ್ನಾಗಿರುತ್ತೆ ಅದರಲ್ಲಿ ನಾನು ಕೂಡ ಒಬ್ಬ ಓಕೆ ಓಕೆ ಥ್ಯಾಂಕ್ ಯು ಅಪ್ಪು ಬ್ರದರ್ ಥ್ಯಾಂಕ್ ಯು ಗುಡ್ ನೈಟ್ ಆವಂದ ಸರೋಜಕ್ಕ ಗುಡ್ ನೈಟ್ ಪಂಡಾವಾ ಗುಡ್ ನೈಟ್ ಪಂಡ ಆಪುಂಡು ಪನಿ ಕುಡುಪುಂಡು ಮುಲು ವೀರೇಶ್ ಬ್ರದರ್ ಸಾರಿ ಪುಟ್ಟ ಓಕೆ ಓಕೆ ಮನದೊಳಗೆ ಕೆತ್ತಿಹನು ನಿನ್ನಂದದ ಮೂರುತಿ ಅದಕ್ಕೊಂದು ನೆಪವಂತೆ ಹೊಳೆವ ನಿನ್ನ ಮೂಗುತಿ ಪ್ರೀತಿಯ ಅಪ್ಪು ಬಾಸ್ ಓಕೆ ಓಕೆ ಥ್ಯಾಂಕ್ ಯು ಅಪ್ಪು ಬಾಸ್ ಯಾನು ಹೊರ ಕೊರಿಯೆ ಹೊರನೆ ಆಪುನಿ ಅಂದೆ ಕಿಶೋರನ್ ಹೊರ ಕೊರಿಯಾರೆ ಓಕೆ ಓಕೆ ಥ್ಯಾಂಕ್ ಯು ಅಂಡಿಯ ಹೊರನೆ ಆಪುನಿ ಆ ನೀರು ಕೊಡ್ತು ಜರ ಒಂದು ಪನ್ನಿ ಅವೇ ಕೊಡ್ತು ಜರ ಅಕ್ಲೆ ಗೊತ್ತಿಪ್ಪ ಜೊತೆ ಫಸ್ಟ್ ಟೈಮ್ ಡಬಲ್ ಟ್ಯಾಪ್ ಮಲ್ಪಡ ಬಂಡದು ಗಮ್ಮತ್ತು ಸತೀಶನ ಇಲ್ಲಾಡು ಪನಂದುಲೇರು ಸರೋಜ ಅಕ್ಕ ಅಂದಿಯ ಸರೋಜ ಅಕ್ಕ ಪದ್ಮನಾಭ ರೈ 12 ಓಕೆ ಓಕೆ ಥ್ಯಾಂಕ್ ಯು ಪದ್ಮನಾಭ ಇರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ಸ್ ರೀ ಲೈವ್ಗೆ ಬರ್ತೀನಿ ಚಾನಲ್ ಬಂದು ಕನೆಕ್ಟ್ ಆಯ್ತಾನೆ ಕನೆಕ್ಟ್ ಅಲ್ಲಿ ಕ್ಲಿಯರ್ ಪೂರ ಚಾನಲ್ ಕನೆಕ್ಟ್ ಆಯ್ತು ಪದ್ಮನಾಭಣ್ಣ ಥ್ಯಾಂಕ್ ಯು ಲೈವ್ಗೆ ಬರ್ತೀನಿ నాగేశన్న వనసాండకి వనసాండ నాగేశన్న వనస ఎక్కడ అవుతుంది ఏనా వనసాండ వనసాండే బ్రదర్ ఏమక్కకి నందులేరు వనసాండ్ ఏమక్క ఈర్న వనసాంಡ ಉಮೇಶ್ ಅನ್ನೆ ಬತ್ತೇರು ಹಾಯ್ ಬ್ರದರ್ ಒಂದು ಉಮೇಶ್ ಅನ್ನೆ ಮೇರತ ನಮನ ಹಾಯ್ ಬ್ರದರ್ ಪನಂದುಲ್ಲೇರು ಉಮೇಶ್ ಅಣ್ಣಂಜಿ ಲೈಕ್ ಕೊರ್ಲೇವೆ ಲೈಕ್ ಕೊರ್ಲೆ ಉಮೇಶ್ ಅಣ್ಣ ಸರೋಜಿನಿ ಅಕ್ಕಗ್ ದಾನೆ ಬೇಗ ನಿದ್ರೆ ಬೊಲ್ಪುಗು ಪೋಯರೆ ಉಪ್ಪೊಡು ಡಕ್ಕೆ ಗುಮಿನಿ ಡಕ್ಕೆ ಬಾರಂಡಗೆ ಸರೋಜಕ್ಕ ಇರು ಕಿಶೋರನಕ್ಕೆ ಏನಂದುಲ್ಲೇರು ಸರೋಜಕ್ಕ ಉಳ್ಳಾರ ಸತೀಶನೇ ಸರೋಜಕ್ಕ ಗಮ್ಮತ್ತದಲ್ಲ ಇಜ್ಜಿ ಪೊನ್ನು ಇಜ್ಜಿ ಅತ್ತ ಪೊನ್ನು ಇಜ್ಜೆ ಉಮೇಶನ್ನ ಎನ್ನ ಗುರ್ತ ಉಂಡೆ ಬ್ರದರ್ ಇಜ್ಜಿ ಬ್ರದರ್ ಉಮೇಶರ ಇರ್ನ ಗುರ್ತ ಇಜ್ಜಿ ಮಾರ್ರೆ ಅವು ಏರ ಬೇತೆ ಉಮೇಶ್ ಅಂದ ಉಮೇಶ್ ಸಾರಿ ಸಾರಿ ಅವೇ ಉಮೇಶ್ ಅನ್ನ ಏರಿಂದ ಗೆಸ್ ಮಾಡ್ತಾರೆ ಮಾತ್ರ ಗೊತ್ತಾಗ್ತದೆ ಏರಿದಾಗ ಯಾನಲ್ಲ ಹೇಮಕ್ಕನಲ್ತ ಉಮೇಶ್ ಅನ್ನೆ ನಂದೆನ್ನೆ ಉಮೇಶ್ ಬ್ರದರ್ ಅಂದೆನ್ನೆ ಆರ್ನಪುದಾರ್ ಲಂಚನತ್ತ
ಕೊಡೆ ಕೊಡೆ ಟೈ ಈರ 6 ಉಮೇಶ್ ಬ್ರದರ್. ಸಂತೋಷನೇ ಭವ್ಯ ಏರುಕೆ ನಂದುಲ್ಲೇರು. ಭವ್ಯ ಅಪ್ಪು ಚಾನೆಲ್ ದ ಓನರ್. ಆರೆ ಪಾತೆರೆ ಇರತ್ತೈತೆ ಪಾತೆರಂದುಲ್ಲ ಇರತ್ತ ಆರೆ ಭವ್ಯ ನಾನೇ ನಂದೇ ಚಾನೆಲ್ ಬೊಕ ಗುರ್ತ ಇತ್ತಿನ ಒಂಜಾಂಡಲ ಉಂಡೆ ಉಂಡ ಬೊಕ ಗುರ್ತ ಇತ್ತಿನ ಒಂಜಾಂಡಲ ಉಂಡು ಗೊತ್ತಿತ್ತು ಉಳ್ಳೇರು ಏರು ಮಾರೆ ಹೇಮ ಬನಂದುಲ್ಲೇರು ಅವು ಏರ ಬೇತೆ ನಿರ್ಬೇಕು ಪುದರ್ ಗೊತ್ತಿದೆ ಹಾ ಬಂಡೆರತ್ತ ಹೇಮಕ್ಕ ಬಂಡೆರತ್ತ ಹೇಮಕ್ಕನ ಹಸ್ಬೆಂಡ್ ಅಂದ ಐಕೆ ಗೊತ್ತಾಂಡೆಂಕ್ ಆರ ಇಪ್ಪೊಡೊಂದು ಅಂಚ ಬನ್ನಿ ಹೇಮಕ್ಕ ಹೆಂಗ್ ಗೊತ್ತಾಂಡು ಉಮೇಶ್ ಅನ್ನೆ ಬಂಡ ಆರ ಇಪ್ಪೊಡು ಅಂಚ ಬನ್ನಿ ಈರೇ ಪಂಡರತ್ತೈತೆ ಹೇಮಕ್ಕನ ಹಸ್ಬೆಂಡ್. ಓಕೆ ಓಕೆ ಯಾರು ಲೈವ್ ಬತ್ತೇರತ್ತ ಮಾರೆ ನೀ ಉಮೇಶ್ ಅನ್ನೆ. ಥ್ಯಾಂಕ್ ಯು ಉಮೇಶ್ ಅನ್ನ ಅವೇ ಇರೇನ್ ಕೇನೊಂದಿತ್ತೆ ಪಲ್ಲ ಇರ್ ಬತ್ತಾರತ್ತೆ ನೀ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್. ಊರು ಅಲ್ಪ ಊರು ಎಂಕ್ಲ್ನ ಕಾರ್ಕಳ ಸಂತೋಷ್ ಅನ್ನ ಕಾರ್ಲಾಡ್ ಊರು. ಕಿಶೋರ್ ಅನ್ನಲ್ಲಿ ಈರ್ನ ಊರುಕೆ ನಂದುಲ್ಲೇರ್ ಎಂಕ್ಲ್ನ ಕಾರ್ಕಳ. ಕಾರ್ಲ ಸರೋಜಕ್ಕೆ ಯಾನ್ ಮರಕಲ್ದಿ ಅತ್ತು ಡಕ್ಕೆಗ್ ಪೋರ ಪನಂದುಲ್ಲೇರ್. ಅಲ್ಲ ಇರೇಗ್ ಏರ ಎಕಡೆ ಬಂಡೇರ್ ಡಕ್ಕೆಗ್ ಬಾರುಂಡ ಕಿಶೋರನ್ನೇ ಕೇನ್ಯತ್ತ ಸರೋಜಕ್ಕ ಡಕ್ಕೆ ಬಾರುಂಡ ಅಂದ್ ಸುಜತ್ ಮೇರತಿ ಆರ್ ಬೈದ್ ಸುಮಾರು ದಿನ ಉಂಡು ಅವ್ ಸುಜಾತಕ್ಕ ಅಂದ್ ಬರೋಂದಿತ್ತೀರ ಆರಂಡ ಡಕ್ಕೆ ಬೋಪೇರು ಆರ್ ಮಲ್ಪೆದಾರೆ ಆರ್ ಬರಂದ ಸುಮಾರು ಸಮಯ ಉಂಡು. ಆರ್ ಸತ್ತಾರ ಒಂಜಿ 2 ವಾರ ಉಂಡು ಅಂದ್ ಬರಂದ್ ಸುಮಾರು ಟೈಮ್ ಉಂಡು. ಉಮೇಶನೆ ಪನಂದ್ರೆ ಎಂಕ್ ಮದಿಮೆ ಆತಜಿ ಬ್ರದರ್ ಪನಂದುಲ್ಲೇರ್ ಅಂದೆ ಓಕೆ ಓಕೆ ಆರೇಗ್ ಒಂಜಿ ಪೊಣ್ಣು ಕೊಡಂದ ಜನ ಈರ್ಲೊಂಜಿ ಪೊಣ್ಣು ನಾಡ್ಲೆ ಅವೇ ಸತೀಶನ್ನೇ ತಗೊಂದಿಲ್ಲರೆ ಅಂದೆ ಹೇಮಕ್ಕ ಅರೆ ಮದಿಮೆ ಆತಜಿ ಪನಂದುಲ್ಲೇರ್ ಮರ ಈರ್ ಪನ್ಪೇರ್ ಏನ್ ಹಸ್ಬೆಂಡ್ ಅಂದ್ ಈರ್ ಪನಂದುಲ್ಲಾರು ದಾದ ಮಾರೆ. ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರ್ ಸಂತೋಷನೇ. ಓಕೆ ಓಕೆ ಸಂತೋಷನೇ ಇತ್ ಬರ್ತು ಲೈವ್ ಬತ್ತಿನ ಮಸ್ತ್ ಥ್ಯಾಂಕ್ಸ್ ಅವೇ ಸಂತೋಷ್ ಬ್ರದರ್ ಇರೇಗ್ಲಾ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಈರ್ನ ಮೊಬೈಲ್ ಎನಡ ಉಂಡು ಚೇಂಜ್ ಆಂಡ್ ಮೊಬೈಲ್ ಏರ್ನ ಮೊಬೈಲ್ ಆರ್ನ ಮೊಬೈಲ್ ಎನಡ ಉಂಡು ಚೇಂಜ್ ಆಂಡ್ ಏರ್ನ ಮೊಬೈಲ್ ಉಂಡು ಹೇಮಕ್ಕನ ಮೊಬೈಲ್ ಇಜ್ಜಾರ್ಡ ಮತ್ತೆಂಚ ಚೇಂಜ್ ಆಯ್ನಿ ಕಿಶೋರ್ ಎರಡು ಉಂಡು ಹಸ್ಬೆಂಡ್ ಈರ್ ಹಸ್ಬೆಂಡ್ ನ ಮೊಬೈಲ್ ಈರ್ ಕಮೆಂಟ್ ಪಾಡ್ನಿ ಅತ್ತಿತ್ತೆ. ಓಕೆ ಓಕೆ ಈರ್ನ ಮೊಬೈಲ್ ಹೇಮಕ್ಕನ ಮೊಬೈಲ್ ಹಸ್ಬೆಂಡ್ ಉಂಡು. ಓಕೆ ಓಕೆ ಥ್ಯಾಂಕ್ ಯು ಅಂಡ್ ಆರ್ಲ ಲೈವ್ ಬತ್ತೇರಂದ ಆಂಡತ್ತೆ ಆರ್ನ ಇಟ್ಲೊಂಜಿ ಲೈಕ್ ಕೊರ್ಲೆ ಅವೇ ಹೇಮಕ್ಕ. ಸಂತೋಷ್ ಬ್ರದರ್ ನನ್ನ ಲೈವ್ ಏಪ ಹಾಕಿ ನಂದುಲ್ಲೇರು ನನ್ನ ಎಲ್ಲೇ ಇನಿತ ಮುಗಿಬೇಕು ಎಲ್ಲೇ ಸಂತೋಷ್ ಬ್ರದರ್ ಎಲ್ಲೇ ಉಂಡವೇ ಎಲ್ಲೆಲ್ಲ ಬಲೆ ಸಂತೋಷ್ ಬ್ರದರ್ ಸಪೋರ್ಟ್ ಮಲ್ ಪ್ಲೇನ್ಸ್ ಬರ್ತದೆ ಎಲ್ಲೆಲ್ಲ ಬಲೆ ಅವೇ ಕೆಲಂಜಿಲ್ಲ ಬಲೆ ಕೊರಿಯಾ ಅನ್ನ ಲೈಕ್ ಓಕೆ ಓಕೆ ಉಮೇಶ್ ಅನ್ನ ಒಂದು ಹೇಮಕ್ಕ ನಮ್ಮ ಮೊಬೈಲ್ ಉಮೇಶ್ ಅನ್ನ ಉಮೇಶ್ ಅನ್ನ ನಮ್ಮ ಮೊಬೈಲ್ ಹೇಮಕ್ಕಳ ಉಂಡು ಎಕ್ಸ್ಚೇಂಜ್ ಆಫರ್ ಅಗಲಂಜಿ ಕಾಮಿಡಿ ಅಂಚನೆ ಬೋರ್ಡ್ ಕಾಮಿಡಿ ಸತೀಶ್ ಅಣ್ಣ ದೂರ ಬೇರೆ ಎನ್ನ ಪೊನ್ನಾಗು ಪೂರ ಕೂಪಾಡ್ಲೆ ಬರ್ಪಲ ತೂಕ ಲೈವ್ ಗುಪನಂದುಲ್ಲೇರು ಸತೀಶ್ ಅನ್ನೆ ಏರೆ ಕೂಪಾಡ್ನೆ ಪುದರ್ದಾದೆ ಪುದರ್ದಾದೆ ಸತೀಶ್ ಅನ್ನ ಕೂಪಾಡ್ರ ಸಂತೋಷನಿಗೆ ಒನಸುಂಡಕ್ಕೆ ಒನಸುಂಡಿ ಸಂತೋಷ್ ಅನ್ನ ಒನಸ್ ಲೇಟ್ ಉಂಡು ಈ ರೀತಿ ಗುಡ್ ನೈಟ್ ಪೋಪೆ ಬಂಡರತ್ತೆ ಜಲ್ಲೆ ಬಲ್ಲೆ ಬನ್ನಿ ನನ್ನ ಬಲ್ಲ ಮಲ್ಲ ಮಂಡೇಲ್ ಬರ್ರಲ್ಲೇರು ಇಡ್ಬೇಕ ಒಂಜಿ ಕಾಲು 1 ಗಂಟೆ ಬಿಡ್ಬೇಕ ನೀರು ಕೊರ್ಪನೆ ಒನಸ್ ಯಾನೇ ಇರ್ನ ಲಾಗ್ನು ಓಪನ್ ಮಲ್ತೀನಿ ಇರೇಗ್ ಲೈಕ್ ಕೊರ್ರೆ ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ಹೇಮಕ್ಕ ಬಾಲೆದಾದ ಅಲ್ಪೇರು
ವಾಣಿಯಕ್ಕ ಬೈದಿರ್ತ ಸುಮಾರು ದಿನ ಆಡತ್ತ ವಾಣಿಯಕ್ಕ ಬರಂದೆ ಸುಮಾರು ದಿನ ಬಾಲೆ ಗೊಬ್ಬು ನೀ ಬನ್ನೊಂದುಲ್ಲೇರು ಅಂದೆ ಓಕೆ ಓಕೆ ಹೇಮಕ್ಕ ಕೂಪಾಡ್ಲೆ ಒಲ್ಪ ಉಲ್ಲೇರು ಗೊತ್ತುಜ್ಜಿ ಅಂದೆ ಇರ್ದಾಯಿ ಬಿಡ್ತು ನೀ ಮದ್ಮೆ ಅದು ಉಮೇಶ್ ಬ್ರದರ್ ಹಾಯ್ ಪನಂದಿಲ್ಲೇರು ಹಾಯ್ ಹಾಯ್ ಅಕಲ್ ನನ್ನ ಅಪರೂಪ ಮಾಮಿ ಬತ್ತುದು ಇತ್ತೆ ಅಂಚೇನೆ ಮಾಮೇನಿ ಬತ್ತುಂಡು ಮಾರ್ನಮಿ ಬತ್ತುಂಡ ಹಾ ಮಾರ್ನಮಿ ಬತ್ತುಂಡು ಅಂದು ಮಾರ್ನಮಿ ಬತ್ತುನ ಅತೆ ಅಂಚ ನನ್ನ ಅಪರೂಪ ಅತೆ ಕಿಶೋರನ್ನ ಏಮಕ್ಕ ಇತ್ತೆ ಎನಡನೆ ಉಂಡು ಮೊಬೈಲ್ ಅಂದೆ ಏಮಕ್ಕ ಓಕೆ ಓಕೆ ತೀರ್ಡನೆ ಉಂಡು ಅತೆ ಓಕೆ ಓಕೆ ಎಕಡ ಆರ್ಡ ಎತ್ತುಂಡು ಕಾಮಿಡಿ ಏಮಕ್ಕ ನಗಲ್ ನಂಜಿ ಇತ್ತೆ ಆರ್ಡ ಉಂಡು ಎಕಡ ಆರ್ಡ ಎತ್ತುಂಡು ಇತ್ತೆ ಈರ್ಡ ಉಂಡು ಓಕೆ ಓಕೆ ಹೇಮಕ್ಕ ದಾದಾ ಸ್ಪೆಷಲ್ ಕೆ ನಂದುಲ್ಲೇರು ಸತೀಶ್ ಅನ್ನೆ ಹೇಮಕ್ಕ ಇರೇ ದಾದಾ ಸ್ಪೆಷಲ್ ಕೆ ನಂದುಲ್ಲೇರು ಸತೀಶ್ ಅನ್ನೆ ಸರೋಜಾಕ ದಾದಾ ಸ್ಪೆಷಲ್ ಕೆ ನಂದುಲ್ಲೇರು ಸರೋಜಾಕ ಇಜ್ಜೇರ ಅಂದಿಯ ಸತೀಶ್ ಅನ್ನ ಈರ್ ಎಜುಕೇಶನ್ ಮಲ್ದಾರ ಕೆ ನಂದುಲ್ಲೇರು ಕಿಶೋರ್ ಅನ್ನ ಏರಿ ಯಾನ್ ಒಂತೆ ಸರೋಜಾಕ ಎಂಕ್ ಚಿಕನ್ ಸುಕ್ಕ ಬಲೆ ಸತೀಶ್ ಅನ್ನ ಪನಂದುಲ್ಲೇರು ಸತೀಶ್ ಅನ್ನ ಅದುಲು ಸರೋಜಾಕ ಚಿಕನ್ ಸುಕ್ಕಗೆ ಬರ್ರ ಪನಂದುಲ್ಲೇರು ಒರಿಯಾಗಿ ಎಂಕ್ಲೇದಾಲ ಪನ್ಪುಜೇರು ಮೀನ್ ಸತೀಶ್ ಅನ್ನ ಪನಂದುಲ್ಲೇರು ಹೇಮಕ್ಕ ಈರ್ ಕಮೆಂಟ್ ಓದುನಾಗ ಎನ್ನ ತುಳು ಮರಪುಂಡು ಅಂದೆ ಕಿಶೋರ್ ಅನ್ನ ಏನ್ ಕಮೆಂಟ್ ಓದುನಾಗ ತುಳು ಮರಪುಂಡೆ ಓ ಅಂಚಾರ ಬಲ್ಲಿ ತುಳು ಮರಪರ ಬಲ್ಲಿ ತುಳು ಬೋಡತ್ತೆ ನಮ್ಮ ಕೀರ್ತಿ ಅಕ್ಕ ಬತ್ತೀರ ಹಾಯ್ ಕೀರ್ತಿ ಅಕ್ಕ ಅಂಚಲ್ಲಾರು ಕೀರ್ತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಕೀರ್ತಿ ಅಕ್ಕ ಒಣಸಾಂಡೆ ಅವರ ಬೇರೆ ಬೇರೆ ಕಮೆಂಟ್ ಬರ್ತಂಡ ಕೀರ್ತಿ ಅಕ್ಕ ಒಣಸಾಂಡೆ ಅಂದೆ ಸರೋಜಕ್ಕ ಬರ್ಪೆ ಮಸ್ತ್ ದಿನ ಆಂಡ್ ತಿನ್ನಂದೆ ಸರೋಜಕ್ಕ ಹೇಮಕ್ಕ ನೆಟ್ವರ್ಕ್ ಇಜ್ಜಾ ಎಂಕಿಜ್ಜ ಎನ್ನ ವಾಯ್ಸ್ ಕೇನುಜಾ ಸತೀಶ್ ಅನ್ನ ಕೋರಿ ಮೀನ್ ಅನ್ನ ಓಕೆ ಓಕೆ ಕೋರಿ ಮೀನ್ ಸರೋಜಕ್ಕ ನನ್ನ ತಮ್ಮನ ತಿನ್ನರೆ ಪೋಲೆ ಮದಿಮೆ ಆಂಡತ್ತ ಅಂದಿಯ ನನ್ನ ತಮ್ಮನ ತಿನ್ನರೆ ಪೋಡತ್ತೆ ಕೀರ್ತಿ ಅಕ್ಕ ಒನಸಾಂಡಕ್ಕೆ ಏನಂದ್ಲೇರು ಒನಸಾಂಡ್ ಕೀರ್ತಿ ಅಕ್ಕ ಏನ ಒನಸಾಂಡ ಸತೀಶ್ ಅನ್ನ ಎನ್ನ ವಾಯ್ಸ್ ಕೇನುಂಡ ಇಜ್ಜಾ ಎನ್ನ ವಾಯ್ಸ್ ಕೇನುಂಡ ಬರ್ಸ ಬರ್ತನತ್ತ ಬಸ್ ನೆಟ್ವರ್ಕ್ ಇಜ್ಜ ಪರಪರ ಬಸ್ಸರ್ ಒಂದೊಂದು ಈ ಮೊಬೈಲ್ ಚಂಡಿ ಆಪುಂಡಿಯಾ ಬಾಲೆ ಅನ್ನ ಮೀನ್ ಫ್ರೈ ಡಾಲ್ ಉಂಡು ಬಲೆ ನಂದಿಗೆ ಡಾಲ್ ಉಂಡುಗೆ ಇರ ಫೇವ್ರೆಟ್ ಇಷ್ಟ ಡಾಲ್ ಪಂಡ ರಮೇಶ್ ಗುಜರಾನ್ ಪಡುಬಿದ್ರಿ ಓಕೆ ಗುಡ್ ಲಕ್ ರಮೇಶ್ ಬ್ರದರ್ ಈರ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನತ್ತೆ ಥ್ಯಾಂಕ್ ಯು ರಮೇಶ್ ಬ್ರದರ್ ಈರ್ ಪಡುಬಿದ್ರಿದಾರ ಓಕೆ ಓಕೆ ಥ್ಯಾಂಕ್ ಯು ಒಂಜಿ ಲೈಕ್ ಕೊರ್ಲೇವೆ ಫಸ್ಟ್ ಟೈಮ್ ಬರ್ತಿನಾರು ಲೈವ್ ಸಂತೋಷ್ ಬ್ರದರ್ ಬನ್ನ ಒಂಜಿ ಪದ್ಯ ಮಲ್ಲೆ ಬನ್ನಂದುಲ್ಲೇರು ಪದ್ಯ ಗೊತ್ತುಜ್ಜಿ ಬ್ರದರ್ ಸಂತೋಷ್ ಬ್ರದರ್ ಪದ್ಯ ಗೊತ್ತುಜ್ಜಿ ಎಂಕ್ ಪದ್ಯ ಪಂಡ ಪೂರ ಬರ್ಬೇಡಿ ಬಿದಾಯಿ ಯಾನು ಮದಿಮೆಗ್ ಪೋತೀನಿ ಮದಿಮೆ ಆತೀನಿ ನಾಗೇಶ್ ಅನ್ನೆ ಓ ಸತೀಶ್ ಅನ್ನೆ ಮದಿಮೆಗ್ ಪೋತೀನಿ ಮದಿಮೆ ಆತೀನಿ ನಾಗೇಶ್ ಅನ್ನೆಗೆ
ಇಲ್ಲೇ ಉಲ್ಟ ಮಲ್ತೇರಿ. ಉಲ್ಟ ಮಲ್ತೊಂಡೇರು ಮಾರತ್ತೆ ಹೇಮಕ್ಕ ತುಲೆ ಉಲ್ಟ ಅಂಡಿತ್ತೆ. ಮದಿಮೆ ಆತು ನಾಗೇಶ್ ಅನ್ನೆಗೆ, ಸತೀಶನೇ ಮದಿಮೆ ಪೋತಿನಿಗೆ. ರಮೇಶ್ ಬ್ರದರ್ ಥ್ಯಾಂಕ್ ಯು. ಕಿಶೋರ್ ಅನ್ನೆ ಆರ್ ಖಾಲಿ ಲೈಕ್ಗೆ ಮಾತ್ರನೇ ಏರ್ ಕಿಶೋರ್ ಅನ್ನ ಲೈಕ್ಗೆ ಮಾತ್ರ ಪದ್ಯ ವರ್ತಿ ಪಂಡ ಯಾವ ಪನಂದುಲೇರು ಕಿಶೋರ್ ಅನ್ನೆ. ಪದ್ಯ ಪಂತನ ಕ್ರಮೇಜ್ ಜಂಗ್ಲ ಲೈವ್ ಇಡು ಬಂತು ಜಂಗ್ಲು ವರ್ಕ್ ಫ್ರಮ್ ಹೋಮ್ ಇತ್ತುಂಡ ಪನ್ಲೆ ಅನ್ನ ಹೇಮಕ್ಕ ಕೊಂಚ ವರ್ಕ್ ಫ್ರಮ್ ಹೋಮ್ ಇತ್ತುಂಡ ಪನೊಡುಗೆ. ವರ್ಕ್ ಫ್ರಮ್ ಹೋಮ್ ಇತ್ತಂಡ ಪನೋಡು ಪನಂದುಲೇರು ಹೇಮಕ್ಕ. ವರ್ಕ್ ಫ್ರಮ್ ಹೋಮು ಇತ್ತಂಡ ಪನೋಡು ಪನ್ಲೆ ಪನಂದುಲ್ಲೇರು ಹೇಮಕ್ಕ. ಬರ್ಪೆ ಹೇಮಕ್ಕ ಫ್ರೈ ಇಷ್ಟ ಅಲ್ಲೇ ಫ್ರೈ ಇಷ್ಟಗೆ. ಬರಿಟ್ ಒಂಜಿ ಉಲ್ಲೇರತ್ತೆ ಪನೊಂದುಲ್ಲೇರು ಅಂದಂದು ಬರಿಟ್ ಉಲ್ಲೇರು. ಪದ್ಯ ಪನ್ಲೆ ಬಂದರು ಬಾವ ಬಂದರು ಪನ್ಲೆ ಆವ ಸರೋಜ ಕವೆ ಪನ್ಕ. ಪದ್ಯ ಪನ್ಲೆ ಬಂದರು ಬಾವ ಬಂದರು. ಬರಿಟ್ ಒಂಜಿಲ್ಲೇರತ್ತೆ ಆರ್ ಲೈಕ್ ಕೇನು ರತೆ ಅಂದ್ ಕಿಶೋರ್ ಅನ್ನ ಓನರ್ ಏನತ್ತ ಲೈಕ್ ಮಾತ್ರಕ್ಕೇನು ಮಂಡರತ್ತೆ ಅರೆಗ್ ಲೈಕ್ ಮಾತ್ರನೇ ಅಂದ್ ಲೈಕ್ ಮಾತ್ರ ಬಂದರು ಬಾವ ಬಂದರು. ಹೇಮಕ್ಕ ಬಲೆ ಸತೀಶನ್ನ ಪನೊಂದುಲ್ಲೇರು ಸತೀಶನ್ನ. ಅಕ್ಕನ ಹತ್ರ ಹೇಳಿ ಪದ್ಯವನ್ನು ಹೇಳಿರಿ. ರಾಗು ಹೋಗುಂಡತೆ ಪೂರ ಪಕ್ಕಿಲು ರಾದು ಪೋವ ಪದ್ಯ ವರ್ತಿ ಪಂತಾಲು ಯಾವು ದಮ್ಮಯ್ಯ ನಿಖಿಲ್ ಪನೋಡ್ಚಿ ಪನೊಂದುಲ್ಲೇರು ಕಿಶೋರನ್ನೇ. ಪದ್ಯ ಪಂತಾರ ಕಿಶೋರನ್ನ ಏರ್ ಪಂಡೇರಿ ಸರೋಜಾಕ ಪಂಡೇರು ಬಂದರು ಬಾವ ಬಂದರು ಬಾವ ಬಂದರು. ಸತೀಶನ್ನೇ ಕಾಸು ಪೂರ ಎನ್ನ ಮದಿಮೆಗ್ ಪಾಪ ಅತ್ತೆ ನಾಗೇಶನ್ನೇ ಅಂದಂದು ನಾಗೇಶನ್ನೇ ಪಾಪ ದೂರ ಪೋಯ್ರಿ ನಾಗೇಶನ್ನೇ. ಸರೋಜಕ್ಕ ಗುಡ್ ನೈಟ್ ಆವಂದ ಗುಡ್ ನೈಟ್ ಆಪುಜಿ ಸರೋಜಕ್ಕ ಗುಡ್ ನೈಟ್ ಆಪುಜಿ ಅವೇ. ಸರೋಜಕ್ಕ ದಾನಿ ದಿನಲ ನಾನ್ ವೆಜ್ ಸತೀಶನ್ನ ಅರೆಗಂಚನೆ ಸರೋಜಕ್ಕ ದಿನಲ ನಾನ್ ವೆಜ್. ಕಿಶೋರ್ ಅನ್ನೆ ಥ್ಯಾಂಕ್ ಯು. ಫೇಸ್ಬುಕ್ ಕೊಡು ಇನ್ಸ್ಟಾಡ್ ತೂತಿ ಜರ ಪನೊಂದುಲ್ಲೇರು. ವೈರಲ್ ಆಂಟಿ ನಾವು ಏರಿ ಕಿಶೋರನ್ ನಾವು ಮೂರಾಣಿ ಒಂಜಿ ಬತ್ತುಂಡ ಅವ್ವ ಇತ್ತೊಂಜಿ ಬತ್ತುಂಡತ್ತೆ ಅವ್ವ ಇರ್ ಪನ್ಯ ಯಾನ್ ತೂತುಜಿ ಅವು ಕರೆಕ್ಟ್. ಅಕ್ಕ ಪದ್ಯ ಹೇಳೋದು ಬೇಡ ಲೈವ್ ಬೇಗ ಬಂದ್ ಆಗಬಹುದು ಅಂದ ಐಕೆ ಪದ್ಯ ಪನ್ಪುಜಿ ಸಂತೋಷ್ ಬ್ರದರ್. ಪದ್ಯ ಬಂಡವಕ್ಕ ಲೈವ್ ಬೇಗ ಬಂದವು ಪೂರ ಏರ್ಲ ಉಂತಾಯರು ಇರ್ ಪನ್ಯ ಕರೆಕ್ಟ್ ಸಂತೋಷ್ ಅನ್ನ ಕರೆಕ್ಟ್ ಪಂಡಾರೇರು. ಪದ್ಯ ಪಂಡೊಂಡತ್ತೆ ಲೈವ್ ಬಂದಾಪುಂಡಿತ್ತೆ ಬೇಗ ಪೂರ ಬಲಿಪೇರು ನಿದ್ರೆ ಬರುವಿಯಾ ನಿದ್ರೆ ಲೈಟ್ ಇತ್ನೆಲ್ಲ ನಿದ್ರೆ ಸರೋಜಕ್ಕ ಕೋಡೆ ಕಡ್ಲೆ ಮನೋಲಿ ಮಾರ್ರೆ ದಿನೋಲ ಇಜ್ಜಿ ಕೋಡೆ ಕಡ್ಲೆ ಮನೋಲಿ ಮಾರ್ರೆಗೆ ಅವು ಕಡ್ಲೆ ಮನೋಲಿ ಗೊತ್ತುಂಡು ಮಾರ್ರೆ ಹೋವಿಯೇ ಸರೋಜಕ್ಕ ಕಡ್ಲೆ ಮನೋಲಿ ಮಾರ್ರೆ ದಿನೋಲ ಇಜ್ಜಿ ಸತೀಶನ್ನೇ ಇನಿ ಮದಿಮೆ ಆತ ನಾಗೇಶ್ ಅಣ್ಣಗು ಅಂಚ ಲೈವ್ ಇಜ್ಜಿ. ನಾಗೇಶ್ ಅನ್ನೆ ಬೈದೇರಿ ಕಡ್ ಆರ್ ಫಸ್ಟ್ಗೆ ಬೈದೇರು ನಾಗೇಶ್ ಅನ್ನೆ ಆರೆ ಬತ್ತದ ಬನ್ನಿ ಪಂಡೇರಾರೆ ಯಾನೇನಿ ನಾಗೇಶ್ ಅನ್ನೆ ಪಂಡೇರು ಸತೀಶ್ ಅಣ್ಣನ ಮದಿಮೆಗೆ ಪೋದು ಬತ್ತೀನಿ ಪಂಡೇರು ಅಂಚ ಗೊತ್ತಿರಿ ಮದಿಮೆ ಆಂಡ್ ಎಂದು ಆರು ಬಿಸಿ ಇಲ್ಲ ಇರ್ಗೆ ಮದಿಮೆರ್ ಬತ್ತೀನಿ ಅತ್ತೆ ಅಂಚ ಸೋಡಾ ಸರ್ಬತ್ ಪೂರ ಮಲ್ತಿತ್ತೇರತ್ತೆ ಗ್ಲಾಸ್ ಪೂರ ದೆಕ್ಕಾರುಂಡುಗೆ ಸೋಡಾ ಸರ್ಬತ್ ಪೂರ ಪರ್ತನ ಗ್ಲಾಸ್ ಪೂರ ದೆಕ್ಕಾರುಂಡುಗೆ
90 ಪೂರ ಕೊರ್ದು ಬಿನತ್ತ 90 ಸೋಡಾ ಪೂರ ಪರ್ದು ಕೊರ್ದು పోతారు ಎಂಚಲ ಉನೋಲಿ ಅತೆ ಸರೋಜ ಅಕ್ಕ ಅಂದಿ ಕಡ್ಲೆ ಮನೋಲಿ ಇತ್ತಂಡ ಎಂಚಲ ಉನೋಲಿ ಕಿಶೋರನ್ನ ಒಲ್ಪದ ಬೆದ್ರದನಕ್ಕೆ ಅಂದುಲೇರು ದಾದಾ ಕಿಶೋರನ್ನ ಬೆದ್ರದ ಬೆದ್ರದ ದಾದೆ ಕಡ್ಲೆ ಮನೋಲಿಯಾ ಕಿಶೋರನ್ನ ಅಂಗಡಿದ್ದು ಜೈ ಶ್ರೀರಾಮ್ ಬತ್ತೀರ ಹಾಯ್ ಪನಂದ್ರ ಹಾಯ್ ಜೈ ಶ್ರೀರಾಮ್ ಫಸ್ಟ್ ಟೈಮ್ ಆರ್ಲ ಫಸ್ಟ್ ಟೈಮು ಲೈಕ್ ಜನ ಲೈಕ್ ಕೊರ್ಲೆ ಫಸ್ಟ್ ಟೈಮು ಲೈಕ್ ಬತ್ತೀನಿ ವನಸ್ ಮಲ್ತೆರಿ ದಾದಕ ಜಿಪ್ಪು ಬಸ್ ಉಂಡಿ ಜೈ ಶ್ರೀರಾಮ್ ಈರ್ನ ಚಾನೆಲ್ ಉಂಡತೆ ಚಾನೆಲ್ ಉಂಡೆ ಈರ್ನ ಬೆದ್ರದನೆ ಉಮೇಶ್ ಅನ್ನ ಎಂದಕೇನ್ಯಾರು ಉಮೇಶ್ ಅನ್ನ ಬೆದ್ರದ ಹತ್ತಿ ಕಿಶೋರನ್ನ ಆರ್ನ ಓಲ್ ಮಾರೆ ಬಾಲೆ ಜೆತ್ತೆ ನಾಕೆ ನಂದುಲೇರು ಸಂತೋಷ್ ಬ್ರದರ್ ಅಂದಿಯೇ ಬಾಲೆ ಜೆತ್ತೆ ಜೆತ್ತಿ ಬಾಲೆ ಐತೆ ಜೆತ್ತೆ ಬಾಲೆ ಜೆತ್ತೆ ಸಂತೋಷ್ ಬ್ರದರ್ ಜೈ ಶ್ರೀರಾಮ್ ನಮ್ಮದು ಕನ್ನಡ ನಿಮ್ಮದು ಕನ್ನಡ ಜೈ ಶ್ರೀರಾಮ್ ನಿಮ್ಮದು ಚಾನೆಲ್ ಉಂಟಾ ಜೈ ಶ್ರೀರಾಮ್ ಲೈಕ್ ಕೊಟ್ರಾ ನೀವು ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ ಲೈವ್ಗೆ ಬಂದದ್ದಕ್ಕೆ ತುಂಬ ಧನ್ಯವಾದಗಳು ನಿಮಗೆ ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗದಿದ್ರೆ ಚಾನೆಲ್ಗೆ ಕನೆಕ್ಟ್ ಹಾಕಿ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ ಜೈ ಶ್ರೀರಾಮ್ ಅವರೇ ನೆಕ್ಸ್ಟ್ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ ಆಗ ನಿಮ್ಮ ಚಾನೆಲ್ ಸಿಗ್ತದೆ ನಮಗೂ ನಾವು ಮತ್ತೆ ರಿಟರ್ನ್ ಕೊಡ್ತೇವೆ ಸತೀಶನ್ನೇ ಪುಟ್ಟ ಎಂಚ ಉಲ್ಲಾರ್ಕೆ ನಂದುಲಾರು ಪುಟ್ಟ ಹುಷಾರುಲ್ಲೇರು ಸುಜಾತಕ್ಕ ಬರ್ತೀರ ಹಾಯ್ ಪನಂದ್ರು ಹಾಯ್ ಸುಜಾತಕ್ಕ ಭಾರಿ ಅಪೂರ್ಪ ಸುಜಾತಕ್ಕ ದೂರ ಬರ್ತಾರೆ ತೂವರ್ನ ಇದ್ದ ಸುಜಾತಕ್ಕ ನಂದು ಚಾನೆಲ್ ಇಲ್ಲ ಬಿಡಿ ಪನಂದುಲೇರು ಜೈ ಶ್ರೀರಾಮ್ ಓಕೆ ಚಾನೆಲ್ ಇಲ್ವಾ ಓಕೆ ಥ್ಯಾಂಕ್ ಯು ನಮ್ಮ ಚಾನೆಲ್ಗೆ ಒಂದು ಕನೆಕ್ಟ್ ಆಗಿ ಜೈ ಶ್ರೀರಾಮ್ ಅವರೇ ಸುಜಾತಕ್ಕ ದಾನ್ನೆ ದೂರ ಬರ್ತಾರೆ ಕೆಲವು ಸಮಯ ಹಿಡಿರಿ ಅಂತ ಅಂದೆ ಸುಜಾತಕ್ಕಲ್ಲ ಬತ್ತೇರು ಪನಂದುಲೇರು ಕಿಶೋರನ್ನೇ ಅಂದ ಸುಜಾತಕ್ಕ ಬತ್ತೇರು ಕಿಶೋರನ್ನ ಸುಜಾತಕ್ಕಲ್ಲ ಬತ್ತೇರು ಹಾಯ್ ಮಟ್ಟು ಒಡೆಗೆ పోతారు ಮಾರ್ರೆ ಸುದ್ದಿ ಜಂದಿ ಮಟ್ಟುದಾರು ಇತ್ತೆ ಬತ್ತೇರಿ ಮಟ್ಟುದ ಸುಜಾತಕ್ಕ ಇತ್ತೆ ಬತ್ತೇರು ಎಂಬೇರು ಭಾರಿ ಅಪರೂಪ ಪನಂದುಲೇರು ಕಿಶೋರನ್ನೇ ಅಂದ ಕಿಶೋರನ್ನ ಸುಜಾತಕ್ಕ ಭಾರಿ ಅಪರೂಪ ಮುರಾನಿಪುರ ಡೈಲಿ ಬರೋಂದಿತ್ತೀರಿ ಐದು ಬಕ್ಕೆ ಇಜ್ಜೇರಾರು ಮಧ್ಯಾಹ್ನ ಕೆಲವು ಸಮಯ ಇಜ್ಜಾಂಡ್ ಸುಜಾತಕ್ಕ ಬರಂದೆ ಸುಜಾತಕ್ಕ ಪಾತೇರ್ಲೆ ಜೈ ಶ್ರೀರಾಮ್ ಲೈಕ್ ಡನ್ ಪನ ಥ್ಯಾಂಕ್ ಯು ನನಗೆ ನಿಮ್ಮ ಭಾಷೆ ಬರಲ್ಲ ಭಾಷೆ ಬರ್ತದೆ ನೀವು ಲೈವಲ್ಲಿ ನಿಮಗೆ ಕಳಿಸಿಕೊಡ್ತೇವೆ ಜೈ ಶ್ರೀರಾಮ್ ನಿಮ್ಮ ಹೆಸರೇನು ನಾಗೇಶನೇ ಬತ್ತೇರ ಹಾಯ್ ಬನಂದುಲ್ಲೇರು ಹಾಯ್ ನಾಗೇಶಣ್ಣ ಬಲೆ ಹಿರೇಂಕ್ ನೆರಂದುಲ್ಲೇರು ಸತೀಶನ್ನೇ ಅಕ್ಕ ಸಾಂಗ್ ಮಿನಿ ಪಂತರ ಮುರಾಣಿ ಮಿನಿ ಇಜ್ಜಿ ಸಾಂಗ್ ಬಂತಿಜ್ಜಿ ಕಿಶೋರನ್ನ ಸಾಂಗ್ ಬಂತಿಜ್ಜಿ ಅಂಚಾರ್ ಬರಂದೆ ಕುಳ್ಳಿನಿ ಸುಜಾತ ಅಕ್ಕ ಸಾಂಗ್ ಬಂತಿಜ್ಜಿ ಜೈ ಶ್ರೀರಾಮ್ ಓಕೆ ಬನಂದುಲೇರು ಓಕೆ ಜೈ ಶ್ರೀರಾಮ್ ಅವರೇ ಪದ್ಯ ಗೊತ್ತಿಪ್ಪು ಸರಿಗಮ್ಮ ಬೋಪೇನೆ ಶಂಕರ್ ಅಂತ ಓಕೆ ಶಂಕರ್ ಬ್ರದರ್ ಕಿಶೋರನ್ನೇ ಅಂಚಿನ ಏರ್ಲೆ ಬರ್ರ ಕೇನುಜೇರು ಅಂಚ ಏರ್ಲ ಬರ್ರ ಕೇನುಜೇರು ಅಂದೇ ಕಿಶೋರನ್ನ ಓಕೆ ಅಂಚ ಬಂಡ ಎಂಚ ಬರ್ರ ಕೇನುಜೇರು ದಿನಾಲ ಬತ್ತುಂಡ ಏರ್ಲ ಕೇನುಜೇರು ಅತೆ ಮಟ್ಟು ಅಕ್ಕವ ಅಂದಿ ದಿನಾಲ ಬತ್ತುಂಡ ಏರ್ಲ ಕೇನುಜೇರು ಮಟ್ಟು ಅಕ್ಕ ಪನೊಂದುಲ್ಲೇರು ಅತೆ ಸುಜಾತಕ್ಕ ದಿನಾಲ ಬತ್ತುಂಡ ಏರ್ಲ ಕೇನುಜೇರು ಅತೆ ಸುಜಾತಕ್ಕ ಹಾಯ್ ಕಿಶೋರ್ ಪನಂದುಲೇರು ಅರೆ ಗುರ್ತುಂಡು ಕಿಶೋರನ್ನ ಸುಜಾತಕ್ಕಗ ಹಾಯ್ ಕಿಶೋರ್ ಪನಂದುಲೇರು ಕಿಶೋರನ್ನ ಇರೆಗ್ ಸುಜಾತಕ್ಕ ಹಾಯ್ ಪನಂದುಲೇರು ನಾಗೇಶನ್ನ ಸೋಡಾ ಸರ್ಬತ್ ಥ್ಯಾಂಕ್ ಯು ನಾಗೇಶನ್ನ ಯಾವ ಊರು ಬ್ರೋ ನಿಮ್ದು ನಮ್ದು ಉಡುಪಿ ಜೈ ಶ್ರೀರಾಮ್ ಅವರೇ ಶಂಕರ್ ಅವರೇ ನಮ್ದು ಊರು ಉಡುಪಿ ನಿಮ್ಮ ಊರು ಯಾವುದು ನಾಗೇಶ್ ಬ್ರದರ್ ಥ್ಯಾಂಕ್ ಯು ಶಂಕರ್ ಬ್ರದರ್ ನಮ್ಮ ಊರು ಉಡುಪಿ ನಿಮ್ಮ ಊರು ಯಾವುದು ಅಜ್ಜಿ ಕತೆ ಬರ್ತೀರಾ ಹಾಯ್ ಅಜ್ಜಿ ಕತೆ ಬಾರಿ ಅಪರೂಪದ ಅಜ್ಜಿ ಕತೆ 22 ಜನ ಅದರಲ್ಲ ನಾಗೇಶನ್ನ ಬಚ್ಚಂಗಾಯಿ ಬಂತು ಎನ್ನ ಮಗೆ ಇಂಜಿನಿಯರ್ ಬೇಲೆ ತಿಕ್ಕೊಂಡು ವಿಶ್ ಮಲ್ಪುಲೆ
ಮುರಾಣಿ ಪಂಡಾರತ್ತೆ ಸುಜಾತಕ್ಕೇರ್ ಬೇಲೆ ತಿಕ್ಕಂಡು ವಿಶ್ ಮಲ್ದತ್ತೆ ಮುರಣಿ ಮಾತೆಲ್ಲ ವಿಶ್ ಮಲ್ದೇರು ಮುರಾಣಿ ಏನಿಲ್ಲ ವಿಶ್ ಮಲ್ಪಲೆ ಸುಜಾತಕ್ಕನ ಮಗಕ್ಕೆ ಇಂಜಿನಿಯರ್ ಬೇಲೆ ತಿಕ್ಕಂಡಿಗೆ ವಿಶ್ ಮಲ್ಪಲೆ. ಮುರಣಿ ವಿಶ್ ಮಲ್ದ ನಮ್ಮ ನಮ್ದು ಹೂವಿನ ಕಡೆಗಳ್ಳಿ ಬ್ರೋ, ಬಳ್ಳಾರಿ ಜಿಲ್ಲೆ. ನಿಮ್ ಬಳ್ಳಾರಿ ಜಿಲ್ಲೆಯಾ? ಓಕೆ ಓಕೆ, ಬಳ್ಳಾರಿ ಅವರೇ, ಥ್ಯಾಂಕ್ ಯು. ಪಿದಾಡ್ನೆ ಯಮಕ್ಕ ಹೇಮಕ್ಕ ಪಿದಾಡ್ಯಾರ? ಓಕೆ ಬಾಯ್ ಬನಂದುಲ್ಲೇರ ಹೇಮಕ್ಕ. ಹೇಮಕ್ಕ ಇತ್ತು ಬೇಕು ಪಿದಾಡ್ನ್ಯಾ ಕತ್ತಲೈತೆ ಕುಲ್ಲುಲೆ ಎಲ್ಲೆ ಪೋಲಿ ಹೇಮಕ್ಕ ಕತ್ತಲಾಗಿತ್ತೆ ಪೋಡ್ಚಿ ನನ್ನ ರಾತ್ರಿ ಎಲ್ಲೇ ಬೇಗ ಪೋಲಿ. ಸುಜಾತಕ್ಕ ಚೂರು ಬಿಸಿ ಇತ್ತೇರ ಅಂದೇ ಕಿಶೋರನ್ನ ಬಿಸಿ ಇತ್ತೇರಾ? ಅರೆ ಪರಿಚಯ ಉಂಡಿ ಎಡ್ಡರ್ನ ಅಜ್ಜಿ ಕತೆ ಎಲ್ಲ ಚೂರು ಬಿಸಿ ಅನ್ನ ಬಂದಿತ್ತರ ಅಂದೆ ಈರ್ನ ಪುದಾರ್ ದಾದ ಪಂಡರ್ ಮರ ಎಂಕ್ ನೆನಪಿಜ್ಜಿ ಅಜ್ಜಿ ಕತೆ ಈರ್ನ ಪುದಾರ್ ಮುರಾಣಿ ದಾದನ ಪಂಡರ್ ಎಂಕ್ ಈರ್ನ ಪುದಾರ್ ಇತ್ತೆ ನೆನಪು ಬರೊಂದಿಚ್ಚಿ. ದಿನೊಳ ಬರೊಂದಿಜ್ಜ ದಿನೊಳ ಬತ್ತನೆ ನೆನಪು ನಾರೇನ ಪುದಾರು. ನಾಗೇಶ್ ಅನ್ನ ಲೈಕ್ ಥ್ಯಾಂಕ್ ಯು. ಕಿಶೋರ್ ಅನ್ನ ಲೈಕ್ ಕೊಡ್ತೀರಿ. ದೂರ ಹಾಸನಾಗ ಪೋಪಿನಿ ಆತ ಹಾಸನಾಗ ಪೋಪು ಜೇರಿಯೇ ಕಿಶೋರನ್ನ ಕತ್ತಲೆ ಹತ್ತೈತೆ ಅಂಚ ಬೇ ಪೋಡ್ಚಿ ಕುಲ್ಲುಲೆ ಬನ್ನಿ ಉನಸಾದ ಎಲ್ಲ ಬೇಗ ಬೋಲೆ ಅಂತ. ವಿಶ್ ಮುರಾಣಿ ಮಲ್ದ ಪಾರ್ಟಿ ನನಲ ಇಜ್ಜಿ ಅಂದಿಯೇ ಸತೀಶ್ ಅನ್ನ ಮುರಾಣಿ ವಿಶ್ ಮಲ್ದ ಸುಜಾತಕ್ಕನ ಮಗಕ್ಕೆ ಇಂಜಿನಿಯರ್ ಬೇಲೆ ತಿಕ್ಕಲತೆ ಮುರಾಣಿ ಮಲ್ದತೆ. ಅರೆ ನೆನಪಿಜ್ಜ ಸುಮಾರು ದಿನ ಅರೆ ನೆನಪಿಜ್ಜತೆ ಇತ್ತೆ ಪಾರ್ಟಿಗೆ ಏನ್ ಬಂದಾರ ಪನ್ನಿ ಅಜ್ಜಿಗಾತ ಇರ್ನ ಬದಾರ ಯಕ್ಷಿತತೆ. ಓಕೆ ಓಕೆ ಥ್ಯಾಂಕ್ ಯು. ಕೀರ್ತಿ ಅಕ್ಕ ಹಾಯ್ ಪನೊಂದುಲ್ಲೇರು. ಯಕ್ಷಿತ್ ಬ್ರದರ್ ಎಂಚಲ್ಲ ರೀ ಬಾರಿ ಅಪೂರ್ವ ಹತ್ತಿರ ಯಕ್ಷಿತನ್ನೇ. ನಾಗೇಶನ್ ಎಂಚ ಉಲ್ಲಾರು ಅತ್ತಿಗೆ ನಾಗೇಶನ್ನ ಅತ್ತಿಗೆ ಎಂಚ ಉಳ್ಳೇರ್ಗೆ ಕಿಶೋರನ್ನೇ ಆರ್ನ ಕಷ್ಟ ಅರೆಗೂ ಗೊತ್ತು ನಿಖುಲು ಪಾರ್ಟಿಗೆ ಪೋತಾರು ಅಂದಿಯೇ ಅವು ಗೊತ್ತಾಪುಂಡ ಸತೀಶ್ ಅಣ್ಣಗೆ ಅವು ದಾಲ ಗೊತ್ತಾಪುಜಿ ಪಾರ್ಟಿಗೆ ಏನು ಬೇರಾರು. ಸಂತೋಷ್ ಬ್ರದರ್ ಈರ್ನ ಪುದಾರ್ ಎನ್ನ ಪುದಾರ್ ಸುರೇಂದ್ರ ಅಂದಿ ಸಂತೋಷ್ ಬ್ರದರ್ ಎನ್ನ ಪುದಾರ್ ಸುರೇಂದ್ರನ್. ಕಿಶೋರು ಇರೇನ ಇಲ್ಲು ಅಲ್ಪಕ್ಕೇನಂದುಲ್ಲೇರು ಕಿಶೋರನ್ನ ಸುಜಾತಕ್ಕೇನಂದುಲ್ಲೇರು ಇರೇನ ಇಲ್ಲು ಅಲ್ಪ ಅಂದು. ಭವಾನಿ ಶಂಕರನ ಹತ್ತಿರ ಹಾಯ್ ಹಾಯ್ ಭವಾನಿ ಶಂಕರ್ ಹಾಯ್ ಹಾಯ್ ಭವಾನಿ ಶಂಕರ್ ಒಂಜಿ ಲೈಕ್ ಕೊರ್ಲೇವೆ ಒಂದು ಲೈಕ್ ಕೊಡಿ ಭವಾನಿ ಶಂಕರ್ ಅವರೇ. ಕಿಶೋರನ್ನೇ ಕುಡ್ಲ ಬನಂದುಲ್ಲೇರು ಸುಜಾತಕ್ಕ ಕಿಶೋರನ್ನೇನು ಊರು ಕುಡ್ಲಾಗೆ. ಭವಾನಿ ಶಂಕರ್ ಬ್ರದರ್ ಒಂದು ಲೈಕ್ ಕೊಡಿ. ಭವಾನಿ ಶಂಕರ್ ಅನ್ನ ಊಟ ಆಯ್ತಾ ನಿಮ್ದು? ಸುಜಾತಕ್ಕ ಅಂದೆ ಬನಂದುಲ್ಲೇರ ಪರಿಚಯ ಉಂಟ ನಿನ್ನೆ ಕೊಟ್ಟಿದ್ದೀರಾ? ಓಕೆ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಈರ್ನ ಒಲ್ಪ ಅಕ್ಕ ಸುಜಾತಕ್ಕ ಈರ್ನವ್ರು ಒಲ್ಪ ಅಂದಕೇನಂದುಲ್ಲೇರು ಕಿಶೋರನ್ನೇ ಸುಜಾತಕ್ಕ ಈರ್ನ ಅವರು ಒಲ್ಪ ಅಂದಕೇನಂದುಲ್ಲೇರು. ನಾಗೇಶನ್ನ ಓಲ್ಲಾರು ಸತೀಶನ್ನ ಓಲ್ಲಾರು ಸುಜಾತಕ್ಕ ಉಲ್ಲೇರ ತಾರುಲ್ಲೇರು. ಅರೆಗೆ ಗುರ್ತ ಇಜ್ಜಿ ಅಂದೆ ಗುರ್ತ ಇಜ್ಜಾ? ಓಕೆ ಓಕೆ ಎಂಕ ಉಂಡು ಗುರ್ತ ಕಿಶೋರನ್ನ ಗುರ್ತೊಂಡಿಗೆ ಸುಜಾತಕ್ಕ ಗಾರನ ಗುರ್ತ ಇಜ್ಜಿಗೆ ಅಂದೆ ಕಿಶೋರನ್ನ ಅಂಚಾತೆ. ಪಾರ್ಟಿ ಆತೆ ಊಟ ಆಯ್ತಾಕೇನಂದಿಲ್ಲ ಭವಾನಿ ಶಂಕರನ್ನೇ ಊಟ ಆಯ್ತು ಬ್ರದರ್ ನಮ್ದಾಯ್ತು ನಿಮ್ದಾಯ್ತಾ ಊಟ? ಸೌಖ್ಯ ಸತೀಶನ್ನ ಪನಂದುಲ್ಲೇರು ನಾಗೇಶನ್ನೇ ಸೌಖ್ಯ ಸತೀಶನ್ನ ಪನಂದುಲ್ಲೇರು ಸತೀಶನ್ನ ಸೌಖ್ಯ ಉಳ್ಳೇರಿಗೆ ಅತ್ತಿಗೆ ಇರ್ಕೇಂಡರತ್ತ ಅತ್ತಿಗೆ ಎಂಚಲ್ಲೇರಂದು. ಸಂತೋಷ್ ಬ್ರದರ್ ಬಾಯ್ ಬಾಯ್ ಸಂತೋಷ್ ಅನ್ನ ಇರೆಗ್ಲ ಬಾಯ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಈತ ಕೊಡ್ತು ಲೈವ್ಗೆ ಬರ್ತೀನಿ ಈಗ ಮಸ್ತ್ ಥ್ಯಾಂಕ್ಸ್ ಸಂತೋಷ್ ಅನ್ನ ಬಾಯ್ ಅವೇ. ಅಲ್ಪ ಬರ್ಸ ಉಂಡೆ ಕಾರ್ಲಾಡು ಕೇನಂದುಲ್ಲೇರು ಕಿಶೋರನ್ನೇ ಬರ್ಸ ಕಡಿಮೆ ಜೋರ್ ಬರ್ಸ ಅಜ್ಜಿ ಚೂರ್ ಬರ್ಸ ಬತ್ತು ಪೂಂಡತ್ತೆ ಮುರಂದಲೆಕ್ ಬರ್ಸ ಅಜ್ಜಿ. ಮಟ್ಟು ಬೀಚಿಗೆ ಬಲೆ ಕಿಶೋರ್ ಪನಂದುಲ್ಲೇರು ಕಿಶೋರನ್ನ ಮಟ್ಟು ಬೀಚಿಗೆ ಬಲೆ ಪನಂದುಲ್ಲೇರು ಸುಜಾತಕ್ಕ ಜೋರುಲ್ಲೇರು ಅತ್ತಿಗೆ ಅನ್ನ ಕೇನಂದುಲ್ಲೇರು ನಾಗೇಶ್ ಅನ್ನ
ಸತೀಶ್ ಅನ್ನಕ್ಕೇನೊಂದುಲ್ಲೇರು ಜೋರು ಉಲ್ಲೇರು ಅತ್ತಿಗೆ ಅಂದಕೇನೊಂದುಲ್ಲೇರು ಅವೇ ನಾಗೇಶ್ ಅನ್ನೇ ಬರ್ಪುಜೇರಿ ಕಮೆಂಟ್ ಮಾಡಿದೇರಿ ಜೋರುಲ್ಲೇರಿಗೆ ಅತ್ತಿಗೆ ಸತೀಶ್ ಅನ್ನ ಅತ್ತಿಗೆ ಜೋರುಲ್ಲೇರಿಗೆ ನಾಗೇಶ್ ಅನ್ನ ಬಾಲ್ ಚಾ ಕುಡಿಯುವ ಬನ್ನಿ ಸ್ವಲ್ಪ ಬಾಲ್ ಚಾ ಕುಡಿಯುವ ಎರೆ ಪೂರ ಚಾ ಬೋಡು ಬಲೆ ಚಾ ಬತ್ತಂಡು ಚಾ ಬರ್ಲೆ ಎನ್ನ ಹಸ್ಬೆಂಡ್ ವನಸ್ ಮಲ್ಪುನು ವಿಶ್ ಮಲ್ಪುಲೆ ಆಹಾ ಇರ ಹಸ್ಬೆಂಡ್ ವನಸ್ ಮಲ್ತಂದ್ರ ವಿಶ್ ಮಲ್ಪಡ ಅಲ್ಲೇ ಸುಜಾತಕನ ಹಸ್ಬೆಂಡ್ ವನಸ್ ಮಲ್ತಂದ್ರಲ್ಲ ಯಾರಿಗೂ ವಿಶ್ ಮಲ್ಪೊಡ್ಗೆ ಐಕ್ ಎಂಚ ವಿಶ್ ಮಲ್ಪುನು ಸುಜಾತಕ ವಿಶ್ ಮಲ್ಪನಿಯೇ ಮಟ್ಟು ಪಂಡ ದಾದ ಏಕೆ ನಂದುಲ್ಲೇರು ಸುಜಾತಕ ಮಟ್ಟು ಪಂಡ ದಾದ ಏಕೆ ನಂದುಲ್ಲೇರು ಕಿಶೋರನ್ನೇ ನಿಮಿಷ ಸುಜಾತಕ್ಕಲ ಬತ್ತೇರು ಹಾಯ್ ಸುಜಾತಕ್ಕ ಎಂಚೊಲ್ಲಾರು ಬಾರಿ ಅಪೂರ್ವ ಆತೇರು ಸುಜಾತಕ್ಕ ಸುಜಾತ ಕೊಂಚ ಲೈಕ್ ವರ್ಜನ್ ಲೈಕ್ ರಡ್ಡು ಜನ ಸುಜಾತಕ್ಕನಾಗ್ಲು ಉಲ್ಲೇರು ಕಂಪಿ ಸ್ವಪ್ನಲ್ಪ ಸುಜಾತಕ್ಕ ವನಸಾಂಡೆ ದಾದೆ ಕಜ್ಜಿಪ್ಪು ಎಂಚೊಲ್ಲ ಶಾರ್ವಿ ಅಕ್ಕ ವನಸಾಂಡೆ ಜಿನ ಗೊತ್ತಾ ಅಂದು ರಾಜೀವಿ ಅಕ್ಕ ಬತ್ತೇರು ಹಾಯ್ ರಾಜೀವಿ ಅಕ್ಕ ಎಂಚೊಲ್ಲಾರು ಕಿಶೋರ್ ಅನ್ನೆ ವಿಶ್ ಯು ಹ್ಯಾಪಿ ವನಸ್ ಬ್ಯಾಟಿಂಗ್ ಓಕೆ ಅಂದು ವನಸ್ ಬ್ಯಾಟಿಂಗ್ ಶಾರ್ವಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ರಾಜೀವಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ ಶಿವಕುಮಾರ್ ಓ ಅಣ್ಣ ಎಂಚ ಉಲ್ಲಾರು ಎಂಕುಲು ಹುಷಾರುಲ್ಲ ಶಿವಣ್ಣ ಈರೆಂಚ ಉಲ್ಲಾರು ಶಿವಣ್ಣ ವನಸಾಂಡೆ ಶಿವಣ್ಣ ಒಂಜಿ ಲೈಕ್ ಕೊಡ್ಚಾರ ಲೈಕ್ ಕೊರ್ಲೇವೆ ಪೂರ ಐಕ್ಲ ವಿಶ್ ಮಲ್ತಂಡ ಎಡ್ಡೆ ಆವು ಪೂರ ಐಕ್ಲ ವಿಶ್ ಮಲ್ತಂಡ ಎಡ್ಡೆ ಆವು ಬಂದ್ರೆ ಸತೀಶ್ ಅನ್ನಿ ಸರೋಜಕ್ಕ ಉಲ್ಲೇರ ಈರ್ ಚಾ ಪರ್ದು ಕಾಂಡೆ ಮುಟ್ಟ ಕುಲ್ಲೆ ಯಾವಂದ ಆವ್ ಈರ್ ಚಾ ಪರ್ದು ಕಾಂಡೆ ಮುಟ್ಟ ಕುಲ್ಲೆ ಯಾವಂದ ಆವಿ ಸರೋಜಕ್ಕ ಆವು ನಾಗೇಶ್ ಅನ್ನ ಯಾನ್ ಜೋರು ಆಲ್ ಪಾಪ ಅಂಚಾನೆ ನಾಗೇಶ್ ಅನ್ನ ಜೋರುಗೆ ಅವ್ರನ್ನ ವೈಫ್ ಪಾಪಗೆ ಅತ್ತಿಗೆ ಪಾಪಗೆ ಕಿರಣ್ ಅನ್ನೆ ಗಮ್ಮತ್ತು ಊಟ ಮಾಡಲಿ ಪಂದ್ರೆ ಸುಜಾತಕ್ಕ ಮೀನುಗೆ ಶಿವಕುಮಾರ್ ಅನ್ನೆ ಲೈಕ್ ಪಂಡ ಮೆಚ್ಚುಗೆ ಅವಳು ಮಿತ್ತು ಪೂರ್ಣತೆ ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ತಪ್ಪಗ ಲೈಕ್ ಬರ್ಪುಂಡು ಕನ್ನಡದಾರ ತುಳುತ್ತಾರೆ ಅದು ತುಳು ಬರ್ಪುಂಡು ನಾಗೇಶ್ ಅಣ್ಣಗ್ ಪೂರ ವಿಶ್ ಮಲ್ಪುಲೆ ಪಾಪ ನಂದು ನಾಗೇಶ್ ಅಣ್ಣಗಲ ವಿಶ್ ಮಲ್ಪುಲೆ ನಾಗೇಶ್ ಅಣ್ಣ ಚಾಕೋರಿಯರತ್ತ ನಾಗೇಶ್ ಅಣ್ಣಗಲ ವಿಶ್ ಮಲ್ಪುಲೆ ಸುಜಾತಕ್ಕನ ಹಸ್ಬೆಂಡ್ ವನಸ್ ಮಲ್ತಂದುಲ್ಲೇರಿಗೆ ಅರೆ ಮಟ್ಟದ ಸುಜಾತಕ್ಕ ನಮ್ಮನ ಶಾರ್ವಿ ಸುಜಾತಕ್ಕ ಒಲ್ಲೇರು ರಡ್ಡು ಜನ ಸುಜಾತಕ್ಕನಾಗ್ಲು ಉಲ್ಲೇರತ್ತ ಏರಂದು ಗೊತ್ತಾ ಅಪ್ಪುಜಿ ಸುಜಾತಕ್ಕಾಗ ವೆಜ್ ಜಪ್ಪುಜಿ ಕೋರಿ ಮೀನ್ ಆತೆ ಅರೆ ಕೋರಿ ಮೀನ್ ರಾಹುಲ್ ಎಪ್ಪಿನದ ಕಡಲ್ದ ಬರೀ ಟತೆ ಕಿಶೋರನ್ನ ಅರೆ ಮೀನೆ ಡೈಲಿ ಕೋರಿಜ್ಜಿಂದ ಮೀನು ವೆಜ್ ಆಪುಜಾರೆ ಲಾಯ್ಕತ್ತ ಮಾರ ಮೀನ್ ಪತ್ತಿನಿ ಕಜ್ ಮಲ್ಪುನಿ ಯಾನ್ ಕಾರ್ಲ ಬನಂದುಲ್ಲೇರು ಅಂದಂದು ಈರ್ ಕಾರ್ಲ ಆರ್ ಮಟ್ಟು ಸುಜಾತಕ್ಕ ಕಾರ್ಲ ಮಟ್ಟದ ಸುಜಾತಕ್ಕ ಬಾಯಿ ಬನಂದುಲ್ಲೇರು ಸುಜಾತಕ್ಕ ಪಿದಾಡ್ನಿಯರು ಬಾಯ್ ಮಟ್ಟದ ಸುಜಾತಕ್ಕ ಬಾಯ್ ಇತ್ತು ಬರ್ತು ಬತ್ತಾರತ್ತ ಬಾರಿ ಅಪೂರ್ವ ಕೆಲವು ದಿನ ನೀರು ಬರಂದೆ ಇತ್ತು ಬರ್ತು ಬತ್ತಿನ ಮಸ್ತ್ ಥ್ಯಾಂಕ್ಸ್ ಸುಜಾತಕ್ಕ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಸತೀಶ್ ಅನ್ನೆ ಗುಡ್ ನೈಟ್ ಪೂಜಾ ಓಯ್ ಸತೀಶ್ ಅನ್ನ ಈರು ಸರೋಜಕ್ಕನ ಪೂರ ಕಲ್ತಾರಂದತೆ ಡೈಲಾಗ್ ಆಯ್ಕೊಂಡು ಗುಡ್ ನೈಟ್ ಪೂಜಾ ಗುಡ್ ನೈಟ್ ಆಪುಂಡು ದಾನೆ ಅವಂದೆ ಶಿವಕುಮಾರ್ ತುಳು ಒಂತೆ ಬರ್ಪುಂಡು ಯಾನು ಕಲ್ಪ ಇರೇ ಕಲ್ಪಗ ಶಿವಕುಮಾರ್ ರವೆ ಇರ್ ಲೈಕ್ ಕೊರಿಯಾರೆ ಲೈಕ್ ಬಂಡ ದಾದಾಗ ಎಂಡರತ್ತ ಲೈಕ್ ಗೊತ್ತಾಂಡ ಕೊರಿಯಾರ ಸತೀಶನ್ನ ಗಮ್ಮತ್ತದಲ ಉಂಡಾಕೆ ನಂದುಲ್ಲೇರು
ಸುಜಾತ ಅಕ್ಕ ಬಿದ್ದಾಡ್ರ ಬಾಯ್ ಇರು ಇತ್ತೆ ಬತ್ತನಂತೆ ಸುಜಾತ ಅಕ್ಕ ಗಂಟೆ ಪತ್ತಾಂಡ ನಂಚ ಬಾಯ್ ಬನ್ನಿ ಗಂಟೆ ಬತ್ತು ಏಪದ ಗಂಟೆ ಒರ್ಮರೆಲ್ಲ ಆತಜಿ ಬಾಯ್ ಬನ್ಪಿನ ಸುಜಾತ ಅಕ್ಕ ಇರ ಹೊನಸಂಡ ದಾದ ಗಜಿಪ್ಪು ಸುಜಾತ ಅಕ್ಕ ಕಿಶೋರನ್ನೇ ಅಂದಾಜಿ ಉಂಡುಗೇನ ಕಿಶೋರನ್ನ ಸತೀಶನ ಅಂದಾಜಿ ಉಂಡತೆ ಸುಜಾತಕ್ಕ ಗುಡ್ ನೈಟ್ ಆಲ್ ಪನಂದುಲ್ಲೇರು ಓಕೆ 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 ಸುಜಾತಕ್ಕ ಗುಡ್ ಸುಜಾತ ನೈಟ್ ಗುಡ್ ನೈಟ್ ಸಪೋರ್ಟ್ ಮಲ್ತ್ರಿ ಮಸ್ತ್ ಥ್ಯಾಂಕ್ಸ್ ಲೈವ್ಗೆ ಮಾತಾಡ ಬರ್ತಾರತ್ತ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಜೋಕ್ಲ ಗುಡ್ ನೈಟ್ ಸುಜಾತ ಅಕ್ಕ ಬಾಯ್ ಮದಿಮೆ ಈರೆಗ್ ಮಾರ ಗಮ್ಮತ್ ಈರ್ ಮಲ್ಪೊಡು ನಾಗೇಶ್ ಅಣ್ಣ ಈರ್ ಮದಿಮೆ ಈರೆಗ್ ಗಮ್ಮತ್ ಈರ್ ಮಲ್ಪೊಡು ಈರ್ ಸತೀಶ್ ಅಣ್ಣಡಕ್ಕೆ ಏನು ಬರತ್ತ ಬಡ ಆಪುಂಡು ಅರೆಗ್ ಅಂದಿ ಅರೆ ಬಡ ಆಪುಂಡಿಗೆ ಐಕ್ ಗಮ್ಮತ್ ಪಾರ್ಟಿಗೆ ಎನ್ನಾರು ಓ ಜ್ಯೋತಿ ಅಕ್ಕ ಬಲೆ ಬಲೆ ಹಲೋ ಬನಂದುಲ್ಲೇರು ಹಾಯ್ ಜ್ಯೋತಿ ಅಕ್ಕ ಎಂಚೊಲ್ಲಾರು ಜ್ಯೋತಿ ಅಕ್ಕ ಈರ್ನ ಅಕ್ಕ ಪಿದಾಡಿಯರು ಮಾರ ಅಪ್ಪಗ ಈರ್ ಬತ್ತಾರು ಈರ್ನ ಅಕ್ಕನ ಉಂತರ ಅಲ್ಲಿ ಜ್ಯೋತಿ ಅಕ್ಕ ಹೊನಸಾಂಡ ಜ್ಯೋತಿ ಅಕ್ಕ ಅಂಜಿ ಲೈಕ್ ಕೊರ್ಲೆ ಅವೇ ಜೊತೆಕ್ಕನ ಮನಸ್ಸಂಡೆ ದಾದಕ ಅಲ್ಲ ಜಿಪ್ಪು ಕಿಶೋರನ್ನೇ ಬನಂದುಲ್ಲೇರು ಜ್ಯೋತಿ ಅಕ್ಕಲ ಬತ್ತೇರು ಅಂದ ಜ್ಯೋತಿ ಅಕ್ಕಲ ಬತ್ತೇರು ಜ್ಯೋತಿ ಅಕ್ಕ ಸೌಖ್ಯ ಬನಂದುಲ್ಲೇರು ದಾದಕ ಕಜಿಪ್ಪು ಜೊತೆಕ ಜೋಕುಲು ಎಂಚೊಲ್ಲೇರು ಜ್ಯೋತಿ ಅಕ್ಕ ದಾದ ವನಸಾಂಡ ಕಜಿಪ್ ದಾದ ಕಿಶೋರನ್ನೇ ಇಂಬೇರು ಏತ್ ಪೊರ್ತುಲ್ಲೇರು ಆರು ಏತು ಪೊರ್ತುಲ್ಲೇರು ಅಂತ ಗೊತ್ತು ಜಾರಿತ್ತೆ ಗುಡ್ ನೈಟ್ ಪನ್ಪೇರ್ತುಲೆ ಜ್ಯೋತಿ ಅಕ್ಕ ಕಿಶೋರನ್ನ ಇತ್ತೆ ಗುಡ್ ನೈಟ್ ಪನ್ಪೇರ ಆರು ಪಿದಾಡುದೀರ ಸತೀಶನೇ ಬನಂದುಲ್ಲೇರು ಹಾಯ್ ಜ್ಯೋತಿ ಅಕ್ಕ ಅಂತ ಬನಂದುಲ್ಲೇರು ಜ್ಯೋತಿ ಅಕ್ಕ ಜೊತೆಕ್ಕೆ ರಾಯ್ ಪನ್ನೊಂದುಲ್ಲೇರು ಸತೀಶನ್ನೇ ಇರೇಗ ಸತೀಶನ್ನೇ ಹಾಯ್ ಪಂಡೇರು ಈತ್ಲ ರಾಯ್ ಪನ್ಲಾರೇಗ ಶಿವಕುಮಾರ್ ಹಾಯ್ ಪನಂದುಲ್ಲೆ ಹಾಯ್ ಶಿವಕುಮಾರ್ ಅವರೇ ಜ್ಯೋತಿ ಅಕ್ಕ ಉಲ್ಲಾರ ಅರೆ ಜೋಕ್ಲ ಎಕ್ಸಾಮ್ ಅತ್ತಾ ಶಿವಕುಮಾರ್ DM ಎಕಡ್ದ ಶಿವಕುಮಾರ್ ಬೇತೇನ ಅರೆ ಆತ ಅರೆ ಅರೆ ಹಾಯ್ ಮಾತ್ರೆಗ್ಲ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಹಾಯ್ ಮಾತ್ರೆಗ್ಲ ಪನಂದುಲ್ಲೇರು ಯಾನ್ ಜ್ಯೋತಿನ್ ಬರ್ರ ಬನ್ನಿ ಪನಂದುಲ್ಲೇರು ಸುಜಾತ ಅಕ್ಕ ಅಂದೆ ಈರ್ ಜ್ಯೋತಿನ್ ಬರ್ರ ಬನ್ಯ ಆಹಾ ಓಕೆ ಓಕೆ ಈರ್ ಬರ್ರ ಬಂಡದಾರ್ ಬತ್ತೀನಿ ಅತ್ತೆ ದಿನ ಬರ್ತಿದ್ರು ಇಜಿನ ಬರ್ಪೇದ ಜರೆ ಜ್ಯೋತಿ ಅಕ್ಕ ಈರ ಆವಳಿ ಮಾರ ಎಂಕ್ಲೇನ್ ಮರತ್ ಬಿಡ್ಯಾರ ಅಂದತೆ ಜ್ಯೋತಿ ಅಕ್ಕ ಅಲ್ಲೇ ಸುಜಾತ ಅಕ್ಕ ಬರ್ರ ಬನ್ನಿ ಆಯ್ತು ಈರ್ ಬತ್ತೀನಿಗೆ ಜೋಕುಲ್ನ ಎಕ್ಸಾಮ್ ಆತಿಜ್ಜಿ ಅಂದೆ ಜೋಕುಲ್ನ ಎಕ್ಸಾಮ್ ಏಪ 22 ಮುಟ್ಟ ಉಂಡು ದಾದನ ಪನ್ಲೆ ಕಾಂಡತೆ ಒಂದೊಂದು ಗೊತ್ತಾನ ಓಕೆ ಓಕೆ ಹಾಯ್ ಜ್ಯೋತಿ ಅಕ್ಕ ಎಂಚ ಉಲ್ಲಾರ್ಕೆ ಏನಂದುಲ್ಲೇರು ಕಿಶೋರನ್ನೇ ಜೋಕುಲು ಹುಷಾರು ಉಲ್ಲೇರಿ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ದಾದ ಕಜಿಪ್ಪು ಜೊತೆಕ ಏನ್ ಗಮ್ಮತ್ ಆತುಂಡು ಗಮ್ಮತ್ ಆತುಂಡು ಒಂಜಿ ಗಮ್ಮತ್ ಆತುಂಡು ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಇಜ್ಜಿಯೇ ಪನಂದುಲ್ಲೇರು ತೆಲ್ಲಾರ್ಗೋರ ಪೋದು ಬರ್ಕ ಪಂಡೆ ಅಂದೆ ಸುಜಾತ ಅಕ್ಕ ತೆಲ್ಲಾರ್ಗೋರ ಪೋದು ಬರ್ಕ ಪಂಡರ ಓಕೆ ಓಕೆ ಎಡ್ಡೆ ಅಂಡ ಅವೇ ಬತ್ತೇರತ್ತೆ ಓಕೆ ಎಡ್ಡೆ ಅಂಡಿರ್ ಪನ್ಯ ಸುಜಾತ ಅಕ್ಕ ತೆಲ್ಲಾರ್ಗೋರ ಬತ್ತಾರತ್ತ ಖುಷಿ ಅಂಡು ಒಟ್ಟು ಬರ್ತಾರೆ ಒಟ್ಟುಗು ಬತ್ತಾರತ್ತ ಇರುವೆರ್ಲು ತೆಲ್ಲಾರ್ಗ್ ಖುಷಿ ಅಂಡು ಕುಲ್ಲುಲೆ ಅವೇ ಸುಜಾತ ಅಕ್ಕ ಜ್ಯೋತಿ ಇಲ್ಲು ಅಲ್ಪಕ್ಕೆ ಏನಂದುಲ್ಲೇರು ಸುಜಾತ ಅಕ್ಕ ಮಟ್ಟದ ಸುಜಾತ ಅಕ್ಕ ಉಲ್ಲೇರು ಜ್ಯೋತಿ ಇಲ್ಲು ಅಲ್ಪ ಹಾಗೆ ಸತೀಶ್ ಅಣ್ಣೆ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ನಾಗೇಶ್ ಅಣ್ಣ ಗುಡ್ ನೈಟ್ ಪನಂದು ನಾಗೇಶ್ ಅಣ್ಣ ಗುಡ್ ನೈಟ್ ಪನಂದುಲ್ಲೇರು ಸತೀಶ್ ಅಣ್ಣ ಪಿದಾಡಿಯಾರ ಇರ್ರೆ ಸೌಖ್ಯ ಎಂಕ್ಲು ಪನಂದುಲ್ಲೇರು ಓಕೆ ಜ್ಯೋತಿ ಅಕ್ಕ ಮೆಂಬರ್ ಅನಿಲ್ ಅಣ್ಣೆ ಬತ್ತರ ಹಾಯ್ ಅನಿಲ್ ಅಣ್ಣ ನಮ್ಮ ಬತ್ತ ಪನಂದುಲ್ಲೇರು ಅನಿಲ್ ಅಣ್ಣೆ ಬಲೆ ಬಲೆ ಅನಿಲ್ ಅಣ್ಣ ಎಂಚೊಲ್ಲಾರು ಅನಿಲ್ ಅಣ್ಣ ವನಸಾಂಡ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಅನಿಲ್ ಅಣ್ಣ ನನ್ನ ಒಂಜಿ ಬರ್ಪುಣು ತೂಲೆ ಪನಂದುಲ್ಲೇರು ಕಿಶೋರನ್ನೇ ಅಂದೆ ಬರಡ್ ಸಪೋರ್ಟ್ ಥ್ಯಾಂಕ್ ಯು ಅನಿಲ್ ಅಣ್ಣ ಜ್ಯೋತಿ ಅಕ್ಕ ಕಟಪಾಡಿ ಅಕ್ಕ ಅನ್ನಂದು ಕಟಪಾಡಿ ಅಕ್ಕ ಉಲ್ಲೇರು ಸುಜಾತ ಅಕ್ಕ ಮೆಂಬರ್ ವ್ಯೂಸ್ಗ್ಲ ಒಂಜಿ ಸಪೋರ್ಟ್ ಮಲ್ಪ್ಲೇವೆ ಏರ್ಪುರ ಲೈವ್ ಉಳ್ಳಾರು ಮೆಂಬರ್ ವ್ಯೂಸ್ ಚಾನೆಲ್ ಉಂಡತೆ ಐಕ್ಲ ಒಂಜಿ ಕನೆಕ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ ಸೂಪರ್ ಸೂಪರ್ ಪನಂದುಲ್ಲೇರು ಸಪೋರ್ಟ್ ಥ್ಯಾಂಕ್ ಯು ಅನಿಲ್ ಅಣ್ಣ ಅಕ್ಕನ ಗೋರಂಟಿಗೆದ ಗಿಡ ಬೋಡಿತ್ತಿನ ಪನಂದುಲ್ಲೇರು ಸುಜಾತ ಅಕ್ಕ ಎನ್ನ ಗೊರಂಟಿ ಗೋರಂಟಿಗೆದ ಗಿಡಗೆ ಅಕ್ಕನ ಗೋರಂಟಿಗೆದ ಗಿಡ ಬೋಡಿತ್ತಿನ ಅಂದೆ ಬಲೆ ಬಲೆ ಗಿಡ ಕೊರ್ಕ ಸುಜಾತ ಅಕ್ಕ ಕಟಪಾಡಿ ಒಲ್ಪ ಕೇನಂದುಲ್ಲೇರು ಸುಜಾತ ಅಕ್ಕ ನಮ್ಮಲ ಇಪ್ಪುನ
ಮೂಡುಬಿದ್ರೆಡು ಅಂದೆ ಅನಿಲ ಅಣ್ಣ ಇರ್ಲ ಮೂಡುಬಿದ್ರೆಡು ಇಪ್ಪುನ. ಓಕೆ ಓಕೆ ಕಿಶೋರ್ ಅನ್ನೆ ಕಟಪಾಡಿ ಕಟಪಾಡಿ ಕಟ್ಟಪ್ಪ ಕಿಶೋರ್ ಅನ್ನೆ ಮನಂದ್ರೆ ಕಟಪಾಡಿ ಕಟ್ಟಪ್ಪ ಸೂಪರ್ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು ಅನಿಲ್ ಅಣ್ಣ. ಎಂಕ್ಲ ಗಿಡ ಬೋಡಿಯೇ ಗೋರಂಟಿಗೆದ ಇರೆಗ್ಲ ಗಿಡ ಬೋಡೆ ಅಂಜನ ಆನ್ಲೈನ್ ಕಡಬುರ್ಗೆ ಪಾರ್ಸಲ್ ಎಲ್ಲ ಕಡಪುಡ್ಗೆ ಅವೇ ಜ್ಯೋತಿ ಅಕ್ಕ. ಸರೋಜಕ್ಕ ಗುಡ್ ನೈಟ್ ಆವಂದ ಬಾಯ್ ಪನಂದುಲ್ಲೇರು ಗುಡ್ ನೈಟ್ ಆಪುಜಿ ಸರೋಜಕ್ಕ. ಇರುವೆರೆಗ್ಲ ಗಿಡ ಬೋಡಿಗೆ ಅತ್ತದ ಅಲ್ಪನಿತ್ತೆ ಕೊರಿಯಡ್ ಮನ್ಪುಗೆ ಗಿಡ ಬರ ಪಾರ್ಸಲ್ ಮನ್ಪುರತಿ ಗಿಡ ಪಾರ್ಸೆಲ್ ಅಲ್ಪಗತ್ತ. ಮೂಡುಬಿದ್ರೆಡಿಪ್ಪುನ ಕೆಲಸ ಪಡುಬಿದ್ರೆಡು ಅಂದೆ ಅನಿಲ್ ಅಣ್ಣ. ಓಕೆ ಓಕೆ ಇನಿ ಬತ್ತಿತ್ತೆ ತೆಲ್ಲಾರ್ಗ್ ಅಂದೆ ಸುಜಾತಕ್ಕ ಒಡೆ ಬತ್ತೀನಿ ತೆಲ್ಲಾರ್ಡ್ ಒಂಚಿ ಬತ್ತಿತ್ತ ತೆಲ್ಲಾರ್ಗ್. ಅನಿಲ್ ಅನ್ನೆ ನಮ್ಮ ಇಪ್ಪುನ ಪಡುಬಿದ್ರೆ ಅಂದೆ ಓಕೆ ಓಕೆ ಹಾಸ್ಪಿಟಲ್ಗ್ ಓ ಗಜ್ರಿಯಾಗೆ ಗಜ್ರಿ ಆಡ್ದು ಎಂಕ್ಲೆಗ್ ಬೊಕ್ಕಲು ಸುಮಾರು ದೂರ ಉಂಡೆ ಬರ್ರ. ಸರೋಜಕ್ಕ ಬನಂದುಲ್ಲೇರು ಎನ್ನ ಅಮ್ಮನ ಇಲ್ಲ ಬೆದ್ರ ಬನಂದುಲ್ಲೇರು ಅಂದೆ ಸರೋಜಕ್ಕ ಇರ್ನ ಅಮ್ಮನ ಇಲ್ಲ ಬೆದ್ರಾನ ಪಡುಬಿದ್ರೆನ ಮೂಡುಬಿದ್ರೆನ ಪಡುಬಿದ್ರೆ ಬೇತೆ ಮೂಡುಬಿದ್ರೆ ಬೇತೆ ಈರ್ನ ಹೂ ಬೆದ್ರ ಪಡುಬಿದ್ರೆನ ಮೂಡುಬಿದ್ರೆನ ಸರೋಜಕ್ಕ ಕಡ್ಲ ಬೆದ್ರಾನೆ ಪಡುಬಿದ್ರೆ ಮೂಡುಬಿದ್ರಿ. ನಾಗೇಶನ್ನ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಗುಡ್ ಮಾರ್ನಿಂಗ್ ಜೈ ಶ್ರೀರಾಮ್ ಸತೀಶ್ ಅನ್ನ ಗುಡ್ ನೈಟ್ ಸಿಸ್ಟರ್. ಓಕೆ ಓಕೆ ನಾಗೇಶ್ ಅನ್ನ ಈತ ಬರ್ತು ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ನಾಗೇಶ್ ಅನ್ನ ಬಾಯ್ ಬಾಯ್ ರೇಗ್ಲ ಗುಡ್ ಮಾರ್ನಿಂಗ್ ಪೂರ ಕಾಂಡದಲ್ಲಿ ನಿತ್ತಲ್ಲ ಅದು ಬೇಯದಲ್ಲ ಒಲ್ಪ ಬೆದ್ರಾಡು ಸಿಸ್ಟರ್ ಕೇನಂದುಲ್ಲೇರು ಸರೋಜಕ್ಕ ಒಲ್ಪ ಬೆದ್ರಾಡು ಕೇನಂದುಲ್ಲೇರು ಅನಿಲ್ ಅನ್ನೆ. ಅನಿಲ್ ಅಣ್ಣಾಗ್ಲ ಸಪೋರ್ಟ್ ಮಲ್ಪಲೆ ಯಾರನ್ನಲ್ಲ ಮೆಂಬರ್ ವ್ಯೂಸ್ ಚಾನೆಲ್ ಅನಿಲ್ ಅನ್ನೆ ಯಾರನ್ನ ಬುದಾರ ಅನಿಲ್ ಅಂದವೆ ಮೆಂಬರ್ ವ್ಯೂಸ್ ಚಾನೆಲ್ ಉಂಡತ್ತೆ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತಿರ್ಲ ಆರ್ನ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಏರ್ ಪೂರ ಕನೆಕ್ಟ್ ಆತಚಾರ ಆರ್ನ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಚೂರು ಬೇಗ ಜೆಪ್ಪುನಾರು ಅಂದಂದ ಬೇಗ ಜೆಪ್ಪುನಾರು. ಮೂಡುಬಿದ್ರೆಗೆ ಸರೋಜಕ್ಕನ ಅಮ್ಮನೆಲ್ಲ ಮೂಡುಬಿದ್ರೆಗೆ ಎಷ್ಟು ಸಮಾಧಾನದಿಂದ ಉತ್ತರ ಕೊಡುತ್ತೀರಿ, ನಿಮ್ಮ ಈ ಗುಣ ನಾನು ಅಳವಡಿಸಿಕೊಳ್ಳುತ್ತೇನೆ. ಓಕೆ ಓಕೆ ಶಿವಕುಮಾರ್ ಅವರೇ ಓಕೆ ಓಕೆ ನಿಮ್ಮ ಸಪೋರ್ಟ್ ಯಾವಾಗಲೂ ಹೀಗೇ ಇರಲಿ ಶಿವಕುಮಾರ್ ಅವರೇ ನಮ್ಮ ಮೇಲೆ ಚಾನಲ್ ಮೇಲೆ ನಮ್ದು ಮೇಲೆ. ಸುಜಾತಕ್ಕ ಬಾಯ್ ಗುಡ್ ನೈಟ್ ಬನ್ನೊಂದುಲ್ಲೇರು ಬಾಯ್ ಗುಡ್ ನೈಟ್ ಎಂಗ್ಲ ಕಡೆ ಸುಜಾತಕ್ಕ ಇರ ಗಿಡ ಬಡ್ಚೆ ಗೋರಂಟಿಗೆದ ಪದ ಪೂಜಾರಿ ಇತ್ತೆ ಕೊನ ಪೂಜಾರಿ ಗಿಡ ಕೊನ ಪೂಜಾರಿ ಯಾನ್ ಗಿಡ ಕಟ್ತದಾಂಡಿಯೇ ಎಲ್ಲಗ ಬಾಡು ನಂದು ಸುಜಾತಕ್ಕ ಗಿಡ ಕೊನೊಲ್ಲೆ ಗಿಡ ಕಟ್ತದಾಂಡಿ ಇರುವೆರೆಗ್ಲ ಆರು ಬೋಯರ ಜ್ಯೋತಿ ಅಕ್ಕ ಆರ್ನ ಗಿಡ ಲೀರೆ ಕೊನೊಲ್ಲೆ ಬಲೆ ಮೂಲ್ ಕಟ್ತದಾಂಡ್ ಗಿಡ. ಸರೋಜಕ್ಕ ತೋಡಾರಡಾ ತೋಡಾರೆ ಬನಂದುಲ್ಲೇರು ಅನಿಲ್ ಅನ್ನೆ. ಸುಜಾತಕ್ಕ ಗುಡ್ ನೈಟ್ ಓಕೆ ಸುಜಾತಕ್ಕ ಗುಡ್ ನೈಟ್ ಬಾಯ್ ರೇಗ್ಲ ಗುಡ್ ನೈಟ್ ಅವೇ ಈತ್ ಬರ್ದು ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ರೇಗ್. ನಮ್ಮನ ಕೆಲ್ಲ ಪುತ್ತಿಗೆ ಪನಂದುಲ್ಲೇರು ಅನಿಲ್ ಅನ್ನೆ ಆರ್ ಕೆಲ್ಲ ಪುತ್ತಿಗೆ ಅದಾರ್ಗೆ. ಸುಜಾತಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೆ ಆರ್ ಗುಡ್ ನೈಟ್ ಬಂಡೇರ್ ಗುಡ್ ಮಾರ್ನಿಂಗ್ ಬಂಡೇರ್ ಕೂಡ ಗುಡ್ ನೈಟ್ ಬಂಡೇರ್ ಎಲ್ಲದ ಇನಿತ ಒಟ್ಟುಗೆ ಓ ಕೆಲ ಉಂಡು ಗುಡ್ ಮಾರ್ನಿಂಗ್. ಜ್ಯೋತಿ ಅಕ್ಕಕ್ಕೆ ಏನಂದುಲ್ಲೇರು ಸುಜಾತಕ್ಕ ಪೋಪುನೆ ಬೇಗನೆ ಏನಂದುಲ್ಲೇರು ಅಂದಿ ಅರ್ಪಿದಾಡ್ದಾಂಡ್ ಅರೆ ಮೀನ್ ಬತ್ತಾರಂಡ್ಗೆ ಜ್ಯೋತಿ ಅಕ್ಕ ಮೀನ್ ಬತ್ತಾರಂಡ್ಗೆ ಇತ್ತೆ ಅರ್ಪಿದಾಡ್ದಾಂಡ್ 27-21 ಅರೆಗೆ ಮೀನ್ ಬತ್ತಾರಂಡ್ಗೆ ಜ್ಯೋತಿ ಅಕ್ಕ ಎಲ್ಲ ಪೋಯಿ ನಮ್ಮಲ್ಲ ಮೀನ್ ಬತ್ತಾರ ಪೋಯಿ ಮಾತೆರ್ಲ ಜೆಪ್ಪುಲೆ ಅವಂದಪ್ಪ ನಂದುಲೇರು ಸರೋಜಕ್ಕ ನಾನ ಜೆಪ್ಪುನೆ ಮಾತೆರ್ಲ ಏರ್ಲ ಕುಲ್ಲು ಜೇರಿಯೆ ಸರೋಜಕ್ಕ ಪೂರ ಜೆಪ್ಪುವೆರು ಆವು ಎಲ್ಲ ಮೀನು ಪತ್ತು ನಂದಂದು ಎಲ್ಲ ಮೀನು ಬತ್ತಾರ ಉಂಡೆ ಅಕ್ಕ ಮೀನು ಪನಂದುಲ್ಲೇರು ಸುಜಾತಕ್ಕ ಮೀನು ಉಂಡೆ ಕೇನಂದುಲ್ಲೇರು ಅಲ್ಲೇ
ಸುಜಾತಕ್ಕ పోదాండ ಮೀನುಂಡೆ ಉಲ್ಲೇರು ಉಲ್ಲೇರು ಜ್ಯೋತಿ ಅಕ್ಕ ಒಲ್ಪ ಪನ್ಲೆ ಅಡೆ ಇರೆಡ ಕೋಪನ ಜ್ಯೋತಿ ಅಕ್ಕ ಇರು ಒಲ್ಪ ಅಂದ್ ಬನ್ನಡಿಗೆ ಜಿನ್ನ ಕೋಪಾಗ್ಯಾರು ಜ್ಯೋತಿ ಅಕ್ಕ ಒಲ್ಪ ಬನ್ಲೆ ಜಿನ್ನ ಕೋಪ ಇರು ಒಲ್ಪ ಬನ್ಲೆ ಅಡೆಗೆ ಮೀನು ಗನಪೆರಿಗ್ಯಾರು ಶಿವಕುಮಾರ ನಿಮಗೆ ಮತ್ತು ನಿಮ್ಮ ಕುಟುಂಬಕ್ಕೆ ನಮ್ಮ ಬೆಂಬಲ ಯಾವತ್ತು ಇರುತ್ತದೆ. ಎಲ್ಲರಿಗೂ ಒಳ್ಳೆಯದಾಗಲಿ. ಓಕೆ ಓಕೆ ನಿಮ್ಮ ಆಶೀರ್ವಾದ ಒಡೆ ಪೋಂಡು ನೆಟ್ವರ್ಕ್ ಉಂಡು ಏನ ವಾಯಸ್ಕೇನು ಜ್ಯೋತಿ ಅಕ್ಕ ನೆಟ್ವರ್ಕ್ ಉಂಡತಿ. ಲೈವ್ ಚಾಟ್ಗೆ ಪ್ರವೇಶ ಹೇಗೆ? ನೀವೀಗ ಇದ್ದೀರಲ್ಲ ಲೈವ್ ಚಾಟಲ್ಲಿ ಶಿವಕುಮಾರ್ ಅವರೇ, ಲೈವ್ ಚಾಟಲ್ಲಿ ಇದ್ದೀರಲ್ಲ ನೀವೀಗ. ಬೇತಕ್ಲಿ ಗುಂದ ಅವಡಂಡ ಇಂಕ್ಲ ಚಾನಲ್ ಕನೆಕ್ಟ್ ಅವಡಾಕ್ಲಿ ಕನೆಕ್ಟ್ ಆಂಡ ಆಕ್ಲಿ ಇವತ್ತು 3 ನಿಂಗಳು ಏತ್ಪಟ್ಟು ಸ್ಟಾರ್ಟ್ ಮಂತ ಲೈವ್ ಒಂದು ಗೊತ್ತಾಗ್ತದ. ಲೈವ್ ಚಾಟಲ್ಲಿ ನೀವು ಇದ್ದೀರಲ್ಲ ಈಗ, ಅದು ಮತ್ತೆ ಹೇಗೆ? ಹಲೋ ಸುಜಾತಕ್ಕ ಪನೊಂದುಲ್ಲೇರು ಸುಜಾತಕ್ಕ ಪೋದಾಂಡ ಅಂದಿ ಜ್ಯೋತಿ ಅಕ್ಕ. ಶಿವಕುಮಾರ್ ನೇರವಾಗಿ ಅಂದರೆ ನನಗೆ ಅರ್ಥ ಆಗಲಿಲ್ಲ ಶಿವಕುಮಾರ್ ಅವರೇ, ನೀವು ಹೇಗೆ ಹೇಳಿದ್ದ ಅಂತ ಗೊತ್ತಾಗಲಿಲ್ಲ. ಜ್ಯೋತಿ ಅಕ್ಕ ಓಲಾರಿ ಎಂಗ್ಳುಲ್ಲ ಜ್ಯೋತಿ ಅಕ್ಕ ಸುಜಾತಕ್ಕ ಪೋಯರು ಮಟ್ಟಕ್ಕೆ ಪೋಯರು. ಸುಜಾತಕ್ಕ ಉಲ್ಲೇರಿ ಪೋತಿಜೀರು ಹಾಯ್ ಬನ್ನೊಂದುಲ್ಲೇರು ಜ್ಯೋತಿ ಅಕ್ಕ ತುಲೆ ಹಾಯ್ ಬನ್ನೊಂದುಲ್ಲೇರು ಉಲ್ಲೇರ ಸತೀಶ್ ಅನ್ನೆ ನಾಗೇಶ್ ಅನ್ನೆ ಸರೋಜಕ್ಕ ಪೂರ ಪೋಯರು. ಸುಜಾತಕ್ಕ ಒಲ್ಪ ಬನ್ನೊಂದುಲ್ಲೇರು ಅಲ್ಪನೇ ಒಲ್ಪ ಅರೆಗಿತ್ತೆ ಜ್ಯೋತಿ ಅಕ್ಕನ ಇಲ್ಲ ಒಲ್ಪ ಅಂದ ಓಡಾತನಿತ್ತ ಸುಜಾತಕ್ಕ ಉಡುಪು ಜರಿತ್ತೆ ಪೇಟೆಗೆ ಬಲ್ಲೆ ಅವೇ ಒಂದೊಂದುಲ್ಲೇರು ಪೇಟೆಗೆ ದಾಯಿ ಮಾರ್ರೆ ಪೊಕ್ಕಡೆ ಪೇಟೆಗೆ ಬರ್ಪುಜೇರಿಗೆ ಸುಜಾತಕ್ಕ ಆರ ಮೀನಿತ್ತನ ಮಾತ್ರಗೆ ಪೇಟೆ ಬರ್ಪು ಮೀನು ಮಾರ್ರೆಗೆ ಒಲ್ಪ ಅಂದ ಆವಡಿತ್ತೆ ಆತಂಡು ಅಗಲ ಮುರಾಣಿ ಪಾತೆರೊಂದಿತ್ತೇರು ಬಾರಿ ಜೋರು ಒಲ್ಪ ಅಂದ್ ಪಂತಿಜೇರ ಅಂದ್ ಜ್ಯೋತಿ ಅಕ್ಕ ಎಂಕ ಗೊತ್ತುಂಡು ಆರ್ನ ಒಲ್ಪ ಅಂದು. ನಿಮ್ಮ ಕಾರ್ಯಕ್ರಮ ಶುರುವಾದಾಗ ಅದೇ ನಮ್ಮ ಇದು ಕನೆಕ್ಟ್ ಆಂಡ ಗೊತ್ತಾಗ್ನಿಕ್ಲ ಚಾನೆಲ್ ನೀವು ನಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗಿದ್ರೆ ಆಲ್ ಅಂತ ಕ್ಲಿಕ್ ನಾವೆಷ್ಟೊತ್ತಿಗೆ ಲೈವ್ ಮಾಡ್ತೇವೆ. ಸುಜಾತಕ್ಕ ಕಟಪಾಡಿ ತರಕಾರಿ ಮಾರಿಯರೆ ಯಾನ ಅಕ್ಕ ನಿಗಲ್ ತರಕಾರಿ ಮಾರಿಯಾರನ ಮತ್ತೆ ಎನ್ನ ಅಕ್ಕ ಬನ್ನೀರು ದಾದ ಮಾರಿ ತರಕಾರಿ ಮಾರಿರ್ನ ಅಕ್ಕನ ದಾದನ ಬಂಡೀರು. ಅಕ್ಷತಕ್ಕ ಬತ್ತಿರ ಹಲೋ ಬನ್ನೊಂದುಲ್ಲೇರು ಹಲೋ ಅಕ್ಷತಕ್ಕ ಎಂಚಲ್ಲೇರು ಅನಸಾಂಡೆ ಲೈಕ್ ಕೊಡ್ತೇನಕ್ಕ ಲೈಕ್ ಕೊರ್ಲಿ ಅಕ್ಷತಕ್ಕ ಒಂಜಿ ಲೈಕ್ ಕೊರ್ಲೆ ಅವೇ. ಜ್ಯೋತಿ ಅಕ್ಕ 11 AM ಬರ್ಪೆ ಅವೇ ಅಲ್ಲೇ 11 ಗಂಟೆಗೆ ಬರ್ಪೇರಿಗೆ ಸುಜಾತಕ್ಕ ಜ್ಯೋತಿ ಅಕ್ಕ 11 ಗಂಟೆಗೆ ಬರ್ಪೇರಿಗೆ ಓಡೆ ಮಟ್ಟಿಗೆ ಹೋಪಾರ ಜ್ಯೋತಿ ಅಕ್ಕ ಒಲ್ಪ ಬನ್ನೊಂದುಲ್ಲೇರು ಸುಜಾತಕ್ಕ 11 ಗಂಟೆಗೆ ಬರ್ಪೇರಿಗೆ ಜ್ಯೋತಿ ಅಕ್ಕ ಒಡೆ ಹೋಪಾರ ಮಟ್ಟಿಗೆ ಹೋಪಾರ ಇರು ಕಟಪಾಡಿ ಹೋಪಾರ ಒಡೆ ಹೋಪಾರ ಪನ್ಲಾರಿಗೆ ಬೊಕ್ಕ ತಿಕ್ಕಿಜೇರಂದು ಪನೊಡ್ಚಿ ಅಕ್ಷತಕ್ಕ ಉಲ್ಲಾರೆ ಒಂಜಿ ಲೈಕ್ ಕೊರ್ಲೇವೆ. ಅಕ್ಷತಕ್ಕ ಲೈಕ್ ಆಲ್ರೆಡಿ ಮಂತೆ ಓಕೆ ಥ್ಯಾಂಕ್ ಯು ಅಕ್ಷತಕ್ಕ. ಮೂಲ ಬೈದು ಜಕ ಅರೆ ಎಕಡೆ ಕೊಡ್ದಿಪ್ಪೋಡು ಎಕಡೆ ಕೊಡ್ತೀರ ನಿತ್ಯ ಬೈದು. ಶಿವಕುಮಾರ್ ನಿಮ್ಮ ಊರು ಯಾವುದು? ನಮ್ಮ ಊರು ಉಡುಪಿ ಅಣ್ಣ ಶಿವಕುಮಾರ್ ಅಣ್ಣ, ನಮ್ಮದು ಊರು ಉಡುಪಿ. ಜ್ಯೋತಿ ಅಕ್ಕ ತರಕಾರಿ ಅಂಗಡಿ ಒಲ್ಪ ಹೇಗೆ ನಂದುಲೇರು ಸುಜಾತಕ್ಕ ಜ್ಯೋತಿ ಅಕ್ಕಕ್ಕೆ ನಂದುಲೇರು ತರಕಾರಿ ಅಂಗಡಿ ಒಲ್ಪ ಎಂದು ಅವೊಂಜಿ ಎಡ್ಡೆ ಬೇಲೆ ಮಲ್ತಾರ ಬಂದ್ ಕಿಶೋರನ್ನ ದಾದ ಕಿಶೋರನ್ನ ಎಡ್ಡೆ ಬೇಲೆ ಕಿಶೋರನ್ನ ದಾದ ಪನ್ಲೆ ಎಡ್ಡೆ ಬೇಲೆ ಲೈಕ್ಲ ಒಂಜಿ ಪೋಂಡು 20 ಅಡ್ಡಿ ಇತ್ತು 21 ಉಂಡಿತ್ತೆ ಎನ್ನ ಅಕ್ಕ ತರಕಾರಿ ಗುಲ್ಲ ಮಾರುವರೆ ಎನ್ನ ಅಕ್ಕ ಸರೋಜಾ ಸುಜಾತಕ್ಕನ ಅಕ್ಕ ಸರೋಜಾ ಅಕ್ಕ ಗುಲ್ಲ ಮಾರ್ಬೇರ್ಗೆ ಮಟ್ಟು ಗುಲ್ಲ ಯಾರಪ್ಪ ಲೈಕ್ ತೆಗ್ದದ್ದು ಯಾರು ಲೈಕ್ ಏರಿರ್ತೀನಿ
ಲೈಕ್ ಕೊರ್ದು ಬರ್ತೀನಿ ಅಂಚಾನೆ ಲೈಕ್ ಕೊರ್ದ್ಲ ಬತ್ತೆ ಲೈಕ್ ಲೈಕ್ ಕೊರ್ದು ದಿತ್ತನ ಬರ್ತೀನಿ ನಾವು ಲೈಕ್ಲ ಪೋಂಡು ಕಿಶೋರನ್ನ ಏರ್ ಲೈಕ್ ದಿತ್ತ ಎದ್ ಬತ್ತಜಿ ಲೈವ್ ಬತ್ತಾರತೆ ಲೈಕ್ ಕೊರ್ಲಿ ಅದೆತ್ತಿನ ಪೋಯಿನ ಗೊತ್ತು ದಿತ್ ಪಂದೆ ಹೋಯ್ತು ತೋಜುನ ಎರಡು ಸತಿ ಡಬಲ್ ಟ್ಯಾಪ್ ಮಾಡ್ತಾರಲ್ಲಿ ಅಪೋಪ್ ಲೆಸ್ ಅಪ್ಪುಂಡು ಇಜ್ಜಿ ಬರ್ಪುಂಡು ಇಜ್ಜಿ ಹೊರ ಕೊರ್ದಿಪ್ಪರೆ ಕುಡರು ಕೊರಿಯನ್ನ ಪೋಪುಂಡು ನಾನು ಮಂಗಳೂರು ಎಂದು ಭಾವಿಸಿದ್ದೆ. ಹೌದಾ ಶಿವಕುಮಾರ್ ಅವರೇ? ಮಂಗಳೂರು ಹತ್ತಿರನೇ, ಸ್ವಲ್ಪ ಹತ್ತಿರ. ಬರ್ಪರ ಎಲ್ಲೆ ಬನಂದುಲೇರು ಸುಜಾತ ಅಕ್ಕ ಎಲ್ಲೆ ಬರ್ಪರ ಬನಂದುಲೇರು ಜ್ಯೋತಿ ಅಕ್ಕ ಮೊಗಲ ಇರುವನ ಡಾಡನ ಡೀಲ್ ಉಂಡು ಜ್ಯೋತಿ ಅಕ್ಕನಲ್ಲ ಸುಜಾತ ಅಕ್ಕನಲ್ಲ ಎಲ್ಲೆ ಬರ್ಪರಕ್ಕೆ ನಂದುಲೇರು ಯಾನು ಲೈಕ್ ಕೊರ್ರಿ ನಂದುಲೇ ಸುಜಾತ ಓಕೆ ಇರ್ ಕೊರಿಯರ್ ಓಕೆ ಕೊರ್ತೇರು ಪೂರ ಸಾಧಾರಣ ಕೊರ್ತೇರು ಕಿಶೋರನೆ ನನ್ನ ನಿಖಿಲ್ ಲೈಕ್ ಗಲಾಟೆ ಮಲ್ಪೊಡ್ಚಿ ಇಜ್ಜಿಯ ಕಿಶೋರನ ಗಲಾಟೆ ಮಲ್ಪುಜ ಕಿಶೋರನ್ನವೇ ಜ್ಯೋತಿ ಅಕ್ಕ ಬರ್ಪರ ಅಕ್ಕ ಆಕೆ ನಂದುಲೇರು ಆರೊಂಜಿ ಒಲ್ಪ ಅಂದ್ಕೇನು ಮೇರೆ ಬರ್ಪರಕ್ಕೇನು ಮಗುಲು ಒಂಜಿ ಗಲಾಟೆ ಕಿಶೋರನ್ನ ಸುಜಾತ ಅಕ್ಕನಲ್ಲ ಜ್ಯೋತಿ ಅಕ್ಕನಲ್ಲ ಗಲಾಟೆ ಅವನುಂಡು ತೂವೊಂದುಲ್ಲಾರೇರು ಆರು ಒಲ್ಪಕ್ಕೆ ಏನ್ ಮೇರು ಸುಜಾತ ಅಕ್ಕ ಜ್ಯೋತಿ ಅಕ್ಕ ಬರ್ಪರಕ್ಕೆ ಏನ್ ಮೇರು ಇರುವೇರ್ನ ಒಂಜಿ ತಗ್ಲೆಗ್ ಒಂಜೊಂಜಿ ಇತ್ತೆ ಪಾತೆರೋಡತ್ತ ಪೇಂಟೆಗ್ ಬಲೆ ಪೇರು ಆರು ಪೇಂಟೆಗ್ಲ ಬರ್ಪುಜೇರಿಗೆ ಜ್ಯೋತಿ ಅಕ್ಕ ಪೇಂಟೆ ಬಲೆ ಬನಂದು ಮಟ್ಟು ಬೀಚಿಗೆ ಬಲೆ ಬನಂದುಲೇರಲ್ಲ ಅವು ಅಂಡ ಕರೆಕ್ಟ್ ಜ್ಯೋತಿ ಅಕ್ಕ ಅದುಲ್ಲೆ ಮಂಡ್ಯರತ್ತ ಮಟ್ಟು ಬೀಚಿಗೆ ಬಲೆ ಎಂದು ಜ್ಯೋತಿ ಅಕ್ಕ ಇರಲ್ಲ ಮಟ್ಟು ಬೀಚಿಗೆ ಪೋಲೆ ಹೇಮಕ್ಕ ಬತ್ತೇರು ಹೇಮಕ್ಕ ಯಾರ ನಿದ್ರೆ ಆನಂದೇನೆ ಹೇಮಕ್ಕ ಆಯ್ ಪನಂದಿಲ್ಲ ಹಾಯ್ ಹೇಮಕ್ಕ ನಿದ್ರೆ ಬತ್ತುಜಿ ಹೇಮಕ್ಕ ಆತು ದೂರ ಬರ್ಪುಜಿ ಬನಂದುಲ್ಲೇರು ಜ್ಯೋತಿ ಅಕ್ಕ ಅಲ್ಲೇ ಜ್ಯೋತಿ ಅಕ್ಕ ಬನಂದ್ರು ಆತು ದೂರ ಬರ್ಪುಜಿಗೆ ಪೇಂಟೆ ಗಂಡ ಬರ್ಪೇರಿಗೆ ಯಾರು ಆತು ದೂರ ಬರ್ಪುಜರಿಗೆ ಅಕಲ್ನ ವಿಷಯ ಯಾನ್ ಇಜ್ಜಿ ಐಕ್ ಮಲ್ಲ ಡೀಲ್ಡುಲ್ಲೇರು ಅಂದ ಕಿಶೋರನ್ನ ಅಗಲ್ ಮಲ್ಲ ಡೀಲ್ಡುಲ್ಲೇರು ಅಗಲ್ನ ವಿಷಯಕ್ಕೆ ಪಾತ್ರ ಬಂಡು ನಮ್ಮಲ್ಲ ದಿವಾಯರಾಗಲ್ ಎರಡು ಜನ ಸೇರೊಂದು ಪೇಂಟೆಗ್ ಬರ್ಪೆ ಬಂದಿಲ್ಲೇರು ಅವು ದೂರ ಉಂಡಿಗೆ ಮಟ್ಟು ಬೀಚ್ ದೂರ ಉಂಡುಗೆ ಪೇಂಟೆಗ್ ಬರ್ಪೇರ್ಗೆ ಸುಜಾತ ಅಕ್ಕ ಉಲ್ಲಾರೇ ಹೇಮಕ್ಕ ಎಂಕ್ ಚೂರು ಬೇಲೆ ಇತ್ತುಂಡ ಅಂದೇ ಹೇಮಕ್ಕ ಚೂರು ಬೇಲೆ ಇತ್ತುಂಡ ಬಾಲೆ ಜೆತ್ತನ ಹೇಮಕ್ಕ ಬಾಲೆ ಜೆತ್ತನಾ ನನ ಜೆಪ್ಪು ನೀ ಪನಂದುಲ್ಲೇರು ಅಂದೇ ಓಕೆ ಹೇಮಕ್ಕ ಬಾಲೆ ಜೆತ್ತನಾ జేరా నన్న చెప్పడా బాల నన్న చెప్పడే హస్బెండ్ కేండేవన్లేవి ఏమక్క హస్బెండ్ కేండేవన్లే వేరేం తూ అంద కెలవు తినండు ఏమక్క ಹಾಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಸುಜಾತ ಅಕ್ಕ ಜೆತ್ತೇರಾ ಆರು ಜೆತ್ತೇರ ಅಂದು ಆರು ಜೆತ್ತೇರಿ ಜ್ಯೋತಿ ಅಕ್ಕ ಈರು ఒక ಪೇಂಟೆ ಬರ ಅಂಡನ ಪನಂದುಲ್ಲಾರು ಅರೆ ಪೋಡಿಗೆ ಅಣ್ಣ ಅಂದು ಯಾನ್ಲ ಪೋಪುನ ಪನಂದುಲ್ಲೇರು ಇರ್ಲ ಪೋಪುನ ಇರೆ ಗಿಡ ಬಡ್ಚ ಗೋರಂಟಿಗೆ ಅದ ಗಿಡ ಸುಜಾತ ಅಕ್ಕ ಕಟಪಾಡಿ ಬರ್ರೆಗ್ ಬಲೆ ಪನಂದುಲ್ಲೇರು ಅಲ್ಲೇ ಉಲ್ಲೇರು ಜ್ಯೋತಿ ಅಕ್ಕ ಸುಜಾತ ಅಕ್ಕ ಉಲ್ಲೇರು ಕಟಪಾಡಿಗೆ ಪೋಡ್ಗೆ ಹೇಮಕ್ಕ ಓಕೆ ಪನಂದುಲ್ಲೇರು ಇತ್ತೇನಕ್ಕೆ ಏನ್ಲೇ ಹೇಮಕ್ಕ ಅಪ್ಪ ಲೆಪ್ಪುಲೆ ಉಮೇಶ್ ಅಣ್ಣನ ಉಮೇಶಾ ಮಲ್ಲೆ ఏమక్క ఉమేషా మళ్ళీ గర్వడవా నడిచి మోకేడు వాళ్ళే ఒక నెరవేరారు ಲೆಪ್ಪುಲೆ ಅಂಚನೆ ಎಂಕೇನು ಹೊಡಿತ ಲೆಪ್ಪುನ ಗೆತ್ತೇರಾರು ಈರ್ ಬರ್ಪ ಅರಡ ಬರ್ಪೆ ಇಜ್ಜಿಂಡ ಬರ್ಪುಜಿ ಸುಜಾತ ಅಕ್ಕ ಆರು ಬರ್ಪೆರಡ ಬರ್ಪೆ ಇರು ಬರ್ಪ ಅರಡ ಬರ್ಪೇರ್ಗೆ ಯಾರು ಇಜ್ಜಿಂಡ ಬರ್ಪುಜೇರ್ಗೆ ನಿಕ್ಲ ದಾದ ಮರ್ರೆ ಆತ್ ಮಲ್ಲ ಡೀಲ್ ಇರುವೆರ್ನ ಜ್ಯೋತಿ ಅಕ್ಕನಲ್ಲ ಸುಜಾತ ಅಕ್ಕನಲ್ಲ ಮೀನು ಕೊನಾರಂಡೆ ಜ್ಯೋತಿ ಅಕ್ಕ ಇರೆಗ್ ಇಜ್ಜಿ ಬ್ರೋ ಪನಂದುಲ್ಲೇರು ಆರು ನೈಟೆ ಬತ್ತೇರು ಹೇಮಕ್ಕ ಒಂದು ಹೇಮಕ್ಕ ಬತ್ತನ ಉಮೇಶ್ ಅಣ್ಣೆ ಬತ್ತನ ಗೊತ್ತುಜ್ಜಿ ಉಮೇಶ್ ಅಣ್ಣನ ಮೊಬೈಲ್ಡೆ ಬತ್ತೇರು ಇಜ್ಜಿ ಬ್ರೋದಾರ್ ಅಂದು
ಸುಜಾತಕ್ಕ ಕಟಪಾಡಿ ಬರ್ರೆಗ್ ಬಲೆ ಕಾರ್ ಆರ್ನ ಬುಡ್ಪುಜೇರು ಜ್ಯೋತಿ ಅಕ್ಕ ಮಾತೆಲ್ಲ ಬುಡ್ಪುಜೇರು ಸರಿ ಆತನ 2 ಜನಕ್ಕೂ ಬಿಆರ್ ಉಂಡಾಕೆ ಬಿಆರ್ದಾಗ 2 ಜನ ಇಜ್ಜೇರು ಉಮೇಶ್ ಅಣ್ಣ ಮಗಳು ಪೋಯರು ಬಿಆರ್ದಾಗಲು ಇರುವೆರ್ಲ ಇಜ್ಜೇರು ಸತೀಶ್ ಅಣ್ಣೆಲ್ಲ ಇಜ್ಜೇರು ನಾಗೇಶ್ ಅಣ್ಣೆಲ್ಲ ಇಜ್ಜೇರು ಆಗಲು ಬಿಆರ್ ಬರ್ದು ಜಾಸ್ತಿ ಅಂಡಗ್ಲೆಗ್ ಮೀನ ನನಯ ಅಂತ ತಿನ್ಪುಜಿ ಒಂತೆ ದಿನ ಅವು ನವರಾತ್ರಿ ಸ್ಟಾರ್ಟ್ ಅನ್ನಗತಿ ಜ್ಯೋತಿ ಅಕ್ಕ ನವರಾತ್ರಿ ಏಪ ಎಲ್ಲಂಜಿ ಸೋಮವಾರ ಸ್ಟಾರ್ಟ್ ಆತಿ ನಾನಂಜಿ 2-3 ದಿನ ತಿನ್ನೊಲ್ಲಿ ಅತಿ ಮಾಲ್ ಉಂಡಕ್ಕೆ ಏನಂದುಲ್ಲೆ ರಮೇಶಣ್ಣ ಮಾಲ್ ಇತ್ತನಾಗ ಮಾಲ್ ಒಂದು ಪೋತೇರಿ ಎಕಡೆ ಪೋತ ಆತನ ರಮೇಶಣ್ಣ ನಮಸ್ತೆ ನಾಗೇಶಣ್ಣ ಎಲ್ಲೇರಿ ಜೆಪಿಲ್ ಕಂಡೆ ಲಕೋಜಿ ಏಮಕ್ಕ ಆರ್ಲ ಇತ್ತೇರು ಕೈತ್ತಲೆ ಈರು ಪನ್ನಗ ಐಕ್ ಆರ್ನೆಟ್ ಓಪನ್ ಮಾಡ್ತೀನಿ ಅಂಚಾನ ನಿಗಲಿ ಇರುವೆರ್ಲ ಕೈತಲೆ ಇಪ್ಪು ನಾನು ಅರೇತು ಬರ್ತಿಗ್ಲ ಅತ್ತೆ ಏಮಕ್ಕ ಇಪ್ಪಡು ಪಾಪ ಆರ್ಲ ಇತ್ತೇರು ಕೈತಲೆ ಅಂಚ 6 ಮೊಬೈಲ್ 6 ಓಪನ್ ಮಾಡ್ತೀನಿ ಜ್ಯೋತಿ ಅಕ್ಕ ಈರ್ನ ಅಕ್ಕನ ಪುದಾರ್ದಾದೆ ಏನಕ್ಕನ ಜ್ಯೋತಿ ಅಕ್ಕನತೆ ಜ್ಯೋತಿ ಅಕ್ಕನ ಅತ್ತತ್ ಸುಜಾತ ಅಕ್ಕನ ಜ್ಯೋತಿ ಅಕ್ಕಕ್ಕೇನು ಸುಜಾತ ಅಕ್ಕನ ಬುದ್ಧ ಹಾಗೆ ತುಳುವಳ್ಳಿ ಕೂಡ ಉಂಟು ಕಲೀಲಿಕ್ಕೆ ಸ್ವಲ್ಪ ಸುಲಭ ತುಳು ಕಲಿಸುವ ನಿಮಗೆ ತುಳು ಒಂದು ವಿಡಿಯೋ ಮಾಡುವ ಅದ ಮಾಡುವ ವಿಡಿಯೋ ಅಕ್ಲೆ ತುಳು ಪಾತಿಯರ ರೀತಿ ಕಲ್ಪವಡು ತುಳು ಟ್ಯಾಕ್ಲೆ ಮಿಸ್ಸಿ ಮಲ್ಪೋಡತ ತುಳು ಕಲ್ಪರಂತ ಬಂಗ ಬಂತೇರಿ ಕಟಪಾಡಿಗೆ ಬಲ್ಲೆ ಪನಂದುಲ್ಲೆರ್ ಆರ್ಲ ಬುಡುಪುಜೇರು ಅಕ್ಲ ಅಜ್ಜಿಯ ಜ್ಯೋತಿ ಅಕ್ಕ ಕಟಪಾಡಿಗೆ ಪೋಡ್ಗೇರು ಪೋಲೆ ಎಲ್ಲೆ ಜ್ಯೋತಿ ಅಕ್ಕ ಉಳ್ಳಾರ ಕಟಪಾಡಿಗೆ ಪೋಡ್ಗೆ ಕಟಪಾಡಿಗೆ ಬಲ್ಲೆ ಪನಂದುಲ್ಲೇರಿ ಜ್ಯೋತಿ ಅಕ್ಕ ದಾದ ಅಲ್ಪರೀರು ಈರ್ ಬರ್ಪರ್ಡೆ ಬರ್ಪೆ ಮಗುಲಂಜಿ ಕಾಮಿಡಿ ಮಾರ 2 ಜನ ಸುಜಾತ ಅಕ್ಕ ಈರ್ ಕಟಪಾಡಿ ಬರ್ಪರಡ ಜ್ಯೋತಿ ಅಕ್ಕಲ್ ಬರ್ಪೇರಿ ಗ್ಯಾಂಡಾಡಿ ಮುಗಿಂಡು ನನ್ನ ಸಮಾಧಾನ ಡಿಪ್ಪಲೆ ಇರುವೆರ್ಲ ಗಲಾಟೆ ಮಲ್ತ ನೋಡ್ಚಿ ಖುಷಿ ಟ್ರಿಪ್ಲ ಇರುವೆರ್ಲ ಎಲ್ಲೆಲ್ಲ ಡೀಲ್ ಇತ್ತಿನ ದಂದೆಲ್ಲ ಪಾತೆರ ನಿಗಲು ಆರು ನೆಂಚರ್ ಕಾಂಟ್ಯಾಕ್ಟ್ ಮಲ್ತಿರುತ್ತೆ ನಾಗೇಶ್ ಅನ್ನೆ ಕಟ್ಟಪ್ಪ ಅಂದೆ ಕಟ್ಟಪ್ಪೆ ಮತ್ತೆ ಯಾರೈತ ಕಾಂಟ್ಯಾಕ್ಟ್ ಎಂಚ ಮಲ್ಪಿರಂತೆ ಕಟ್ಟಪ್ಪೆ ಸುಜಿತಕ್ಕಂತ ಕಾಂಟ್ಯಾಕ್ಟ್ ಮಲ್ಪರದ ಕಟಪಾಡಿಗೆ ಬಲ್ಲೆ ಆರ್ನಾಟ ರವಿ ಕಿಶೋರ್ ಅನ್ನೆ 6 ಪೋವಾಯರ್ ದಾನೆ ಕಿಶೋರ್ ಅನ್ನ ಪೋಡ್ಗೆ ಹಾಪಂಡಾರೆಗ್ ಪೋವೇರಿ ಅಗಲು ಒಂಜೇ ಊರ್ದಾಕಲ್ ಅಂದ ಅಗಲು 2 ಜನ ಒಂಜೇ ಊರ್ದಾಕಲ ಅವೇ ಅಗಲ ಬಾರಿ ಡೀಲ್ ಉಂಟು ಮಾರೆ 2 ಜನತ್ತ ಗೆಡ್ಡೆ ಕೊಡೆನ ಹಾಲು ಕೊಡೆ ಗೆಡ್ಡೆನ್ ಬತ್ತಾಯ್ತು ಮುಗಿಂಚಿನ ಅಗಲು ಒಂಜೇ ಊರ್ದಾಕಲ ಓಹೋ ನಾಗೇಶ್ ಅನ್ನ ಸೋಡಾ ಸರ್ಬತ್ ಬತ್ತನ್ ಪರ್ಲೆ ಕಾಂಟ್ಯಾಕ್ಟ್ ಎಂಚ ಮಲ್ಪುನ ಮನಂದುಲ್ಲೇರು ಜ್ಯೋತಿ ಅಕ್ಕ ಅವನಿಕ್ಲೆಗೆ ಗೊತ್ತು ಮಾರೆ ನಿಗಲ ಡೀಲ್ ಉಂಡು 2 ಜನ ನಿಗ್ಲೆ ಕಾಂಟ್ಯಾಕ್ಟ್ ಇಜ್ಜ ನಿಗಲ್ಡ ಅಂದೆ ಜ್ಯೋತಿ ಅಕ್ಕ ನಿಗಲ್ಡದಾಲ ಕಾಂಟ್ಯಾಕ್ಟ್ ಇಪ್ಪಂದ ನಿಗ್ಲಿತ್ತ ಡೀಲ್ ಮಲ್ತೋನ್ ಬರ ಕಟಪಾಡಿಗೆ ಗಂಗಸರ ಪರ್ರಾನ ಸುಜಾತ ಅಕ್ಕ ಬನ ಕಟಪಾಡಿ ಗಂಗಸರ ಪರ್ರಾಗ ಬಲ್ಲೆ ಎಂದು ದಾದಿ ಸುಜಾತ ಅಕ್ಕ ಗಂಗಸರ ಬರ್ರ ಎಂಚಿನ ಬಂಡೇರು ಸುಜಾತ ಅಕ್ಕ ಕಾಂಟ್ಯಾಕ್ಟ್ ಮಲ್ಪೇರು 6 ಮೀಂದ ಬಟ್ಟಿದ್ದಿ ಅಂದು ಕುಲ್ಲಿ 2 ಜ್ಯೋತಿ ಅಕ್ಕ ಗೊತ್ತಾಪುಂಡು ಸುಜಾತ ಅಕ್ಕ ಅಂದು ಸುಜಾತ ಅಕ್ಕ ಬರೋಡ ಎಲ್ಲ ಅಂಜಿ ಮೀನ್ ಕನಾರ ಬರೋಡೆ ಸುಜಾತ ಅಕ್ಕ ಎಲ್ಲ ದೀಪಾವಳಿಗೆ ಬರೋಡ ಅಂಚಿ ಮಟ್ಟುಗು ಬರೋಡೆ ಮೀನ್ ಕನಾರ ಈನ ಹಸ್ಬೆಂಡ್ ಒಲ್ಲೆರು ವಿಶ್ವನಾಥ್ ಅನ್ನೇ ಒಲ್ಲೆರು ನಾಗೇಶ್ ಅನ್ನೆ ಚಾ ಬೇಕಾ ಚಾ ಬೋಡಿತ್ ನಗಲ್ ಬಲ್ಲೆ ಚಾ ಬೇಕಾ ಬರ್ಪುಣಿತ್ತೆ ಚಾ ರೆಡಿ ಉಂಡು ಚಾ ಬೋಡ ನಗಲ್ ಕೈದಿರ್ಪುಲೆ ಕಿಶೋರ್ ಅನ್ನೆ ಸುಜಾತ ಅಕ್ಕ ಅಂಜಲ್ಗ್
ಎಟ್ಟಿ ಅಂಜಲ್ಗೆ ಎಟ್ಟಿ ಯಾಕೇನಂದುಲ್ಲೇರು ಸುಜಾತಕ ದಾದಾ ಎಲ್ಲಂಜಿ ಬರೋಡ ದೀಪಾವಳಿಗೆ ಮೀನಿಗೆ ನಾಗೇಶನ್ಯ ಚಾ ಬಾತನ್ ಚಾ ಪರ್ಪನಾಗಲು ಪರ್ಲೆ ಚಾ ಪರ್ಪನಾಗಲು ಪರ್ಲೆ ಏತ್ ಕೇರ್ನಿ ಏತಾ ಅಂಜಾಲ್ಗೆ ಏತಿ ಎಂದು ಕೇನ್ಯ ರೇಟ್ ಕೇನ್ನಿ ಸುಜಾತಕ್ಕ ಅಂಜಾಲ್ಗೆ ಏತ್ ಎಂದು ರೇಟ್ ಕೇಂದ್ಯಾರ ಕಿಶೋರನ್ನೇ ಪನ್ಲೆ ನಾಗೇಶನ್ನ పేర్ల వస్తుంది పేరు ಹೇಮಕ್ಕ ಗುಡ್ ನೈಟ್ ಅನ್ನ ಅಕ್ಕ ಬಾಯ್ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ಗುಡ್ ನೈಟ್ ಹೇಮಕ್ಕ ಬಾಯ್ ಬಾಯ್ ಇರೇಗ್ಲಾ ಹೇಮಕ್ಕಾಗ್ಲಾ ಉಮೇಶ್ ಅನ್ನಾಗ್ಲಾ ಬಾಯ್ ಬಾಬುಗ್ಲಾ ಬಾಯ್ ಮಾತೆರೆಗ್ಲಾ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಎಲ್ಲ ತಿಕ್ಕ ಕಾಪನಂದಿಲ್ಲ ಹೇಮಕ್ಕ ಓಕೆ ಓಕೆ ಹೇಮಕ್ಕ ಎಲ್ಲ ಬಾತಿರ್ಗ ಎಲ್ಲ ಬಲ್ಲವೇ ಎಲ್ಲ ಬರ್ನಾಗ ತಿಂಡಿ ಕನ್ನಲ್ಲವೇ ಹೇಮಕ್ಕ ಎಲ್ಲ ಲೈವ್ಗೆ ಬರ್ನಾಗ ತಿಂಡಿ ಪತ್ತೊಂಬಲ್ಲಿ ನಾಗೇಶನ್ನ ಕ್ವೀನ್ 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 ನಾಗೇಶನ್ನ ಕ್ವೀನ್ ಫೈನ್ ನಾಗೇಶನ್ನೇ ಫೈನ್ಗೆ ನಾಗೇಶನ್ನ ಎಲ್ಲ ಪಿದಾನ್ಯ ಬಾಯ್ ಬಾಯ್ ನಾಗೇಶನ್ನ ಈತ್ ಬಿಡ್ತು ಲೈವ್ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ರೀ ಗವಿ ಎಲ್ಲೇ ಬಲೆ ಸುಜಾತ ಅಕ್ಕ ಜತ್ತಾರ ಅವ್ರು ಜತ್ತೇರಿ ಜ್ಯೋತಿ ಅಕ್ಕ ಸುಜಾತ ಅಕ್ಕ ಜತ್ತೇರ್ ಅರೆ ಜೋರ್ ನಿದ್ರೆ ಅರ್ಪುಂಡ್ಗೆ ಅವ್ರಿಗೆ ನಿದ್ರೆ ಬರ್ಪುಣ್ಗೆ ನಾಗೇಶನ್ನ ವೈನ್ ಬೋರ್ಡ್ ಹಾಕೇನಂದಿಲ್ಲೇರು ವೈನ್ ವೈನ್ ಏರೆಗ ವೈನ್ ಬೋರ್ಡು ಆಡ ಅಂಜಾಲ್ ಇಜ್ಜಿ ತೋಜುಂಡು ಬೂತಾಯಿ ಬಂಗುಡೆ ಮುರು ಉಪ್ಪುನಿ ತೋಜುಂಡು ಅಂದು ಯಾರು ಪಾತೆರ ಒಂದು ಇಜ್ಜಾರು ಕಿಶೋರನ್ನ ಆಡ ಮೀನು ಪೂರ ಖಾಲಿ ಹಣ್ಣ ಅಂದಿತ್ತೆ ಪಾತೆರ್ ಜೇರಾರು ಮೀನು ಖಾಲಿ ಹಂಡ ಅರ್ ಪೋಯರ ಅಂದು ನಾಗೇಶನ್ನ ಥ್ಯಾಂಕ್ ಯು ಶಿವಕುಮಾರ್ ನನ್ನ ಮಗ 2015ರಲ್ಲಿ ಪ್ರಜಾವಾಣಿ ಪ್ರಾಯೋಜಿತ ದೂರ ಓಟದ ಸ್ಪರ್ಧೆಯಲ್ಲಿ ಪಾಲ್ಗೊಂಡ ಸಂದರ್ಭದಲ್ಲಿ ಉಡುಪಿ ಅಜ್ಜರಕಾಡುಗೆ ಬಂದಿದ್ದೆ. ನನ್ನ ಸ್ನೇಹಿತರೊಬ್ಬರ ಮನೆಯಲ್ಲಿ ಉಳಿದುಕೊಂಡಿದ್ದೆ. ಹೌದಾ ಶಿವಕುಮಾರ್ ಅವರೇ? ಓಕೆ. 2015ರಲ್ಲಿ 10 ವರ್ಷ ಆಯಿತಲ್ವಾ? 10 ವರ್ಷವಾಯಿತು 2015ರಲ್ಲಿ ಅಲ್ವಾ? ಆವಾಗ ಬಂದದ್ದ ನೀವು? 10 ವರ್ಷದ ಹಿಂದಿನ ಕತೆ. ಈಗೇನು ಮಾಡುದು ಮಗ? ಈಗ ನಿಮ್ಮ ಮಗ ಏನು ಮಾಡ್ತಾ ಇದ್ದಾರೆ? ಕಲಿತಾ ಇದ್ದಾರಾ ಶಿವಕುಮಾರ್ ಅವರೇ? ఈయన ఒల్ప పనులు ఏ పని అందులేరు దేవరే మొగులు ఏ సరి ఆపేరు సుజాత అక్కల జ్యోతి అక్కల ఈయన ఒల్ప పనులు ఏ పని అందులేరు. నాగేಶ్ అన్నే వెరీ గుడ్ పని అందులేరు. వెరీ వెరీ గుడ్. జ్యోతి అక్క ఉల్లారా ఈరోజు పనులే మారే సుజాత అక్కకు. ఆరెన్న కెನೆಯಾಂಡು ದಾದಾಕಿಶೋರನ್ನ ಜ್ಯೋತಿ ಅಕ್ಕ ಎಲ್ಲ ಬರ್ಪರ ಯಾನ್ಲ ಬರ್ಪೆ ಬೊಕ್ಕ ಪನ್ಪೆ ಅವೇ
ಛೇ ನಿಕ್ಲಿ ದಾದ ಮಲ್ಪುವಾರನ್ ಗೊತ್ತಾಪುಜಿ ಮಾರೆ ಕಿಶೋರನ್ನ ಥ್ಯಾಂಕ್ ಯು. ಈರೆಲ್ಲ ಬರ್ರ ಮನ್ಪರ ಆರ್ ಬರ್ಪುಜೇರು ಆರ್ಕೇನ್ ಬೇರೆ ಈರ್ನ ಊರು ಅಲ್ಲೊಂದು ಛೇ ನಿಗ್ಲೆ ನಿತ್ಯ ದಾದ ಅಲ್ಪುನು ರಡ್ ಜನನು ನಿಗ್ಲು ರಡ್ ಜನ ಇತ್ತೆ ಎದುರು ಎದುರು ಪಾತೆರ ನೋಡತೆ ಈರೆಲ್ಲ ಪೇಟೆಗೆ ಪೋಲೆ ಜ್ಯೋತಿ ಅಕ್ಕ ಆರಾಂಜಿ ನಂಬರ್ಗೆ ಎತ್ತೊನ್ಲೆ ಎರಡಲ್ಲ ಕೇಳಲೆ ಅಲ್ಪ ಸುಜಾತ ಅಕ್ಕನ ನಂಬರ್ ಎತ್ತೊನ್ಲೆ ಕಾಲ್ ಮಲ್ಪ್ಲೆ ಬೊಕ್ಕ ಪಾತೆರ್ಲೆ. ತರೆ ಕಾಕೊಂಡಲ್ಲ ಟ್ಯಾಂಕ್ ಬನ್ಪರ್ ಬೊಕ್ಕ ದಾದ ಪನೋಡು ಕಿಶೋರನ್ನ ದಾದ ಪಂಡಲ ಥ್ಯಾಂಕ್ ಯು. ತರೆ ಕಾಕೊಂಡಲ್ಲ ಥ್ಯಾಂಕ್ ಯು ಪೂರಲ್ಲ ಥ್ಯಾಂಕ್ ಯು. ಈರ್ ಮಾರ್ಕೆಟ್ಗೆ ಬರ್ಪಾರ ಕೇನಂದುಲ್ಲೇರು ಸುಜಾತಕ್ಕ ಉಲ್ಲಾರ ಆರು ಇಜ್ಜೇರ ಅಂದ್ಯ ಸುಜಾತಕ್ಕ ಎರಡ ನಂಬರ್ಗೆ ತೊನ್ನನು ಆರು ಇಜ್ಜೇರ ಅಂದ್ ಬೊಕ್ಕ ರಡ್ಡು ರಡ್ಡು ಕೊರೋನ್ಲೆ ಅಗಳಿತ್ತು ರಡ್ ರಡ್ಡು ಕೊರೋನ್ ಬೇರೆ ಅಂದ್ ಮಾರೆ ಎಲ್ಲೆ ದಾದ ಅಂದ್ ಗೊತ್ತುಜಿತ್ತೆ ಭಾರಿ ಜೋರ ಆತು ನಗಲ್ನೈತೆ ಆರ್ಲ ಬುಡ್ಪುಜೇರು ಜ್ಯೋತಿ ಅಕ್ಕಲ ಬುಡ್ಪುಜೇರು ಸುಜಾತ ಅಕ್ಕಲ ಬುಡ್ಪುಜೇರು ಇರುವೆರ್ಲ ಬುಡು ಒಂದು ಇಜ್ಜೇರು ಎರಡಂಡಲ್ ನಂಬರ್ಗೆ ಎತ್ತೊನ್ಲೆ ಜ್ಯೋತಿ ಅಕ್ಕ ಕರೆ ಕಾಲ್ ಮಲ್ಪ್ಲೆ. ಮಗ ಬೆಂಗಳೂರಿನಲ್ಲಿ ಉದ್ಯೋಗಿ. ಉಡುಪಿಗೆ ಬಂದಾಗ ನಮ್ಮ ಸ್ನೇಹಿತರು ಹಾಗೂ ಅವರ ಪತ್ನಿ ನಮಗೆ ತುಂಬ ಚೆನ್ನಾಗಿ ಉಪಚರಿಸಿದರು. ಅವರು ಆದಿತ್ಯ ಎಂದೂ ಮರೆಯಲಾರೆ. ಹೌದಾ ಶಿವಕುಮಾರ್ ಅವರೇ, ನೀವು ಈಗ ಬೆಂಗಳೂರಲ್ಲಿರೋದಾ ಮಗ? ಓಕೆ, ಕಂಗ್ರ್ಯಾಚುಲೇಷನ್. ಭವ್ಯ ಅಕ್ಕ ಜೆತ್ತರ ಅಂದ್ ಕಿಶೋರನ್ನ ಜೆತ್ತಲ್ ನಾಳೆತ್ತೆ ಪೋಯ್ನಿ. ಶಿವಕುಮಾರ್ ಅವರು ಈಗ ನೀವು ಎಲ್ಲಿರೋದು? ಶಿವಣ್ಣ ಈಗ ನೀವು ಎಲ್ಲಿರೋದು? ನನ್ನ ಲೈಕ್ ಬುರ್ಚಿಗೆನಾ? ಇದನ್ನಟ ಮಾತ್ರ ನನ್ನ ಲೈಕ್ ಬುರ್ಚಿಗೆ, ನನ್ನ ಲೈಕ್ ಬುರ್ಚಿಗೆ. ನನ್ನ ಲೈಕ್ ಯಾವ್ಗೆ ಅಂದ್ ಜ್ಯೋತಿ ಅಕ್ಕ, ನನ್ನ ಲೈಕ್ ಯಾವ್ಗೆ ಅದೇ? ಈಗ ಇರೋದು ಚಿಕ್ಕಮಗಳೂರು. ಹೌದಾ ಶಿವಕುಮಾರ್, ಚಿಕ್ಕಮಗಳೂರಲ್ಲಿ ಇರೋದಾ? ಓಕೆ ಓಕೆ. ಗಿಡ ಓಂಡಿಯೇ, ಗಿಡ ಮೂಲು ಉಂಡಿಯೇ ಜ್ಯೋತಿ ಅಕ್ಕ ಕೊನೋಲೆ ಗಿಡ ಉಂಡು ಇರಾಗ ಏತ್ ಗಿಡ ಬೋಡು ಬನ್ಲೆ ಎಲ್ಲ ಸೀದಾ ಏನ ಇಲ್ಲ ಜಾಲ್ಗೆ ಬರ್ಪುಂಡು ಗಿಡ. ಜ್ಯೋತಿ ಅಕ್ಕ ಏತ್ ಗಿಡ ಬೋಡು ಮಲ್ಲೆ ಸೀದಾ ಎಲ್ಲ ಈರ್ನ ಇಲ್ಲಾಗೆ ಗಿಡ. ನೀವು ಎಂತ ಕೆಲಸ ಮಾಡೋದು? ನಾನು ಗಾರೆ ಕೆಲಸ ಮಾಡೋದು ಶಿವಣ್ಣ, ಗಾರೆ ಕೆಲಸ ಮಾಡೋದು ನಾನು. ಜ್ಯೋತಿ ಅಕ್ಕ ಏತ್ ಗಿಡ ಬೋಡು ಮಲ್ಲೆ ಎಲ್ಲ ಜಾಲ್ಡೆ ಇರ್ನ ಎಲ್ಲ ತುಲು ಎಲ್ಲ ಬೊಲ್ಪುಲ್ ಅಕ್ಕನಾಗ ಗಿಡ ಇರ್ನ ಜಾಲ್ಡ್ ಉಂಡು. ಯಾನ್ ಮೇಸ್ತ್ರಿ ಬಂದುಲ್ಲೇರ ಅಂದೆ ಕಿಶೋರನ್ನ ಇರು ಮೇಸ್ತ್ರಿಯಾ? ಆಹಾ ಯಾನ್ ಲಂಚನೆ ಜ್ಯೋತಿ ಅಕ್ಕ ಮಸ್ತ್ ಬೋಡು, ಮಸ್ತ್ ಇಜ್ಜಿ ಜ್ಯೋತಿ ಅಕ್ಕ, ಮಸ್ತ್ ದಯಗ್ ಒಂಜಿ ರಡ್ಡು ಗಿಡ ಯಾವ್ ಬೊಕ್ಕ ಗಿಡ ಮಸ್ತ್ ಆಪುಂಡು ಅವೇ.
ಸಾರ್ನೆ ಕಲ್ಲು ಕಟ್ಟುನ ಪೂರ ಉಂಡು ಅಂದ ಕಿಶೋರ್ ಅನ್ನ ಪೂರ ಉಂಡು ಸಾರ್ನೆ ಕಲ್ಲು ಕಟ್ಟುನ ಪೂರ ಉಂಡು ಅಂಡ ಇತ್ತೆ ಮಾತ್ರ ಲೆಜ್ಜಿ ಅದು పోతును ಮಾರೆ ಕಲ್ಲು ಲೆಜ್ಜಿ ಸಾರ್ನೆ ಲೆಜ್ಜಿ ಬೇಲೆ ಕಮ್ಮಿ ಅಂಡ್ ಬೇಲೆ ಹೆಜ್ಜೆ ಆತೈತೆ ಜೊತೆಯಕ್ಕ ಸುಜಾತಕ್ಕ ಜೊತ್ತೆರ ಬಣ್ಣದ ಅಂದು ಯಾರು ಜೊತ್ತೆರ ಅಂದು ಯಾರು ಜೊತ್ತೆರಿತ್ತೆ ಸುಜಾತಕ್ಕ ಜೊತ್ತೆರು ఎలా చెప్పు నీ ఓకే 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 జ్యోతి అక్క బాయ్ గుడ్ నైట్ ఇరేగుల బాయ్ గుడ్ నైట్ అవే ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪುನ್ ಬರ್ಸ ಬತ್ತಂಡು ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪುನ್ ನನ್ನ ಪೋಪುನಿ ಅಲ್ಲ ಓಕೆ ಬಾಯ್ ಮಾತಾರೆಗ್ಲ ಲೈವ್ಗೆ ಬತ್ತಿನ ಮಾತಾರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನನ್ನ ಲೈವ್ ಎಂಡ್ ಮಲ್ಪುನಿ ಅಲ್ಲ ಮೈ ಸ್ಪೆಲ್ಲಿಂಗ್ ಇಂಗ್ಲೀಷ್ ಶಿವಾಚಾರ್ಯ ಬರ್ತಾರೆ ಓಕೆ ಓಕೆ ಶಿವಾಚಾರ್ಯ ಊಟ ಆಯ್ತಾ ನಿಮ್ಮದು ಶಿವಾಚಾರ್ಯ ಒಂದು ಲೈಕ್ ಕೊಡಿ ಶಿವಣ್ಣ ಒಂದು ಲೈಕ್ ಕೊಡಿ ಆಯ್ತಾ ಊಟ ಆಯ್ತಾ ನಿಮ್ಮದು ಏನು ಸಾಂಬಾರು ಶಿವಣ್ಣ ಓಕೆ ಶುಭರಾತ್ರಿ ಓಕೆ ಓಕೆ ಶಿವಕುಮಾರ್ ಅವರೇ ನಿಮಗೂ ಕೂಡ ಶುಭರಾತ್ರಿ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ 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 ಮಾತಾರೆಗ್ಲ ಎಂಕ್ಲೆ ಸಪೋರ್ಟ್ ಮಲ್ತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಮಾತಾರೆಗ್ಲವೇ